हवाई न जाती वो ಗಣಪತಿ ದರಿವಾಲ್. ಹಲೋ ಹಲೋ ಅಣ್ಣ, ಎಂಚಲ್ಲರು ಲೈವ್ಗೆ ಬತ್ತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್. ಲೈಕ್ ಕೊರ್ಲೆ ಅನ್ನವೇ. ಹಾಯ್ ಹಾಯ್ ಹಾಯ್. ಗಣಪತ್ ದರಿವಾಲ್ ಹಾಯ್, ಹೇಗಿದ್ದೀರಿ ನೀವು? ಕನ್ನಡವಾ? ಹದಿನಾರು ಜನ ಇದ್ದೀರಾ? ಐಡಲ್ಲಿದ್ದೀರಾ? ಕಮೆಂಟ್ ಮಾಡಿ, ಮಾತಾಡಿ. 9 ಜನ ಇದ್ದೀರಾ? ಹೇ ಅಣ್ಣ, ನೀವು ಕನ್ನಡ ಬರ್ತದ ನಿಮಗೆ? ಕನ್ನಡ ಬರುತ್ತಾ? ಲೈಕ್ ಕೊಡಿ. ಗಣಪತ್ ದರಿವಾಲ್. ಅಮ್ಮ, ನೀವು ಕನ್ನಡವಾ ಅಲ್ಲ ಬೇರೆ ಭಾಷೆ ನಿಮ್ಮದು? ತಮಿಳ್ ಬರುದಿಲ್ಲ ಮರೆ. ನೋ ತಮಿಳ್, ನೋ ತಮಿಳ್. ಗಣಪತ್ ದರಿವಾಲ್, ನೋ ತಮಿಳ್. ಒಂದು ಕನ್ನಡ ಆ್ಯಂಡ್ ತುಳು. ಕನ್ನಡ ಸ್ಪೀಕಿಂಗ್, ತುಳು ಸ್ಪೀಕಿಂಗ್. ಹಿಂದಿ ನೈ. ಹಿಂದಿ ನೈ. ಹಿಂದಿ ನೈ ಬ್ರದರ್.
ಓನ್ಲಿ ಕನ್ನಡ ಆ್ಯಂಡ್ ತುಳು. ತುಳು ಇಂಚಿನಂಬೆ ಲೈಕ್ ಕೊಡಿ ಬ್ರದರ್. ಆಪ್ರಿಯಾ. ಆಫ್ರಿಕಾ. ಆಪ್ರಿಯಾ. ಹಿಂದಿ ನೈ ರೇ ತಮಿಳ್ ನೈ. ತುಳು ಹ್ಯಾಂಡ್. ಹ್ಯಾಂಡ್. ಸ್ಪೀಕಿಂಗ್ ತುಳು ಕನ್ನಡ ತುಳು ಸ್ಪೀಕಿಂಗ್ ಹ್ಯಾಂಡ್. ತುಳು ಸ್ಪೀಕಿಂಗ್. ನಮಗೆ ಕನ್ನಡ ಮತ್ತು ತುಳು ಮಾತ್ರ ಬರುತ್ತೆ. ಹಿಂದಿ ಬರಲ್ಲ, ಇಂಗ್ಲೀಷ್ ಬರಲ್ಲ, ತಮಿಳ್ ಬರಲ್ಲ, ತೆಲುಗು ಬರಲ್ಲ, ಮಲಯಾಳಿ ಬರಲ್ಲ, ಉರ್ದು ಬರಲ್ಲ. ಪದಂಗಿ. ಪದಂಗಿ ಕೂಡ ಬರಲ್ಲ. ಆಯ್ ಬತ್ತೇವಳು. ನಾಗೇಶ್ ಅಣ್ಣ ಬಾಬಾ ರೇ ಪ್ರಣಾಟ್. ರಾಧೆ ನಾಗೇಶ್ ಅಣ್ಣ, ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ಲೈಕ್ ಕೊರ್ಲೆ ನಾಗೇಶ್ ಅಣ್ಣ. ನಾಗೇಶ್ ಅಣ್ಣ ಒಂದು ಲೈಕ್ ಕೊಡಿ. ನಾಗೇಶ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೇವೆ. ನಾಗೇಶ್ ಅಣ್ಣ ಡ್ಯೂಟಿ ಆಂಡ್ ಏರ್ನ. ನಾಗೇಶ್ ಅಣ್ಣ ಲೈಕ್ ಕೊರಿಯರೇ. ಕೊರ್ಜೆರ್ಡ ಕೊರ್ಲೆ. ನಾಗೇಶ್ ಅಣ್ಣ ಒನಸಂಡೆ ಉಂಡರೇ ನಾಗೇಶ್ ಅಣ್ಣ. ನಾಲ್ ಜನ ಅಲ್ಲೇ ರೈಡ್. ಸೋಡಾ ಸರ್ಬತ್ ಬತ್ತಂಡೆ ನಾಗೇಶ್ ಅಣ್ಣ ಜನ ಇಜ್ಜೇರಿ. ಇನ್ನು ಏರ್ಲ ಇಜ್ಜೇರಿ ನಾಗೇಶ್ ಅಣ್ಣ ಪೂರ ನನ ಬರೋಡಿ ಏರ ಒನಸಾಂಡೆ ನಾಗೇಶ್ ಅಣ್ಣ ಒನಸಾಂಡ.
ಮೂರು ಜನ ಒಳ್ಳೆಯರು, 5 ಒಳ್ಳೆಯರು. ಇಜ್ಜ ಅನಸ ಆತುಜಿ ಅನಸ ಮಲ್ಪ್ಲೆ ದಾದಾ ಸ್ಪೆಷಲ್ ನಾಗೇಶನ್ನೇ ಕೂ ಬಾಡಿಯರಿ ಏರ್ಲ ಇಜ್ಜೇರಿ ಕೂ ಅಪ್ಪು ಅಪ್ಪು ಪೂರ ಶನಿವಾರ ಆತೇನಿ ಅಂಚ ಪೂರ ಮಾರ್ಕೆಟ್ పోతేರ್ಗೆ ಇನ್ನು ಏರ್ಲ ಇಜ್ಜೇರು ಬತ್ತೆರಡ ಬರುವೆರು. ಕೋಳಿಯಾ? ಓಕೆ ಓಕೆ. ಕೋಳಿ ಸಾಂಬಾರ್, ಕೋಳಿ ಸುಕ್ಕನೇ, ಕೋರಿ ಸುಕ್ಕ. ನಾಗೇಶನ ದಾದಾ ಡ್ಯೂಟಿ ಅಣ್ಣ ಡ್ಯೂಟಿ ದಾದಾ ಅಲ್ಪನೀರು ದಾದಾ ಬೇಲೆ ಇನ್ನೇ ಯಾನ್ ಬ್ಯುಸಿ ದಾದ ಮಲ್ಪರಿ ದಾದ ಬೇಲೆ ಇರ್ನ ನಾಗೇಶನ್ನ ಇರ್ನ ದಾದ ಬೇಲೆಗೆ ಬೋಂಡ ಬಿಸ್ನೆಸ್ ಅಂದೆ ಸತ್ಯನ ಸುಳ್ಳ ಮಾರೆ ಬೋಂಡ ಬಿಸ್ನೆಸ್ ಕೋಡ ಇರಡು ಕೆಲವು ಜನ ಕೇಂಡೇರು ಅಂದೆ ಬೋಂಡ ಬಿಸ್ನೆಸ್ ಅಂದ ಕುಡ್ಲಾಡ ಸತ್ಯ ಮಲ್ಲೆ ಮಾರೆ ಅಂಕುಲ ಬತ್ತಂಡ ಏರ್ನಾಡೆ ಬರೋಲಿ ಅತ್ತ ಏನ ಒಲ್ಪ ಕುಡ್ಲಾಡು ಒಲ್ಪ ಎಪ್ಪುನು ಏನ ಶಾಪ್ ಒಲ್ಪ ಹೀರೋಲಿಪ್ಪುನು ಒಲ್ಪ ಕುಡ್ಲಾಡ ಓಲಿಪ್ಪು ನೀರು ಒಲ್ಪ ಬೋಂಡ ಬಿಸ್ನೆಸ್ ಬೋಂಡ ಅವೇ ಕುಡ್ಲಾಡು ಒಲ್ಪಾಯೆ ಇರು ಓಲ್ ಪಂಡ ಎರಡ ಗೊತ್ತಾವು ಇಜಿನ ಗೊತ್ತಾವಂದು ಇನ್ನೊಟ್ಟಿ ಹಾಸ್ಪಿಟಲ್ ಕೈತಲ್ಲ ಅಂದೆ ಒಲ್ಪ ಅಂಡಿಯೇ ಒಲ್ಪ ಏರಿಯಾ ಅಲ್ಪ ಇನ್ನಿಟ್ಟಿ ಒಲ್ಪ ಹಾಸ್ಪಿಟಲ್ ಕುಡ್ಲಾಡು ಪೂರ ತಿರುಗದು ಗೊತ್ತುಜಿ ಮಾರೆ ಅವು ಹಾಸ್ಪಿಟಲ್ ಒಲ್ಪ ಅನ್ನ ಗೊತ್ತುಜಿ
ಬಟಾಟೆ ಬೋಂಡ ಹತ್ತಿ ಸಿಯಾಲ ಬೋಂಡ ಹೂವ ಬೊಂಡ ಬೊಂಡ ಸಿಯಾಲ ಅಂಚ ಹಾಯ್ ಸತೀಶ್ ಅಣ್ಣ ಬತ್ತೇರು ಎಂಚೋಲಾರ ಸತೀಶ್ ಅಣ್ಣ ವನಸ್ ಮಲ್ತಾರ ಸತೀಶ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ ದೇವೇರೆ ಅವೇ ಓ ದೇವೇರೆ ಸತೀಶ್ ದೇವೇರೆ ಒಂಜಿ ಲೈಕ್ ಕೊರ್ಲೆ ಅವೇ ಅತ್ತೆ ನಾಗೇಶ್ ಅಣ್ಣ ಖಾಲಿ ಅವೇನಾ ಬೋಂಡ ಬೊಂಡ ಅತೆ ಶಿವನ್ನೇ ಬತ್ತೇರು ಶಿವನ್ನೇ ಹಾಯ್ ಅಣ್ಣ ಎಂಚೋಲ್ಲಾರು ಶಿವಣ್ಣ ಕಂಕನಾಡಿ ನೋಟಿ ಹಾಸ್ಪಿಟಲ್ ಅತೆ ಹಾಂ ಕಂಕನಾಡಿ ಸ್ವಲ್ಪ ಶಿವಣ್ಣ ನೀವು ಕನ್ನಡ ಅಲ್ವಾ ಹೇಗಿದ್ದೀರಾ ಊಟ ಆಯ್ತಾ ಶಿವಣ್ಣ ನೀವು ಎಲ್ಲಿ ಹೋಗಿದ್ದೀರಿ ಇಷ್ಟು ದಿವಸ ನಿಮ್ಮದು ಸುದ್ದಿ ಇಲ್ಲ ಮಾರ್ರೆ ಶಿವಣ್ಣ ಒಂದು ಲೈಕ್ ಕೊಡಿ ವಾಣಿ ಅಕ್ಕ ಬತ್ತೇರು ಹಾಯ್ ಸಿಸ್ಟರ್ ಆ್ಯಂಡ್ ಬ್ರದರ್ ವಾಣಿ ಅಕ್ಕ ಬೊಕ ಎಂಚಲ್ಲ ರೀ ಮನಸ್ಸಂಡಿ ಮನಸ್ಸು ಆತ್ಲೇಟ್ ಆತ ಮನಸ್ಸು ವಾಣಿ ಅಕ್ಕ ದಾದೆ ಕಜಿಪ್ಪು ಶಿವ ಅಕ್ಕ ಹಾಯ್ ಅವು ಶಿವ ಅನ್ನೆ ಸತೀಶ್ ಅಣ್ಣ ಓ ದೇವರೇ ಸತೀಶ್ ದೇವರೇ ಅವು ವಾಣಿ ಅಕ್ಕ ಅಂದು ಶಿವ ಅನ್ನೆ ಅವೇ ಶಿವ ಅಕ್ಕ ಅತ್ತವೆ ಕನ್ನಡದಾರು ಅರೆ ಕನ್ನಡದಾರು ವಾಣಿ ಅಕ್ಕ ಸೂಪರ್ ಸೂಪರ್ ಉಳ್ಳರ್ಗೆ ವಾಣಿ ಅಕ್ಕ ನಾದೇ ವಾಣಿ ಅಕ್ಕ ಕಜಿಪ್ಪು ಶಿವ ಅವರ ಎಲ್ಲಿ ಹೋದ್ರಿ ಇದ್ದೀರಾ ಶಿವಣ್ಣ ಇದ್ದೀರಾ ಒಂದು ಲೈಕ್ ಕೊಡಿ ವಾಣಿ ಅಕ್ಕ ಲೈಕ್ ಕೊರಿಯರು ಸತೀಶ್ ಅಣ್ಣ ಲೈಕ್ ಕೊರಿಯರಿ ಓ ದೇವರೇ ಸತೀಶ ದೇವರೇ ಹಾಯ್ ಸತೀಶ್ ಅಣ್ಣ ಪನಂದುಲ್ಲೇರ ಅರ್ ದೇವೇರಿ ವಾಣಿ ಅಕ್ಕ ನಮ್ಮನ ಸತೀಶ್ ಅಣ್ಣ ದೇವೇರಿ ಅರೆ ಹಾಯ್ ದೇವರೇ ಪನ್ನೋಡವೇ ಪುದರ್ ಪಂಡ್ರ ಬಲ್ಯಾರ್ನ ವನಸ ಆವಡಾತೆಗೆ ಓಯ್ ವಾಣಿ ಅಕ್ಕ ಯಾನ್ ಮುರಾಣಂಜಿ ಪಂಡೆ ಆತೆ ಇನ್ನ ಗೊತ್ತುಂಡೆ ಇನ್ನು ಬನ್ನಿ ಡಿಸ್ಕ್ ಪ್ರಾಬ್ಲಮ್ಗೂ ದಾಲ ಮರ್ದು ಗೊತ್ತುಂಡೆ ಅಂದು ರಿಕ್ಷಾ ಉಂಡೆ ನಾಗೇಶ್ ಅಣ್ಣ ಅಂಚ ಬೊಂಡಲ ರಿಕ್ಷಾ ಅಲ್ಲತೆ ರಿಕ್ಷಾ ಉಂಡ ಎರಡಾ ಓಕೆ ಓಕೆ ಹಾಯ್ ದೇವರೇ ಅಲೇ ಸತೀಶ್ ಅಣ್ಣ ಪಂಡೇರು ವಾಣಿ ಅಕ್ಕ ಹಾಯ್ ದೇವರೇ ಅಂದು ಕಜಿಪು ಚೇವ್ಗೆ ಸೂಪರ್ ಕಜಿಪು ಚೇವ್ ನಾಗೇಶ್ ಅಣ್ಣ ಬಿದಾನ್ಯ ಮಾರೆ ಬಾಯ್ ಪಣ್ಣೊಂದುಲ್ಲಾರ ಬಿಸಿ ಇಲ್ಲಾರೆ ಇರಕಡೆ ಪಂಡಾರಿ ಅನಂತ ಬಿಸಿ ಇಲ್ಲ ಅಂದೆ ಓಕೆ ಓಕೆ ಇದು ಹೊರ್ತು ಬರ್ತಾರತ್ತ ಬಾಯ್ ರೇಗ್ಲವೇ ಲೈಕ್ ಕೊಡ್ತಾರತ್ತೆ ನಾಗೇಶ್ ಅಣ್ಣ ಅವ್ರು ಕೊಡ್ತಾರೆ ಕಡೆ ಓ ದೇವರೇ ಅಲೆ ಹಾಯ್ ಪಂಡೇರಿ ವಾಣಿ ಅಕ್ಕ ಹಾಯ್ ದೇವರೇ ಪಂಡೇರು ಸತೀಶ್ ಅಣ್ಣ ದಾದೆ ಕಜಿಪ್ಪು ವನಸ್ ಮಲ್ತಾರೆ ನಾಗೇಶ್ ಅಣ್ಣ ಇನ್ನಿದಾಲ ಕೊರಡೆ ಮಾರ ಇಜ್ಜಿ ಸತೀಶ್ ಅಣ್ಣ ಆರು ಬಿಸಿ ಇಲ್ಲೇರ್ಗೆ ಯಾರು ಪಿದಾಡಿ ಇರ್ತಲೆ ಬಾಯಿ ಪನಂದ್ಲೇರು ಅವ್ರು ಯಾಕಡೆ ಇರ್ತಾರೆ ಹಿಂಗೆ ಸೋಡ ಸರ್ಬತ್ ಕೊರಿಯರು ಇನ್ನಿದಾಲ ಪಾಡು ಜೀವಂಡೇರು ಅದು ಹೇಗೆ ಲೈಕ್ ಕೊಡುವುದು ಶಿವನ್ನಕ್ಕೇನೊಂದುಲ್ಲೇರು ಓಯ್ ಸ್ಕ್ರೀನ್ ಮೇಲೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ ಅಂತೆ ಲೈಕ್ ಬರ್ತದೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮೇಲೆ ಆಂಡೆ ವನಸು ಸಿಸ್ಟರ್ ಪನಂದುಲ್ಲೇರು ವಾಣಿ ಅಕ್ಕ ದಾದಾ ಸ್ಪೆಷಲ್ ವಾಣಿ ಅಕ್ಕ ಯಾನ್ ಮುರಾಣಿ ಕೇಂಡೈತೆ ಡಿಸ್ಕ್ ಪ್ರಾಬ್ಲಮ್ ದಲ್ಲ ಮರ್ದು ಗೊತ್ತುಂಡಂದಿರೆಗ್ ಇಜ್ಜಿನ ಬೇತೆ ಎಲ್ಲ ಶಾಪ್ ಉಡುವಲ್ಲ ಮರ್ದು ಗೊತ್ತುಂಡೆ ಕೇಂಡತೆ ದಲ್ಲ ಗೊತ್ತಾಂಡೆ ವಾಣಿ ಅಕ್ಕ ದಲ್ಲ ಹೆಂಗ್ ಗೊತ್ತುಜಿ ಅವೇಕ್ ಗೊತ್ತುಜಿ ಬ್ರದರ್ ಅಂದೆ ಓಕೆ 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 ವಾಣಿ ಅಕ್ಕ ನಮ್ಮ ಕಜಿಪು ದಾದ ಕೇನ್ಯತಾರ ಎಂಗ್ಲೇ ಕಜಿಪು ಅವೇ ಸೊಪ್ಪು ವಿಟಮಿನ್ ಸೊಪ್ಪು ಸುಕ್ಕ ಸತೀಶ್ ಅಣ್ಣ ದಾನೇನೆ ಮನೆ ಪೂಜೆರು ಶಿವ ಅಣ್ಣ ಆಯ್ತಾ ಡಬಲ್ ಟ್ಯಾಪ್ ಮಾಡಿದಿರಾ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ 2 ಸಲ ಎನ್ನ ಅನ್ನಡ ಕೇಂದು ಪನ್ಪೆ ಅಂದೆ ಓಕೆ ಓಕೆ ಮದ್ದು ಗೊತ್ತಿರ್ತೀನಿ ನನ್ನೆ ಅದನ್ನ ಕೇಂದು ಪನ್ಪೆ ಪಂಡೇರಾರು ಚತ್ತೆ ಕೆಲ ಮದ್ದು ಗೊತ್ತಿತ್ತಂದಟ ತಮ್ಮನಾಗ್ಲಿ ಕಪ್ಪನಾಗ್ಲಿ ಎರಕಂಡಲ್ಲ ಊಟ ಪಂಡ ಹಳ್ಳಿದ ಮರದಿಂದ ತೋಲ ಶಾಪ್ ಉಡ್ಮೇನೆ ಇತ್ತಂಡ ಅಂಚೆ ಎಲ್ಲ ಇತ್ತಂಡ ಪನ್ಲೆ ಓಲ್ಲ ಆಪುಂಡು ಹಳ್ಳಿದಲ್ಲ ಆಪುಂಡು ಶಾಪ್ದಲ್ಲ ಆಪುಂಡು ಸತೀಶನ್ ಇದ್ದೀರಾ
ಸತೀಶನ್ ಹತ್ತಿಯ ಶಿವನ್ನದ ಶಿವಣ್ಣ ಆಯ್ತಾ ಲೈಕ್ ಕೊಡ್ಲಿಕ್ಕೆ ಅವರಿಗೆ ಲೈಕ್ ಕೊರ ಗೊತ್ತು ಜೀವಂಡೇರು ಆ ಡಬಲ್ ಟ್ಯಾಪ್ ಮಾಡ್ಬೋದು ಎಂಗ್ಲ ಸ್ಕ್ರೀನ್ ಆರು ಸತ್ಯವನ್ನೇ ಸುಳ್ಳುವನ್ನೇ ಗೊತ್ತು ಗೊತ್ತಿಪ್ಪಂದು ಫುಲ್ಲು ಅರಂತ ಎಜುಕೇಶನ್ ಆಪ್ನಕ್ಲ ಫುಲ್ ಇರು ಮಾರೆ ಸತೀಶಣ್ಣ ಎಲ್ಲಿ ಹೋದ್ರಿ ಆನ ಮನಸ್ಸಾತು ಜನ எனக்கு ಫ್ರೆಂಡ್ ಮನಸ್ಸಾಂಡದ ಅದಕ್ಕೆ ಜಿಪ್ಪುಂದು ಉಳ್ಳೇರು ಯಾನ್ ಪಿರ ಇತ್ತೆ ಲೈವ್ಡು ಇರು ಪಿರ ಇತ್ತಾರ ಬಾರಿ ಇರೇ ಕೇಂಜ ಅಂದತೆ ದುಂಬಲೆ ಸತೀಶಣ್ಣ ಗೋಡೆ ಬಂದು ಪಿರ ಪಿರ ಉಂಟೊಚ್ಚಿ ಎದುರೆದುರು ಬಲೆ ಎಂದು ಪಿರ ಉಂತೋರ್ಚವೆ ಅಲ್ಲಿ ಪಿರ ಒಂದು ಸಾಮ್ಯಾನ ಲೆಜ್ಜಿ ಮಾರ್ರೆ ಎದುರು ಬಲೆ ದೊಂಪದ ಅಡಿಕು ಬಲೆ ಸೀಟ್ ಬಾರ್ದುಂಡೆ ಸೀಟ್ ಅಡಿಕು ಬಲೆ ಬತ್ತೆ ಇತ್ತೆ ಬತ್ತಾರೆ ಅಂದಂದು ಬತ್ತಾರೆ ಸರಿ ತೋಜಾರು ಇರೇ ಕಡೆ ಹಂಚಿತ್ತಾರು ಅಲ್ಪ ಸೀಟ್ ಬಾರ್ದು ಬರ್ಸಾವತ್ತಿನ ಚಂಡೆ ಹಾಪಿದಾರಿ ರೌಲ್ ಇಪ್ಪು ವರ್ಡ ಇತ್ತೆ ಬತ್ತಾರೆ ಸೀಟ್ ತಡಿಗೆ ಬತ್ತಾರೆ ದೇವರು ಬತ್ತೇರು ಅಂದೆ ದೇವರು ಬತ್ತೇರು ಅವನ ದೇವರು ಬತ್ತೇರು ವಾಣಿ ಅಕ್ಕ ಅದಲ್ಲ ದೇವರು ಬತ್ತೇರು ನೀ ಕೈ ಮುಗ್ಗಿಲ್ಲ ವಾಣಿ ಅಕ್ಕ ಮನಸ್ಸಾಂಡೆ ಸತೀಶಣ್ಣ ಎರಡು ಸತಿ ಕೇಂಡ ವಾಣಿ ಅಕ್ಕ ಜೋಕುಲ್ದಾದ ಅನ್ಪೇರು ಏದ ಬೊಬ್ಬಡಿ ಅವನು ಕೇಂಜ ಅಂದು ಎನ್ನ ಬೊಬ್ಬೆನ ಪಾತಿರಂದಲ್ಲ ಕ್ಯಾನೇನು ಡ್ಯಾನ್ಸ್ ಅಂತಂದಿಲ್ಲೇನ ಬಾಳೆದಾನವೇರ್ಗೆ ಗೊಬ್ಬಂದುಲೇರ್ಗೆ ಯಾರ ಜೋಕುಲು ವಾಣಿ ಅಕ್ಕ ಕೈ ಮುಗ್ಗಿಯರಲ್ಲ ದೇವರೇ ವಾಣಿ ಅಕ್ಕ ಕೈ ಮುಗ್ಗಿರವೇ ಕೈಪು ಹೆಜ್ಜಿಗೆ ಡಿಸ್ಕ್ ಪ್ರಾಬ್ಲಮ್ ಇತ್ತುಂಡ ಕಂಕನಾಡಿ ಪಂಪೆಲ್ ಪೋದು ರೋಡ್ ಸರಿ ಉಂಡು ಮಾರ್ರೆ ಡಿಸ್ಕ್ ಪ್ರಾಬ್ಲಮ್ ಇತ್ತುಂಡ ಕಂಕನಾಡಿ ಪಂಪೆಲ್ ಪೋಲೆ ರೋಡ್ ಸರಿ ಉಂಡು ಅಲ್ಪ ರೋಡ್ ಸರಿ ಇಜ್ಜ ಅಂದ ಬೊಕ್ಕಲ ಡಿಸ್ಕ್ ಪೊಡಿಯಾವಿ ನಾಗೇಶಣ್ಣ ದಾಲವರಿ ಅಂದ್ ಬೊಕ್ಕಲ ಬಾಲೆ ಗೊಬ್ಬೊಂದು ಇಲ್ಲೇರು ಮಾರ್ರೆ ವಾಣಿ ಅಕ್ಕಾಗ ದಾದ ಕೈಪು ವಾಣಿ ಅಕ್ಕಾಗ ಸೇವ್ಗೆ ಶಿವಾಚಾರ್ಯ ನೀವು ಎಂ ಸಿ ಅಂದ್ರೆ ಏನು ನಮ್ಮನ್ನ ನಂದಿಯಾ ಎಂ ಸಿ ಅಲ್ಲ ನಾವು ಎಂ ಕೆ ವಾಣಿ ಅಕ್ಕ ಬರ್ಸ ಉಂಡೆ ನಂದುಲೇರು ಬರ್ಸ ಇದಂತೆ ಕಡಿಮೆ ಶಿವ ಅಕ್ಕಗೂ ಎಂ ಸಿ ಬೋರ್ಡ್ಗೆ ಅಂದರೆ ಎಂ ಸಿ ಬೋರ್ಡ್ಗೆ ಎಂ ಸಿ ವಿಸ್ಕ್ಯಾ ಎಂ ಸಿ ಬ್ರ್ಯಾಂಡ್ಯಾ 1 ಮಿನಿಟ್ ಎಂತ ಶಿವ ಅವರೇ ಏನದು ಇಂಚಿ ಬರ್ಸಾನೆ ಬಂದ್ರೆ ಅಂದೆ ವಾಣಿ ಅಕ್ಕ ಅಂಚಿ ಬರ್ಸಾನೆ ಇಂಚಿ ಕಡಿಮೆ ಬರ್ಸ ಓ ನಾಗೇಶನ್ನೇ ಪೋಯರತ್ತೆ ಎಂ ಸಿ ಕೊಡ್ತುವೇರು ಅಂದಿ ಅರಂಡ ಎಂ ಸಿ ಕೊಡ್ತುವೇರು ಎಕಡೆ ಇತ್ತೇರು ಎಕಡೆ ಸೋಡಪುರ ಕಡಪ್ದೇರು ಒಂಜಿ ಒರಂಬ ಗ್ಲಾಸ್ ಕಡಪುಡ್ದೇರು ಬತ್ತನಾಗಲು ಪರಾಡು ಪಂಡೇರು ಪಂಡೆ ಸತೀಶನ್ನಾಗ ಬೋಡಾವು ಪಂಡೇರು ರಡ್ಡು ಪರ್ಪೇರು ಅರಂದು ಕನ್ನಡ ಸ್ಪೀಕಿಂಗ್ ಮೈ ಓಕೆ ಸತೀಶ್ ಅವರೇ ಲೈಕ್ ಕೊಟ್ರ ನೀವು ಶಿವಣ್ಣ ಲೈಕ್ ಕೊಟ್ರ ಕೆಪ್ಪು ಮುಪ್ಪ ಬರ್ಸ ಕಮ್ಮಿ ಆತೆ ಗಾಳಿ ಆತೆ ಅಂದಿ ಒಂತೆ ಗಾಳಿ ಇತ್ತುಂಡಿನಿ ತುಂಬಾ ಗಾಳಿ ಸತೀಶಣ್ಣ ಗಾಳಿ ಇತ್ತುಂಡು ಅಂಡ ಇಂಚಿ ಆತ್ ಮಸ್ತ್ ಗಾಳಿ ಇತ್ತುಜಿ ಒಂತೆ ಗಾಳಿ ಇತ್ತು ನಾಗೇಶಣ್ಣ ಥ್ಯಾಂಕ್ ಯು ಶಿವಣ್ಣ ಲೈಕ್ ಕೊಟ್ರ ಓಕೆ ಅಲ್ಲೇ ಬತ್ತ ನಾಗೇಶ್ ಅಣ್ಣನ ಬತ್ತಂಡು
ಕನ್ನಡ ಎಂಕ್ ಬರ್ಪುಜಿ ಮಾರ್ರೆ ಅಂದೇ ಸತೀಶ್ ಅಣ್ಣ ಅರೆ ಕನ್ನಡ ಬರ್ಪುಜಿ ಅರೆಗ್ ತುಳು ಬರ್ಪುಜಿ ಇರೆಗ್ ಕನ್ನಡ ಬರ್ಪುಜಿ ದಾದ ಮಲ್ಪುನಿತ್ತೆ ಯುವರ್ ವಾಯ್ಸ್ ಸೂಪರ್ ಹೌದು ಥ್ಯಾಂಕ್ ಯು ಶಿವಣ್ಣ ವಾಯ್ಸ್ ಸೂಪರ್ ಬಂದಲ್ಲೇರು ಹಾಂ ಸರೋಜಕ್ಕ ಬರ್ತೀರಿ ಹಾಯ್ ಸರೋಜಕ್ಕ ಅಂಗಡಿ ಬಂದು ಮಲ್ತಾರೆ ಸರೋಜಕ್ಕ ಅಂಗಡಿ ಬಂದು ಮಲ್ತಾರ ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ ಸರೋಜ ಅಕ್ಕ ಬತ್ತೀರು ಎಂಚ ಉಲ್ಲಾರ್ಪುರ ಸರೋಜಕ್ಕ ಎಂಚ ಉಲ್ಲಾರ್ಗೆ ಏನಂದುಲ್ಲೇರು ನಮ್ಮನ ಸತೀಶನ್ನೇ ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲೆ ಸತೀಶನ್ನ ಲೈಕ್ ಕೊರಿಯಾರೆ ರಡ್ಡೆ ಲೈಕ್ ಇಪ್ಪುನು ಮಾರೆ ಮುಳ್ಳು ಆಜಿ ಜನ ಉಲ್ಲೇರು ಲೈಕ್ ರಡ್ಡೆ ಇಪ್ಪುನು ಯಾನ್ ಕೊರ್ದೇ ಬರ್ಪೆ ಓಕೆ ಇರು ಕೊರ್ತಾರತೆ ಎಂದಂದು ಸರೋಜಕ್ಕ ದೂರ ಬೋಯರಿ ಹಾಯ್ ಪಂಡದು ಸತೀಶನ ಅಲ್ಪ ಸರೋಜಕ್ಕ ಬತ್ತೇರೈಟೆ ಅರಿಜ್ಜೇರ್ತಲೆ ಮುಲ್ಪ ಬತ್ತುಜೇರಾರ ಹಾಯ್ ಪಂಡದ ಹಂಚಿ ಪೋಯರ ಅಂದು ಮತ್ತು ಅಂಗಡಿಗೆಲ್ಲ ಬತ್ತೇರ ಎಂಕು ಜ್ವರಗೆ ಸರೋಜಕ್ಕ ಜ್ವರಗೆ ಮಾರ್ರೆ ಹಿಂದೆ ಜ್ವರನೇ ಶೇ ಸರೋಜಕ್ಕ ಕೂಪಾಡಂದುಲ್ಲೆ ಸತೀಶನ ಸರೋಜಕ್ಕ ಜ್ವರಗೆತೆ ಮರ್ದಿಜ್ಜೆ ಸರೋಜಕ್ಕ ಮರ್ದು ಕನದು ಜ್ವರಕ್ಕೂ ಕೂಪಾಡಂದುಲ್ಲೇರಲ್ಲ ಸರೋಜಕ್ಕ ಕೂಪಾಡಿ ಇರ್ತಲೆ ಸತೀಶನ್ನೇ ಅರೆ ಜ್ವರಗೆ ಮಾರ್ರೆ ಶಿವಣ್ಣ ಇದ್ದೀರಾ ಹೋದ್ರಾ ಸ್ಪೀಕಿಂಗ್ ಕನ್ನಡ ಸ್ಪೀಕಿಂಗ್ ಶಿವಣ್ಣ ಇದ್ದೀರಾ ಹೋದ್ರಾ ಶಿವಣ್ಣ ಲೈಕ್ ಕೊಟ್ರಾ ಅಂದೇ ಪನಂದಿಲ್ಲ ಸತೀಶನ್ನೇ ಸರೋಜಕ್ಕ ಉಲ್ಲಾರೆ ಶಿವಣ್ಣ ಇದ್ದೀರಾ ನಾಲ್ ಜನ ಉಳ್ಳೇರು ಲೈಕ್ ಬರಂತ ದಾದಾ ಮರ್ದು ಕೊನದರೆ ಅಕ್ಕ ಅಂದ ಎಲ್ಲ ಕೇಂಡೆ ಯಾರು ಇಜ್ಜರ ಅಂದು ಸರೋಜಕ್ಕ ಮರ್ದು ಕೊನದರೆ ಕೇಂಡೆ ದಾಲ ಪಂಡಿಜೀರ್ ಮಾರ್ರಿ ಯಾರು ಇಜ್ಜರ ಅಂದು ಉಲ್ಲೇರಿ ಕನದೆ ಬಂಡೇರು ಉಲ್ಲೇರು ಕನದೇರ್ಗೆ ಕಡಿಮೆ ಇಜ್ಜೆ ಸರೋಜಕ್ಕ ಜ್ವರ ಕಡಿಮೆ ಇಜ್ಜ ಅರ್ಲ ಅವೇ ಕೇಂಡ್ರಿ ಸತೀಶನ್ನಲ್ಲಿ ಅನ್ಕೆ ಇನ್ನೇನೆ ಅರ್ಲಕೇನು ಕಮ್ಮಿ ಇಜ್ಜೆ ಏನು
ಸರೋಜಕ್ಕ ದದ್ದೆ ಕಜುಪ್ಪುಗೆ ಆ ಕಜಿಪ್ ಮಲ್ದಿಜೇರಿಗೆ ಜ್ವರ ಆತಂಚ ದಾದ ಅಕ್ಕ ಕಜಿಪ್ ಪುಂದಾರ್ಗೆ ಎಂಡೇರು ವಿಟಮಿನ್ ಸೊಪ್ಪು ಹೆಂಗೆ ಕಜುಪ್ಪು ಯಾನ್ ಆರೋಗ್ಯ ನಾರೆಂಕೆಂದೇರು ಇತ್ತೆ ಪೂರ ಜ್ವರ ಯಾ ಪೂರ ಜನಕ್ಲನ ಪೂರ ಜನಕ್ಲ ಜ್ವರ ಇಪ್ಪುಂಡು ದೇರ್ ಮುಲ್ದಿತ್ತು ಯಾನೆ ನಾನೇ ಸ್ಪೀಕಿಂಗ್ ದರ್ಗುರು ಬೇರು ಆರಿಜ್ಜೇರು ಉಳ್ಳೇರ ಅಂದು ಇಲ್ಲ ಎರಡು ಮದ ಜಪೊಂದುಂಡು ಎಡ್ಮ ಜನ ಉಳ್ಳೇರು ಆರಿಜ್ಜೇರು ಜಾಯಿನ್ ಆತೀನಿ ಮಾತ್ರ ನಂದು ಸರೋಜಕ್ಕ ಅಂಗಡಿ ಬಂದ್ ಮಲ್ತಾರೆ ಅಂಗಡಿ ಪೋತಿಜೇರಾರು ನಿನ್ ಜ್ವರ ಆತ ಅಂಚ ಅಂಗಡಿ ಮುಟ್ಟಂಡು ಎತ್ತುಂಡು ಮೂಜಿ ಉಡುಪುಂಡು ಲೈಕ್ ವರ ಗೊತ್ತಾಯ್ ಜಂದಿಗ ಏ ಚಂದ ಕೇಳಿರತ್ತ ಇಜ್ಜಿ ಬಂಡೇರು ದಾದ ಅನ್ನು ಗೊತ್ತಾಯ್ತು ಅಂಗಡಿಗೆ ಪೋತುಜೇರು ಬಂಡೇರ ಅಂಗಡಿ ಬಂದ್ ಮಲ್ತೆ ಬಂಡೇರ ಕಜಿ ಪಿಜ್ಜಿ ಬಂಡೇರ ದಾದ ಪಂಡಾರು ಸರೋಜಕ್ಕ ಇಜ್ಜಿಂದು ಕೆಪ್ಪು ಮುಪ್ಪ ಹಾಪುಂಡು ಎಂಕ್ ಕೆಪ್ಪು ಮುಪ್ಪ ಅಂಡಿಯ ಸರೋಜಕ್ಕ ದಾದ ಇಜ್ಜಿ ಪಂಡಾರೇರು ಓ ಯಾನ್ ಸಾರು ಮಲ್ದೆ ಇತ್ತೆ ಎನ್ನ ಮಗಲ್ ಕಬಾಬ್ ಮಲ್ಪುವಲು ಅಂದೆ ಓ ಕಬಾಬ್ ಉಂಡಾ ಆವಳಿ ಮಾರೆ ಒಂಜಿ ರಡ್ಡ್ ಕಬಾಬ್ ಇಂಚಿ ದಕ್ಲೆವೆ ಸರೋಜಕ್ಕ ಒಂಜಿ ರಡ್ಡ್ ಕಬಾಬ್ ಇಂಚಿ ದಕ್ಲೆವೆ ಅಂಗಡಿ ಬಂದ್ ಮಲ್ತಾರಾ ಅಂಗಡಿ ಈರೆ ಇಪ್ಪುನೆ ಸರೋಜಕ್ಕ ಈರೆ ಕುಲ್ಲುನ ಅಂಗಡಿಡು ಜ್ಯೋತಿ ಅಕ್ಕ ಎಕಡೆದಿಂಚ ಕೆಬ್ಬಿ ಕೊರೊಂದಿತ್ತೇರು ಇತ್ತೆ ಎಂಕ್ಲೆಗ್ ಉಂಡೆ ಕಬಾಬುಗೆ ಸರಿ ಓದುಲೆ ಬನೊಂದುಲ್ಲೇರೆ ದಾದಾಣ್ ಮಾರೆ ತತ್ತನೆ ಎಂಕ ಅವು ಕೆಪ್ಪು ಮುಪ್ಪ ಆಪುನಿ ಯಾನು ಸಾರು ಮಲ್ದೆ ಇತ್ತೆ ಎನ್ನ ಮಗಲ ಕಬಾಬ್ ಮನ್ಪೊಲ್ ಸರಿ ಆತ ಯಾನು ಪನ್ಯ ಅಂಗಡಿ ಬಂದ್ ಬಂಡಾರು ಜ್ಯೋತಿ ಅಕ್ಕಗೆ ಇಜ್ಜಿ ಕಬಾಬ್ ಅವೇ ಇರೇ ಕಬಾಬ್ ಇಜ್ಜಿ ಇರೇ ದಾನೆ ಮಾರೆ ಯಾನ್ ರಡ್ಡೆಗೆ ಎನ್ನಿ ಸರಿ ಓದಲಿ ಅವು ಕೆಪ್ಪು ಮುಪ್ಪ ಆಪುಂಡಿಯ ಸರೋಜಕ್ಕ ಅವು ಹೊರರ ಕೆಪ್ಪು ಮುಪ್ಪ ಆಪುಂಡು ಮಾರ್ರೆ ಅವು ದಾನೆ ಎಂದು ಗೊತ್ತುಜ್ಜಿ ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯರೆ ಅದು ಎಂಕ್ಲೆಗುಂಡೆ ಕಬಾಬ್ ಕೇಂಡೇರು ಜ್ಯೋತಿ ಅಕ್ಕ ಕಬಾಬ್ ಬೋರ್ಡ್ಗೆ ನಮ್ಮದಲ್ಲ ಕಬಾಬ್ ಬಂದು ಜೊತೆ ಕೆರೆಗಿನಿ ಈ ಅಲ್ದೆ ಅಂಚಿಂಚಿ ಬೋದು ವರ್ಪುನಿ ಎಂಚಿನ ಅಕ್ಲೆ ನಾನು ಸಮಾಧಾನ ಮಲ್ತು ಹೊರಡಂಡಿ ತೋರ್ತಾನೆ ಇವ್ರು ಕಂಜೂಸ್ ಮಲ್ಪಾರು ಏರು ಲೈಕ್ ಕೊರ್ಲೆ ಜ್ಯೋತಿ ಅಕ್ಕ ಇಜ್ಜಿ ಅನ್ಪುನೈನ ಕೊರೋಡು ಟಾ ಬತ್ತಿ ಕುಡ್ಲೆ ಕೊರ್ದು ಬಿಡೋಡ ಒಂಜ ಬೊಕ ನೆನಪಾಪುಜಿ ಬರ್ನಾಗನ್ನೆ ಕೊರೊಂದು ಬರೋಡಿ ಯಾನ್ ಏಪಲ್ ಇರಡ ಕೇನು ಮಾರೆ ಒಂಜಿ ಲೈಕ್ ಕೊರ್ಲೆ ಜೊತೆಕ್ಕ ದಾದೆ ಕಜಿಪ್ಪು ಜ್ಯೋತಿ ಅಕ್ಕ ಎಂಚಿನ ಅಂದಿಜ್ಜಿ ಮಾರೆ ಲೈಕ್ ಏಪಲ ನಟ್ಟೋಡಾರ್ಡ ಕೊರ್ಪುನೆ ಇಜ್ಜತ್ತ ಯಾನ್ ಕೊರ್ಪು ಜೀರೆಗೆ ಎಂಕ್ ಬರ್ಚಿ ಅಪ್ಪು ಕೋರ್ಲೆ ಅಪ್ಪುಗು ಜ್ಯೋತಿ ಅಕ್ಕ ಎಂಕ್ ಕೊರ್ಪುನು ಬರ್ಚಿ ಲೈಕ್ ಅಪ್ಪುಗು ಕೊರ್ಲೇವೆ ಅಕ್ಕಗು ಮಾತ್ರ ಅಕ್ಕಗು ಕೊರ್ಲೆ ಅಪ್ಪುಗು ಕೊರ್ಲೆ ಎರೆಗಣ್ಣಲ್ಲ ಒಂಜಿ ಲೈಕ್ ಕೊರ್ಲೆ ಅಕ್ಕಗು ಲಾಪುಂಡು ಅಪ್ಪುಗು ಲಾಪುಂಡು ಜೊತೆಕ ಕಜಿಪ್ಪು ದಾದೆ ಸರೋಜಕ್ಕ ದಾದೆ ಅನ್ ತಪ್ಪು ಓದಿ ಎಂಕ್ ಕೆಪ್ಪು ಮುಪ್ಪಾಂಡಿ ಒಂಜಿ ಕಬಾಬುಗು ಇರುವಾಗೆ ಬೋಡೆ ಓಯ್ ಸರೋಜಕ್ಕ ಫ್ರೀ ಕೊರ್ಪೆರ್ಗೆ ಕಬಾಬ್ಗೆ ದಾಯಿ ದುಡ್ಡು ಕೊರ್ಪಾರು ಅಲ್ಲಿ ಹೋದನ್ನು ದುಡ್ಡು ಕೊಡುವಂటే ನೀನು ಅನ್ಕೊಂಡು ಯಾರು ಫ್ರೀ ಕೊರ್ಪೇರು ಮೀನ್ಗೆ ಮೀನು ಏನೇ ಮೀನು ಮುಂಗಡ ಮೀನ್ಗೆ ಓಹೋ ಉನಸ್ ಪೋಂಡ ಒಂದು ಜೊತೆ ಕನ್ನಡಿಗೆ
ಮನಸ್ಸು ಬರ್ಪ ಜೊತೆ ಅಕ್ಕ ಮೀನತೆ ಎಂಕ್ ತರೇಬೇನೆ ಯಾನ್ ಜೆಪ್ಪುನಿ ಗುಡ್ ನೈಟ್ ಅಕ್ಕ. ಓ ಕಬಾಬ್ ಬರ್ಚೇರೆಗ್ ಆ ಗುಡ್ ನೈಟ್ ಅಕ್ಕ ಈ ತರದ ಬತ್ತಾರತ್ತ ತರೇಬೇನಂಡಲ್ಲ ಅಜ್ಜಿ ಸರೋಜ ಅಕ್ಕ ಕಬಾಬ್ ಬರ್ಚೆ ಬಲೇವನ್ ಒಂದುಲ್ಲೇರು ವರ್ಕ ಪೊಯ್ ಪೊಯ್ ಮಾತಾಡಲ್ಲ ತಮ್ಮ ಪೊಯ್ ಏಮಕ್ಕ ಬರ್ತೀರ ಆರ್ ಬಲ್ಲೆ ಬರ್ನಾಗ ರೆಡಿ ಇಲ್ಲೇರು ಹೇಮಕ್ಕ ಅವ್ಳು ಜ್ಯೋತಿ ಅಕ್ಕ ಬರ್ರ ಬಂದಿರ ತಪ್ಪಾಗ ಹೇಮಕ್ಕ ರೆಡಿ ಇಲ್ಲೇರು. ಅಯ್ಯೋ ದೇವ ಪಾಪ ಏನಿ ಎಂಕ್ ಮೀನ್ ಇಷ್ಟವೇ ಅವು ಬಂಗುಡೆ ಮೀನ್ ಇಷ್ಟಾಗೆ ಸತೀಶ್ ಅಣ್ಣಗ್ ಮಗ ಬಿರಿಯಾನಿ ಇಷ್ಟ ಆರಂಚನಿ ಬಂಗುಡೆ ಇನಿ ಏರ್ಲ ಬಂತು ಜರತ್ತ ಮೀನು ಕೋರಿಂದು ನಾಗೇಶ್ ಅಣ್ಣ ಕೋರಿತ್ತನಿಗೆ ಅಪ್ಪಗ ಮಕ್ಳು ಏರ್ಲ ಇತ್ತು ಜಗ್ಲೆ ಗೊತ್ತುಜ್ಜಿ ಇತ್ತೆ ಅರೆಗ್ ಏರ್ ಮೀನ್ ಬಂಡೇರ್ ಮೀನ್ ಇಷ್ಟ ಕೋರಿ ಬಂಡೇರ ಕೋರಿ ಇಷ್ಟ ಬಿರಿಯಾನಿ ಬಂಡೇರ ಬಿರಿಯಾನಿ ಇತ್ತ ಸತೀಶ್ ಅಣ್ಣ ಹೆಂಚಿನ ಮಾರೆ ಅರೆ ತುಯಿನ ಪನ್ಯ ಪೂರ ಬೋಡು ಸತೀಶ್ ಅಣ್ಣಗ್ ನಾನವ್ರಿಗೆ ಕೋರಿ ಬಂಡೆ ಕೋರಿ ಇಷ್ಟ ಅನ್ಪೇರು ಜ್ಯೋತಿ ಅಕ್ಕ ಪೂರ ಜನ ಬಲ್ಲೆ ಬನಂದುಲ್ಲೇರು ಪೋಯ್ ಪೂರಾ ಜೊತೆಕನ್ ಪೋದು ವನಸ್ ಮಲ್ತ್ ಬರ್ಕ ಬಿಸಲ ಪೂರ ಜ್ಯೋತಿ ಅಕ್ಕ ಕಂಜಿ ಸುಮಾರು ಯಾರು ಪಕ್ಕಡಿ ಬರ್ರ ಅನ್ಕೊಂಡು ಕೊರುವೇರು ಮಾರ್ರೆ ಅರ್ಧಾಲ ಕೊರ ಅರೆ ಎಡ್ಡಕ್ಕ ಮೋಸ ಪೂಜಾರ ಯಾರು ಕೊರ್ಪು ಬಂಡ ಕೊರ್ಪೆರಿ ಮಿಂದ ಇಪ್ಪು ಸರೋಜಕ್ಕ ಪೋಯ್ರು ಮರ ಕಬಾಬುಲ ಕೊರ್ಜೇರ ಅಂದು ಅರೆ ತರಬೇನೆ ಗತ ಪಾಪ ಈತ್ ಪೊಟ್ಟು ಬತ್ತಿನೇ ಪುಣ್ಯ ಸರೋಜಕ್ಕ ಪೋಯಾರೆ ಲೈವ್ ಹಿಡ್ದು ಪೋಯಾರೆ ಅಂಚಕ್ಕೆ ಅವೇ ಕಬಾಬ್ ಇಷ್ಟ ಇಜ್ಜಿ ಬಿರಿಯಾನಿ ಇಷ್ಟ ಆಗಿ ಕಬಾಬ್ ಇಷ್ಟ ಇಜ್ಜಾ ಹಾ ಲೊಕೇಶನ್ ಮತ್ತರಿ ಯಾನ್ ಬತ್ತೆ ಮಾರ್ರೆ ಅಂದೆ ಅಂದೆ ಬಲೆ ಬಲೆ ಥ್ಯಾಂಕ್ ಯು ಲೊಕೇಶನ್ ಬಲೆ ಅವೇ ಥ್ಯಾಂಕ್ ಯು ಲೊಕೇಶನ್ ಲೈಕ್ ಕೊರಿಯರ್ ಯಾರು ಬರ್ನಾನೆ ಕೊರ್ಪೇರು ಮಂತೆರ್ಲ ಪೋಯರ್ ಯಾನ್ ಒರಿಯನೆ ಇಪ್ಪುನು ಮಾರ್ರೆ ಇಜ್ಜಿಜಿ ಉಲ್ಲೇರಿ ಅಗ್ಲ ಅಲ್ಪ ಅಲ್ಪ ಉಲ್ಲೇರಿ ಅಗ್ಲ ಪಿರ ಉಂತುನಿ ಎದುರು ಹೊರ ಬರ್ಪೇರು ಎದುರು ಬರ್ಪೇರು ಪಿರ ಹೋಗ್ಪೇರು ಪೂರ ಉಲ್ಲೇರು ಹಾಯ್ ಲೊಕೇಶನ್ ಎಂಚಲ್ಲ ರೀ ಅವನಸಾಂಡೆ ಬರ್ಸೆಂಚಂಡು ಲೊಕೇಶನ್ ದಾದಾ ಸ್ಪೆಷಲ್ ಲೊಕೇಶನ್ ನೈನಿ ಬರ್ಸೆಂಚಂಡು ಡೆಲ್ಲಿ ಬರ್ಸ ಕಡಿಮೆಗೆ ಥ್ಯಾಂಕ್ ಯು ಲೊಕೇಶನ್ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ಸ್ ಬಾಕಿ ತಗಲ್ ಪೂರ ದೂರ ಹೋಯ್ರು ಮಾರ್ರೆ ಆಳಿ ಕೆಬಿಗೋರ್ ಹೇಮ ಕಾಯಿ ಬಂದೇರು ದೂರ ಹೋಯ್ರು ಆರು ಹೆಚ್ಚಿನ ಸೂರ ಜ್ಯೋತಿ ಅಕ್ಕ ನಿಲ್ಲಗೆ ಪೋಯರ ಅಂದು ಪೂರ ಉಲ್ಲೇರು ಅಣ್ಣ ಕೆಬಿ ಕೊರ್ಪುನ ವನಸ್ ಆಂಡ್ ಬ್ರದರ್ ಆರ್ನ ವನಸ್ ಆಂಡ್ ಪನ್ಯಾರು ಜ್ಯೋತಿ ಅಕ್ಕ ಜ್ಯೋತಿ ಅಕ್ಕ ತೆಲ್ಪಿನ ಒಂಜೆ ಗೊತ್ತು ಮಾರ ಸಮ ಬಂಗುಡೆ ಮೀನ್ ತಿಂತೇರು ಇತ್ತೆ ಅಲ್ಪೇರು ಅತ್ತೆ ಜ್ಯೋತಿ ಅಕ್ಕ ಬಂಗುಡೆ ತಿಂದು ಅನ್ಪಾರ ಮಾರ ಒಂಜಿ ಶಾರ್ಟ್ ಪಾಡಿ ಅಂದೆ ಶಾರ್ಟ್ ಪಾಡ್ಯಾರ ಬೊಕ್ಕ ತೂಪೇವೆ ಲೈವ್ ಆಯ್ ಬೊಕ್ಕ ತೂಪ ಹೇಮಕ್ಕ ಕೆಬಿ ಕೊರ್ದು ಉಲ್ಲೆ ಈರು ನೆರ್ಪಾರ ಅಂದು ಓ ಇಜ್ಜಿ ಹೇಮಕ್ಕ ನೆರ್ಪುಜಿ ಯಾನ್ ಪಾಪತೆ ಹೇಮಕ್ಕ ಯಾನ್ ಪಾಪತೆ ಜ್ಯೋತಿ ಅಕ್ಕ ಎದಗಲ ಎದುರು ಬತ್ತಂಡ ಈರು ನೆರ್ಪರತ ಇಜ್ಜೆ ಜ್ಯೋತಿ ಅಕ್ಕ ಯಾನ್ ಪಾಪತೆ ಯಾನ್ ನೆರ್ಪುಜ ಬೇರೆಗಳ ಯಾನ್ ಪಾಪ ಫೈವ್ ಮಂತ್ ದಾದೆ ಬತ್ತುಜೇರು ಓಯ್ ಎಂಕುಲು ಈ ಬಿಸಿ ಇತ್ತೆ ಅಂಚ ಒಂಚೂರು ಬರ್ರಾಯ್ಜಿ ಬೊಕ್ಕ ಬರ್ಕವೆ ಲೊಕೇಶನ್ ಬೊಕ್ಕ ಬರ್ಪೆ ನೈಟ್ ಮಾತ್ರ ಮಲ್ತದ ತಿನ್ಪುನು ಅಂದೆ ಬಂಗುಡೆ ತಿಂದಾರು ಇತ್ತೆ ತೆಲ್ಪುವಾರು ಥ್ಯಾಂಕ್ ಯು ಲೊಕೇಶನ್ ಸಪೋರ್ಟಿಂಗ್ ಮೆಸೇಜ್ ಹೇಮಕ್ಕ ಮೀನಕ್ಕ ಇರೇಗ ದಾದ ಮೀನಕ್ಕ ಏವಲ್ಲೇರಿ ಮೀನಕ್ಕ ವಿಟಮಿನ್ ಸೊಪ್ಪಿ ಓಯ್ ನೆಟ್ ಮೀನಕ್ಕ ಅಂದ್ ಏರುಲ್ಲೇರಿ ಇತ್ತೆಲ್ಲ ಇವಡು ಏರ್ನ ಬುದಾರಿ ಮೀನಕ್ಕ ಅಂದ್ ಮೇರ್ನ ಜ್ಯೋತಿ ಅಕ್ಕನ ಬುದಾರ ಮೀನಕ್ಕನ ಎಂಕ್ ಮೀನ್ ಅಕ್ಕ ಅಂತ ಪನ್ಯಾರು ಅಂದೆ ಜ್ಯೋತಿ ಅಕ್ಕ ಈರ್ನ ಬುದಾರ ಮೀನಕ್ಕನೆ ಈರ್ನ ನೆಟ್ವರ್ಕ್ ಪೋಂಡು ಒಡೆ ಪೋಂಡು ನೆಟ್ವರ್ಕ್ ಉಂಡು ಶಿವಪ್ರಸಾದ್ ಅನ್ನ ಬತ್ತರ ಹಾಯ್ ಬನ್ನದ ಹಾಯ್ ಶಿವಪ್ರಸಾದ್ ಅನ್ನ ವನಸ್ ಮಲ್ತಾರ ಲೊಕೇಶನ್ ಇನಿ ಲೈವ್ ಇಜ್ಜಿ ಬನ್ನೊಂದುಲ್ಲ ದಾದ ಲೊಕೇಶನ್ ಲೈವ್ ಇಜ್ಜಿ ದಾದ ಬಿಸಿ ಇಲ್ಲಾರ ಡ್ಯೂಟಿ ನೈಟ್ ಆಯ್ನಿ ಲೈಕ್ ಜನ ಶಿವಪ್ರಸಾದ್ ಅನ್ನ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಶಿವಪ್ರಸಾದ್ ಅನ್ನ ಅಂಜಿ ಲೈಕ್ ಕೊರ್ಲೇವೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಬುರ್ನು ಜ್ಯೋತಿ ಅಕ್ಕ ಈರ್ನ ಪುದಾರ ಮೀನಕ್ಕನೆ ಅವೇಟು ಮಸ್ತ್ ವಿಟಮಿನ್ ಉಂಡೆ
ಹ್ಮ್ ವಿಟಮಿನ್ ಉಂಡಿ ಒಂಜೊಂಜಿ ಇರೆಟ್ಟು ಒಂಜೊಂಜಿ ವಿಟಮಿನ್ ಉಂಡಾಯ್ತು ಇರೆ ಬೋಡ ಸೊಪ್ಪು ಅವು ಅಯ್ಯೋ ದೇವ್ ತಿಂದ ಎಡ್ಡಾಗತ್ತೆ ಮಸ್ತ್ ವಿಟಮಿನ್ ಸೊಪ್ಪು ಗಟ್ಟಿ ಒಂಜೊಂಜಿ ಇರೆಟ್ಟು ಒಂಜೊಂಜಿ ವಿಟಮಿನ್ ಏಡ್ದು ಪತ್ತಿನ ಜಡ್ಡು ಮುಟ್ಟ ವಿಟಮಿನ್ ಉಂಡು ಗೈಟ್ ಅಯ್ಯೋ ದೇವ ಹೇಮಕ್ಕ ಕೆಬಿ ಕೊರೊಂದುಲ್ಲೆರ ಅಂದ್ ಇವ್ರು 4 ಸರ್ತಿ ಲೈವ್ ಮಲ್ತಾರ ಅಂಚ ಬೊಕ್ಕ ಲೈವ್ ಮಲ್ಪುಜಾರೆ ರಜೆನಾರಿಗೆ ಅಂದೆ ಲೊಕೇಶನ್ ಕೆಲಸ ಡ್ಯೂಟಿ ಇತ್ತು ಚಿಕನಾರಿಗೆ ಈರ್ನ ಲೆಕ್ಕೊಡು ಮಿನ್ನಕ್ಕನ ಎಂಚಿನ ಜ್ಯೋತಿ ಅಕ್ಕವು ಅಂಚಾಂಡ ಈರೇ ಸರಿ ತಿನ್ಲೆ ಅಂದಾದ ತಿನ್ಪುನು ವಿಟಮಿನ್ ಸೊಪ್ಪ ವಿಟಮಿನ್ ಸೊಪ್ಪು ಓಹೋ ವಿಟಮಿನ್ ಅಂಚ ಸೊಪ್ಪು ಲೈಕ್ ಸೊಪ್ಪು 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 ಶಿವಪ್ರಸಾದನೆ ಉಲ್ಲಾರ ಅಂಜಿ ಲೈಕ್ ಕೊರ್ಲೆ ಇತ್ತಾರಡ ಹೇಮಕ್ಕ ಲೈಕ್ ಕೊರಿಯಾರ ಮೇರೆ ಜ್ಯೋತಿ ಅಕ್ಕ ಕೊಡ್ತುಜಾರ ಅಂದು ಜನ ಬತ್ತಲೆ ಲೈಕ್ ಸಾತೋಡು ಲೈಕ್ ಮೂರು ಒಂದಿದ್ದು ದಾದಾ ಜ್ಯೋತಿ ಅಕ್ಕ ಅಲ್ಪ ಬಂಗುಡೆ ಅಗ್ಗಾನೆ ಐತೆ ಅಂದಿಗೆ ಹಂಗ ನಂದೇ ಜ್ಯೋತಿ ಅಕ್ಕ ಹೇಮಕ್ಕ ಒಲ್ಲೆರು ಅಕ್ಕ ಒಯ್ತ ದೋಸೆ ಮಲ್ತೀನಿ ಎಂಕಲ್ನ ಉರ್ದು ಏನೋ ಉರ್ದು ಅಕ್ಕ ಒಯ್ತ ದೋಸೆ ಮಲ್ತೀನಿ ಎಂಕಲ್ನ ಉರ್ದು ಏನ ಮರೆ ಎಂಚಿನಂದೆ ಗೊತ್ತಾ ಯುನಿಡ್ ಮ್ಯಾಕ್ಸ್ ಹಲೋ ಪನಂದುಲ್ಲೆರ್ ಹಲೋ ಹಲೋ ಯುನಿಡ್ ಮ್ಯಾಕ್ಸ್ ಲೈಕ್ ಕೊಡಿ ಲೈಕ್ ಕೊರ್ಲೆ ಅವೇ ಎಂಜಿ ಲೈಕ್ ಬತ್ನ ಥ್ಯಾಂಕ್ಸ್ ದಾರ ಪೊಸತ್ತೆ ಯಾನ್ ಕೊರ್ತೆ ಅಕ್ಕ ಉಂಡು ಓಕೆ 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 ನೀರು ಕೊಡ್ತುಜಾರ ಅಂದ ಮರೆ ಜ್ಯೋತಿ ಅಕ್ಕ ಸತೀಶ್ ಅನ್ನ ಉಲ್ಲಾರೆ ಶಿವಪ್ರಸಾದ್ ಅನ್ನ ಉಲ್ಲಾರ ಅವು ದಾದೆ ಅಕ್ಕ ಹೆಂಗ ಚೂರು ಅವು ಕೆಪ್ಪು ಮುಪ್ಪಾಂಡಿ ಹೆಂಗ್ ಡೌಟ್ ಇನಿ ಇರ್ನ ಉರ್ದು ಇಜ್ಜ ಎರ ಲಕ್ಕ ಇರ ಉರ್ದು ಅಂದೆ ಆರು ಉರ್ದು ನೀರು ಪಾಡ್ದಿತ್ತಿರ್ಗೆ ಉರ್ದು ಇಜ್ಜಿಗೆ ಮಕ್ಕನ ಏರ್ಕೊನ ಏರ್ ಪನ್ಲೆ ಬೇಗ ಏರ್ ಪಕ್ಕ ಮಲ್ಲೆ ಜ್ಯೋತಿ ಅಕ್ಕ ಕೊನೆಯರಿ ಹೇಮಕ್ಕ ಉರ್ದು ನೀರು ಬಾಡ್ದೇರ್ಗೆ ಯಾರನ್ನ ಉರ್ದು ನೀರು ಬಾಡ್ದ ಉರ್ದು ಇಜ್ಜಿಗೆ ಜ್ಯೋತಿ ಅಕ್ಕ ಬಂದ್ರೆ ನನ್ನ ಬೇರೆ ಇಕ್ಕಂದು ಆರೇ ಕೊನತ್ತಾರ ಅಂದು ಹೇಮಕ್ಕನ ಉರ್ದು ಕೊರ್ಲೆ ಏರ್ ಕೊನತ್ತಾರ ಯುನಿಡ್ ಮ್ಯಾಕ್ಸ್ ಅವು ಏರ್ ಮಾರ್ರೆ ಅವು ಏರಂದು ಗೊತ್ತುಜ್ಜಿ ಶಿವಪ್ರಸಾದ್ ಅಲ್ಲ ಮುರಾಣಿಯರ ಬತ್ತಿತ್ತೇರು ಏರಂದು ಗೊತ್ತುಜ್ಜಿ ಇರೆಗೊಲ್ಲ ಗೊತ್ತಂಡ ಪನ್ಲೇವೆ ಶಿವಪ್ರಸಾದ್ ಅನ್ನ ಲೈಕ್ ಸುರೇಶ್ ಹೇಮಕ್ಕ ಇರ್ನ ಮಂಡೆ ಅನ್ನ ಅತೀರ ಅಂಚನತೆ ಬನ್ನಿ ಅನ್ನ ಉರ್ದು ನೀರು ಬಾಡ್ದಿತ್ತೆ ಅನ್ನ ಉರ್ದಿಜ್ಜಿ ಬನ್ನಿ ಅತ್ತ ಹೇಮಕ್ಕ ಏರ್ಕೊನೇರು ಮಾರ ಯಾರು ಜ್ಯೋತಿ ಅಕ್ಕನ ಇಪ್ಪೊಡಿ ಜಿನ ಸತೀಶ್ ಅನ್ನೆ ಕೊನತ್ತೇರು ಅಲ್ಲೇ ಸತೀಶ್ ಅನ್ನೈತೆ ಮೆಸೇಜ್ ಕಮೆಂಟ್ ಮಾಡೊಂದು ಇಜ್ಜೇರು ಅಲ್ಲ ಆರೇ ಕೊನತ್ತೇರ ಅಂದು ಆ ರೀತಿ ಅರಿ ಕಡೆ ಒಂದುಲ್ಲೇರ ಅಂದು ಉರ್ದು ಕೊನತ್ತೇರತ್ತೆ ಇಜಿನ ಸತೀಶ್ ಅನ್ನೆ ಇಜಿಂದ ಮೇರೆ ಜ್ಯೋತಿ ಅಕ್ಕ ನಾಗೇಶ್ ಅನ್ನ ಎಕಡೆ ಕೊನತ್ತೇರು ರಿಕ್ಷಾಡ್ పోతేరు ಜಿನ ರಿಕ್ಷಾಡ್ ಪಡಂ పోతేరు ಅಲ್ಲ ಎನ್ನ ಊರು ಇದು ದಾದ ಮಾರೆ ಇಂಚಿನ ಪಾತೇರು ಬರಂದೆ ಗೊತ್ತಾ ಪುಜ್ಜಿ ಇವ್ರನ್ನ ಉರ್ದಿಜ್ಜಿ ಬನ್ನಿ ಅತ್ತೇರು ಆಹಾ ಅಂಚಾನೆ ಒಯ್ತ ದೋಸೆ ಮಾಡ್ತೀನಿ ಎಂಕಲ್ನ ಊರುಡು ಪರಿಮಳ ಬರ್ಪುಂಡು పొద్దుల్దా ಯಾನ್ ಕೊನತ್ತೆ ಉರ್ದುಗೆ ಈರೋಲ್ತು ಕೊನತ್ತಾರು ಏಮಕ್ಕನಲ್ತ ಕೊರಿಯಾರೆ ಪನ್ಲೆ ಮಾರ್ರೆ ದಾದೆ ಲೊಕೇಶನ್ ದಾದ ಕೊರಿಯಾರೆ ಪನ್ಲೆ ಪಂಡರತ್ತೆ ದಾದ ಲೊಕೇಶನ್ ಅವು ದಾದ ಎಕಡ ಅಕ್ಕ ವಿಡಿಯೋ ಪಾಡಿಜರನ್ನ ದೋಸೆದ ನಾವು ಓಡ್ರೊಟ್ಟಿಗೆ ಓಡ್ ದೋಸೆಗೆ ಛಾಯಾ ಪ್ರೊವಿಷನ್ ಸ್ಟೋರ್ ಕಾರ್ಕಳ ಅಲ್ತಕೊನತ್ತಾರೆ ಇಲ್ಲ ಉರ್ದು ಓಕೆ ಓಕೆ ಪರಿಮಳ ಅತ್ತನ್ನ ಬಕೆಂಚಿನ ಜ್ಯೋತಿ ಅಕ್ಕ ಆಯ್ತಾ ಕನತೀನಿ ಉರ್ದು ಇರು ಅಲ್ತು ಕನತ್ತನ ಕಾರ್ಲಾಡ್ದು
ಛಾಯಾ ಪ್ರೊವಿಷನ್ ಸ್ಟೋರ್ ಹಿಡ್ದು ಉರ್ದುಗನತ್ನ ಜ್ಯೋತಿ ಅಕ್ಕ ಅಂಚಾನ ಗಿಫ್ಟ್ ಗಿಫ್ಟ್ ಮೇರೆಗೆ ನಾನ ಲೊಕೇಶನ್ ಗೊಂಜಿ ಗಿಫ್ಟ್ ಕೊರ್ಲೆ ಲವೆ ಕನೆಕ್ಟ್ ಏರ್ಪುರ್ ಲೊಕೇಶನ್ ಗೊಂಜಿ ಕನೆಕ್ಟ್ ಅಲ್ಲೇ ದೇಶ ಪ್ರೇಮಿ ಲೊಕೇಶನ್ ಗೊಂಜಿ ಕನೆಕ್ಟ್ ಅಲ್ಲೇವೆ ಏರ್ಪುರ ಅರ್ನ ಚಾನೆಲ್ ಕನೆಕ್ಟ್ ಆತು ಜರು ಅರೆ ಗೊಂಜಿ ಕನೆಕ್ಟ್ ಆಲೆ ನಾಗೇಶ್ ಅಣ್ಣ ಮೇರಡೊಂಜಿ ಗಂಗಸರ ಉಂಡೆ ಏಪಲ ಇನ್ನ ಗಂಗಸರದ ಪುದರ್ದ ಎತ್ತಡ ಪೋಪೇರು ಮಾರೆ ಓಯ್ ಗಂಗಸರದ ಪುದರ್ದ ಎತ್ತಡ ಉಂಡತೆ ಏರ್ಲ ಉಂತುಜೇರು ಅಂದಿ ಯಾರು ಏಪಲ ಗಂಗಸರದನೇ ನೆನಪರೆಗೆ ಗಂಗಸರ ಬಂಡ ಏರ್ಲ ಉಂತುಜೇರು ಮಾರೆ ಪೋಪೇರು ಅಲ್ಲ ಗಂಗಸರ ಅಂಚಿ ಬಂದಿಲ್ಲ ಮಲ್ಪುಜೇರತ್ತ ಥ್ಯಾಂಕ್ ಯು ಜ್ಯೋತಿ ಅಕ್ಕ ನಾಗೇಶ ನನ್ನ ಗಂಗಸರನ ಒಂಜಿ ಉಂತಲೆ ಮಾರೆ ಏರು ಉಲ್ಲಾರು ಹೇಮಕ್ಕ ಗಂಗಸರನವರ ಉಂತಲೆ ಅಲ್ಪ ಜ್ಯೋತಿ ಅಕ್ಕ ಏರ್ಲಾಪನ ಒಂಜಿ ಗಂಗಸರನ ಉಂತಲೆ ಯಾರನ ನೆಟ್ವರ್ಕ್ ಪೋತುಜಿ ಮಾರೆ ಉಂಡು ಒಡೆ ಪೋಂಡು ನೆಟ್ವರ್ಕ್ ನೆಟ್ವರ್ಕ್ ಉಂಡು ಕನ್ನಡಕ್ಕಾಗಿ ಒಂದನ್ನು ಒತ್ತಿ ತುಳು ಭಾಷೆಗೆ ಎರಡನ್ನು ಒತ್ತಿ ನಾಗೇಶನ್ನದ ಅದೇ ಕನ್ನಡಕ್ಕಾಗಿ ಒಂದನ್ನು ಒತ್ತಿ ತುಳು ಭಾಷೆಗೆ ಎರಡನ್ನು ಒತ್ತಿ ಇಂಗ್ಲೀಷಿಗಾಗಿ ಮೂರನ್ನು ಒತ್ತಿ ಹಿಂದಿಗಾಗಿ 4 ಒತ್ತಿ ಬೆಟ್ಟದವರು 5 ಒತ್ತಿ ಓಕೆ ಅಣ್ಣ ವನಸುಗ್ ಬಲೆ ಯಾನು ವನಸು ಮಲ್ತದು ಬರ್ಪೆ ಅಣ್ಣ ಓಕೆ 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 ಅಕ್ಕ ನೀರು ವನಸು ಮಲ್ತು ಬರ್ಪಾರ ಎಂಕ್ಲ ಲೆಪ್ಪರಜ್ಜೆ ಅರೆ ಮೀನ ತಂಚ ಅಂದೆ ಹೆಂಚಿನ ಮಾರೆ ಅದೇ ಪಾರ್ಟಿ ಉಂಟು ಶಿವಪ್ರಸಾದ್ ಅನ್ನೆ ಪಾರ್ಟಿ ಉಂಡುಗೆ ಹೇಮಕ್ಕನ ಇಲ್ಲಡುಂಡಿಗೆ ಪಾರ್ಟಿ ಅರೆ ಕಜ್ಪೇನ ಮೀನತ ಬೊಕ್ಕ ಜ್ಯೋತಿ ಅಕ್ಕನ ಇಲ್ಲಡುಂಡು ಮೀನು ಲೆತ್ತಿನಿ ಅತ್ತೆ ಅನ್ನ ಲೆತ್ತಾರ ಓಕೆ ಓಕೆ ಇರಗೇನ ಮೀನಾತ ಹೇಮಕ್ಕ ಕಜಿಪು ಏನೇ ಮೀನು ಅರೆ ಒತ್ತಿ ಬಂಗುಡೆಗೆ ಮೇರೆಗೆ ಮೀನು ಅರೆಗೆ ಅರ್ ಪನ್ಪುಜರ ಅಂಚಪುರ ಹೇಮಕ್ಕ ಮೀನ್ ದಾದಿ ಶಿವಪ್ರಸಾದ್ ಅನ್ನದಾದ ಕಜಿಪು ಅಗ್ಲೆ ಪುರ ಮೀನುಗೆ ಮಾರೆ ಸತೀಶನ್ನೇ ದೂರ ಪೋಯರು ಸತೀಶನ್ನ ಇಜ್ಜಾರ ಸತೀಶನ್ನ ಪಿರನ್ ತೋರ್ಚಿ ಅಡಿಕ್ ಬಲೆ ಮಾಡ್ದ ಅಡಿಕ್ ಬಲೆ ಮಾರೆ ಬರ್ಸ ಹತ್ತಂಡ ಆಯ್ತು ಚಂಡಿ ಆಪರಿ ಇತ್ತರಡ ಎದುರು ಬಲೆ ಹೇಮಕ್ಕ ಹಸ್ಬೆಂಡ್ ದಾದ ಅಲ್ಪೇರಿ ಬೋಬೋ ಬಿರಿಯಾನಿ ಕೊರ್ಕ ಅಣ್ಣಾಗ ಮಾತ್ರ ಓಯ್ ಹಸ್ಬೆಂಡ್ ದಾದ ಅಲ್ಪೇರು ಹೇಮಕ್ಕ ಅರೆ ಕೇಳಗೆ ಬೋಬೋ ಬಿರಿಯಾನಿ ಬೋಡ ಅಂದು ಹೇಮಕ್ಕ ಹಸ್ಬೆಂಡ್ ಕೇಳಲೆ ಬೋಬೋ ಬಿರಿಯಾನಿ ಬೋಡ ಅಂದು ಹೇಮಕ್ಕ ಗೊತ್ತು ಇಜ್ಜರ ಅಲ್ಪ ಹಸ್ಬೆಂಡ್ ಇಜ್ಜರೇ ಅಲ್ಪ ಹಸ್ಬೆಂಡ್ ಮೆಸೇಜ್ ಗೊತ್ತು ಉಲಾಯಿ ಉಲ್ಲೇರಾ ಆರು ಮೀನು ಪೂರ ಮುಗಿತೇರ ಅಂದವಳು ಆರು ಉಲಾಯಿ ಇಲ್ಲೇರತ್ತ ಮೀನು ಮುಗ್ಗಿನ ಇರ್ಪಿದ ಇಲ್ಲರತ್ತ ಇರಿತ ಉಲಾಯಿ ಬಂದಾಗ ಮೀನು ಪೂರ ಮುಗ್ಗಿನ ಅಂದು ಸತೀಶನೆಲ್ಲ ಒಣಸು ಪೋಯರ ಅಂದು ಜ್ಯೋತಿ ಅಕ್ಕ ದೂರ ಪೋಯರು ಮಾರೆ ಯಾರ್ಲ ಒಣಸು ಪೋಯರ ಅಂದು
ಅರೆಗ್ಲ ಮೀನ್ ಗೆತ್ತ ಗಜಿಪು ಲೊಕೇಶನ್ ಎಲ್ಲ ಇದ್ದೀರ ಅಂದು ಲೊಕೇಶನ್ ಎಲ್ಲಾರ ನಾಗೇಶ್ ಅನ್ನೆ ಉಳ್ಳೇರಾ ಓಡೆ ಬೇರು ಏರೆಗ್ ಬಹು ಬಹು ಬಿರಿಯಾನಿ ಕೊರ್ಪಾರ ವಾರ್ಡ ಹೇಮಕ್ಕಡಕ್ಕೆ ನೋಡಿ ಬಹು ಬಹು ಬಿರಿಯಾನಿ ಕೊರ್ಪೆ ಬಂಡೇರ್ ಆರಿಲ್ಲ ಯಾರ್ಲೈತೆ ಪೋಯರ ಅಂದ್ ಮಾರೆ ಆರೆಗ್ ವಣಸ್ ಬಡ ಅಪ್ಪನ್ಗೆತ ಪೂರ ವನಸ್ ಓದ್ತೀರ ಯಾನ್ ಪಿದೈ ಇರ್ನಲ್ಲ ಇವಾಗ ಬರ್ತೀನಿ ಅಂಜನ ಒನಸಕ್ ಬೋಲೇರು ಪಿದೈ ದಿವಾಕರ ಹಾಯ್ ಪನದ ಹಾಯ್ ದಿವಾಕರ ಅಣ್ಣ ಲೈಕ್ ಕೊರ್ಲೆ ದಿವಾಕರಣ್ಣ ಡಬಲ್ ಟ್ಯಾಪ್ ಮಲ್ತ್ಲೆ ಜ್ವರಕ್ಕೆ ರಮ್ಮು ಪರ್ ಪನಂದುಲ್ಲೇರು ಏರೆಗ್ಗಿ ಅವು ಮೆರೆಗ್ ಸರೋಜಕ್ಕಾಗ ಜ್ವರಗೆ ನಾಗೇಶನ್ನ ಸರೋಜಕ್ಕಾಗ ಜ್ವರಗೆ ಅರೆಗ್ ತರೆಬೇನೆಗೆ ಯಾರು ಜಪ್ಪೆ ಬಂಡೇರು ಪೋದ ಆಂಡಾರು ಎಕಡೆ ಹೋಗ್ತಿದ್ರು ಎಕಡೆ ಬರೋಡಿತ್ತು ಎಕಡೆ ರಮ್ಮು ಬೋಡಿತ್ತು ನರೆಗ್ ದಿವಾಕರಣ್ಣ ಲೈಕ್ ಕೊಡ್ತಿದ್ದೀರಿ ಅರೆ ಅಂಗಡಿ ಬಂದ್ ಮಲ್ತದ ಪೋಯ್ನೆಗೆ ಸೀದಾ ಇಲ್ಲಾಗ ದಿವಾಕರಣ್ಣ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ದಿವಾಕರಣ್ಣ ಅಂಜಿ ಲೈಕ್ ಕೊರ್ಲೇವೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ರೆಡ್ ಸಲ ಲೈಕ್ ಬೋರ್ನು ರಡ್ಡು ಸಲ ಹತ್ತು ಮಾರೆ ಒಂಜಿ ಸಲ ನಿಕ್ಲಕ್ಕೆ ಎಪ್ಪು ಮುಪ್ಪ ಒಂಜಿ ಸಲ ಎರಡು ಸಲ ಬೂರ್ ಮೊಟ್ಟೆ ಮೊಟ್ಟೆ ದಿವಾಕರಣ್ಣ ಮೊಟ್ಟೆಗೆ ಕೋಳಿ ಮೊಟ್ಟೆ ಮಾರೆ ಕೋಳಿ ಮೊಟ್ಟೆ ಹತ್ತು ಮುಖೇನಾಯ್ತು ಮೊಟ್ಟೆ ದಿವಾಕರಣ್ಣ ನಂಜಿ ಲೈಕ್ ಕೊರ್ಲಿ ಶಿವಪ್ರಸಾದನ ದಾದ ಕಜಿಪ್ಪಿ ಇರು ಉಲ್ಲಾರ ಕಜಿಪಿ ದಾದ ರೇಗ್ ದಿವಾಕರಣ್ಣ ಉಲ್ಲರೇ ಪದ್ನಾರು ಜನ ಅಂತ ಆಜಿ ಲೈಕ್ ಒಡೆ ಪೋಂಡು ಆಜಿ ಲೈಕ್ ಕೆಲ ಜನ ಕೊಡ್ತಿದ್ದೀರ ಲೈಕ್ ಅವಿ ಮರಂದಿನ ಮೂಲು ಮೂಜಿ ಜನ ಉಲ್ಲೇರು 7 ಲೈಕ್ ಐನ್ ಲೈಕ್ ಕೊಡಿపోతుండు ಏರ ಲೈಕ್ ಕೊಡ್ತಿದ್ದೀರ ಇಟ್ಟು ದಿವಾಕರಣ್ಣ ಅವನ ಸಾಂಡ ಅದು ಖಾಲಿ ಮೊಟ್ಟೆ ಮಾತ್ರ ತಿಂದಾರೆ ಇರು ಏರ್ನವರೋಡು ಬಸ್ ಉಂಟಾ ಕೇಳತ್ತೆ ವರ್ಷ ಉಂಡಿಗೆ ಎಂಗ್ಳೂರು ಇಜ್ಜಿ ಎಂಗ್ಳೂರು ತಿಂದ್ರಪ್ಪ ರಟ್ಟೋಡಪ್ಪನು ಸತ್ಯನೇ ದೂರ ಪೋಯರಪ್ಪ ಲೊಕೇಶನ್ ಎಲ್ಲ ಪೋಯರತ್ತ ಏರ್ಲಿಗೆ ಎರಡೇ ಜನ ಏರು ಇಲ್ಲ ಗೊತ್ತಜ್ಜಿ ಯಾರಿದ್ದೀರಂತ ಹೇಳಿ ಕಮೆಂಟ್ ಹಾಕಿದ್ರೆ ಯಾರಿದ್ದೀರ ಗೈಸ್ ಮಾತಾಡಿ 3 ಜನ ಉಳ್ಳೇರು ಏರು ಉಳ್ಳೇರು ಅಂತ ಪಲ್ಲೆ ಇತ್ತಾರ ನಂಗೆ ಕಮೆಂಟ್ ಮಾಡಲಿ ಅವ್ರು ಪೋಯರ ನಿಜ ನಾನು ಗಿಫ್ಟ್ ಕೊರ್ಲೆ ಬಂಡದ್ದು ಮಳೆ ಉಂಡಾಕೇನೊಂದಿಲ್ಲ ದಿವಾಕರನ್ನೇ ಮಳೆ ಇಜ್ಜಿ ಮಳೆ ಇಲ್ಲ ಕಡಿಮೆ ಆಗಿದೆ ಈಗ ದಿವಾಕರ ನೀರು ತುಳುತ್ತಾರತ್ತೆ ಅರೆ ಕುಸಾಳ వచ్చి ನಂಚ ಮಳೆ ಉಂಡಾಗಿ ಮಳೆ ಇಜ್ಜನ್ನ ಬರ್ಸ ಇಲ್ಲ ದಿವಾಕರನ್ನ ಈ ಕಡೆ ಬರ್ಸ ಇಲ್ಲ ಕಮ್ಮಿ ಆಗಿದೆ ಆ ಕಡೆ ಉಂಟಾ ಮಳೆ ಉಂಟಾ ನಿಮ್ಮ ಕಡೆ ಉಂಟಾ ಇದ್ರೆ ಹೇಳಿ ಯಾರಪ್ಪ ಗಿಫ್ಟ್ ಕೊರಿಯರ ಪನ್ಲೆ ಮಾರ
ಉಮಾತಿ ಅಕ್ಕ ಬರ್ತಾರೆ ಹಾಯ್ ಪನಂದ್ರೆ ಹಾಯ್ ಉಮಾತಿ ಅಕ್ಕ ಎಂಚಲ್ಲಾರು ಮತ್ತೆ ಕೊಂಚ ಲೈಕ್ ಕೊರ್ಲಿ ಉಮಾತಿ ಅಕ್ಕ ಕೊಂಚ ಲೈಕ್ ಕೊರ್ಲ ಇರು ಕೋಡೆ ಬತ್ತು ಪೋಯಿನೇನ ಉಮಾತಿ ಅಕ್ಕ ಕೋಡೆ ದೂರ ಪೋಯಾರ ಇರು ಬತ್ತದ ಹಾಯ್ ಪಂಡಾರು ಬುಕ್ಕ ಇಜ್ಜಾರ ಇರು ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಸೋಡಾ ಸರ್ಬತ್ ಶ್ರಾವ್ಯ ಅಕ್ಕ ಬತ್ತಿರು ಭಾರಿ ಅಪೂರ್ಪ ಶ್ರಾವ್ಯ ಅಕ್ಕ ಹಾಯ್ ತಿನ್ಕೊಂಡು ಅವ ಹೆಂಗಿದೆ ನೆನಪಾಜೈತೆ ಸಾರ್ವಿ ಅಕ್ಕ ಶ್ರಾವ್ಯ ಅಕ್ಕ 42 ದಿನ ಕರಿಂಡತ್ತೆ ನನ್ನ ಪನೋಲಿ ಹಾಯ್ ಹಾಯ್ 42 ದಿನ ಕರಿಂಡಿಯೇ ಲೈಕ್ ಕೊರ್ಲಿ ಏರ್ ಲೈಕ್ ಕೊರ್ತಿದ್ರು ಶ್ರಾವ್ಯ ಅಕ್ಕ ಲೈಕ್ ಕೊರ್ಲೇವೆ ಶ್ರಾವ್ಯ ಅಕ್ಕ ಇರ್ ಪಂಡದು 42 ದಿನ ಪನ್ಪೆ ಅಂತಾರ 42 ಕರೀದಿತ್ತೆ 40 ಆಜಿ ದಿನ ಅಂಡಿ ನಿಕ್ ಲೈಕ್ ಕೊರ್ಲಿ ಇಜ್ಜಿ ಆತಜಿಗೆ ಏರ್ ಬನ್ನಿ ಆತುಂಡು ಲೈಕ್ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಸಪೋರ್ಟಿಂಗ್ ಮೆಸೇಜ್ ಅವಿತ್ತ ಪುಡಾಪುಣಂದು ಮಾರೆ ಓಯ್ ಮಲ ಮಲ ನಾಗೇಶ್ ಅಣ್ಣ ಪುಡಾಪುಣಂದು ಅಲ್ಲೇ ಶ್ರಾವ್ಯ ಅಕ್ಕ ಸೋಡಾ ಸರ್ಬತ್ ಬಡಣ್ಣ ಪರ್ಲೇವೆ ಫ್ರೀ ಲೈಕ್ ಕೊರಿಯರ್ಗೆನಾ ಇಜ್ಜಿ ಒಂದೊಂದು ದಾದ ಇಜ್ಜಿ ಆಂಡಿ 40 ದಿನ ಆಂಡಿ ನಿಕ್ ಇರ್ ಪಂಡದು ಹೌದಾದನ ಪಕ್ಕಿ ಇಂಚಿನವು ಶ್ರಾವ್ಯ ಅಕ್ಕ ಸೋಡಾ ಸರ್ಬತ್ ಬರ್ಲೇವೆ ಶ್ರಾವ್ಯ ಕೊಂಚ ಲೈಕ್ ಕೊರ್ಲೇವೆ ಡಬಲ್ ಟೈಮ್ ಮಲ್ಪ್ಲೆ ಏರ್ ಲೈಕ್ ಕೊರ್ತಿದ್ದರು ಲೈಕ್ ಕೊರ್ಲಿ ಶೀತ ಆತುಂಡು ಬೊರ್ಚಿಗೆ ಅಂದೆ ಶೀತ ಕಡಿಮೆ ಆಪುಂಡು ನೆಟ್ಟು ಅರೆ ಗಂಗಸರ ಓಯ್ ಶ್ರಾವ್ಯ ಅಕ್ಕ ಸೋಡಾ ಸರ್ಬತ್ ಬರ್ನ ಶೀತ ಆಪುನತೆ ಗಂಗಸರ ಉಂಡು ಪನಂದುಲ್ಲೇರು ನಾಗೇಶ್ ಅನ್ನೆ ಗಂಗಸರ ಉಂಡುಗೆ ಬೋಡೇರೆಗ್ ಶೀತ ಕಡಿಮೆ ಆಪುಂಡಾಯ್ತು ಶ್ರಾವ್ಯ ಅಕ್ಕ ಲೈಕ್ ಕೊರಿಯರ್ಗೆ ಶ್ರಾವ್ಯ ಅಕ್ಕ ಲೈಕ್ ಕೊರಿಯರ್ ಅಂದಾರು ಆರು ಕೊರ್ದಿಪ್ಪಡು ಆರಂಚ ಆರು ಪಾಪ ಆರು ಕೊರ್ಪೇರ್ ಲೈಕ್ ಏರ್ ಕೊರಿಯರ್ ಡಣ್ಣದ ಮೆಸ್ಸಿ ಮಲ್ಪ್ಲೆ ಆರು ಹೊಡ್ಯಾರಿ ಯಾಕಡೆ ಏನು ಪುದರ್ ಬನ್ನಿ ಯಾರನ್ನ ಹಾಯ್ ಬನ್ನಿ ಏರು ಅವಳ ಬೊರ್ಚಿ ಬನಂದುಲ್ಲೇರು ಮಾರೆ ಓ ನಮ್ಮ ನಿವಾಸ ಹಾಯ್ ಪನಂದುಲ್ಲೇರು ಹಾಯ್ ನಮ್ಮ ನಿವಾಸ ನೀವು ಕನ್ನಡವಾ ಹಾಯ್ ರಮ್முಗೆ ಅಲ್ಲೇ ಶ್ರಾವ್ಯ ಅಕ್ಕ ರಮ್முಗೆ ಲೈಕ್ ಕೊಡಿ ಅಲ್ಲ ಡನ್ ಬಂಡೇರು ನಾಗೇಶನ್ನೇ ಡನ್ ಬಂಡೇರು ಶ್ರಾವ್ಯ ಅಕ್ಕ ಲೈಕ್ ಕೊರಿಯರಾ ನಮ್ಮ ನಿವಾಸ ನೀವು ಕನ್ನಡದವರಾ ನಮ್ಮ ನಿವಾಸ ಹೌದು ನೀವು ಕನ್ನಡದವರಾ ನಿಮ್ದು ಚಾನೆಲ್ ಉಂಟಾ ನಮ್ಮ ನಿವಾಸ ನಿಮ್ದು ಚಾನೆಲ್ ಉಂಟಾ ಶ್ರಾವ್ಯ ಅಕ್ಕ ವನಸಾಂಡೆ ಲೈಕ್ ಕೊರಿಯರೇ ಶ್ರಾವ್ಯ ಅಕ್ಕ ಮೆಸ್ಸಿ ಬಂದಿದ್ದ ಎಸ್ ವನಂದುಲ್ಲೇರು ಲೈಕ್ ಕೊರಿಯರ್ ಏನಂತ ಕಂಡಿದ್ದೀರಿ ನಮ್ಮ ನಿವಾಸ ನಿಮ್ದು ಚಾನೆಲ್ ಉಂಟಾ ವನಸುಗು ಬಲ್ಲೆ ಮಾತಿರ್ಲ ಕೋರಿ ಉಂಡು ಬನಂದುಲ್ಲೇರು ಶ್ರಾವ್ಯ ಅಕ್ಕ ಅತ್ತಿಯೇ ಈರು ಒಲ್ಪದಾರಂದೇ ಪನ್ಪುಜಾರ ಎಂಗ್ಲ ವನಸುಗು ಒಡೆಗು ಪೋಪುನು ಏರ್ನಿಲ್ಲ ಅಂದೆ ಏರ್ನಿಲ್ಲ ಪೋಪುನಿ ಅಂದೆ ಶ್ರಾವ್ಯ ಅಕ್ಕ ವನಸುಗು ಬಲೆ ಮಾತಿರ್ಲ ಕೋರಿ ಉಂಡು ಕೋರಿ ಇಪ್ಪು ಏರ್ನಿಲ್ಲ ಗಂದು ನಾಸು ಪೋಪುನು ನಮ್ಮ ನಿವಾಸ ಇತ್ತೇ ನಮ್ಮ ನಿವಾಸ ಎಂತ ಕನ್ನಡವ ತುಳುವ ನೀವು ಶ್ರಾವ್ಯ ಅಕ್ಕ ಅಂದು ಬನಂದುಲೆ ದಾದಾಯ ಅಂದು ಬಲ್ಲೆ ಚಾ ಬರ್ಕ ಉಂಡಾರ ನಾಗೇಶ್ ಅಣ್ಣ ಮೆಸೇಜ್ ಡಿಲೀಟ್ ಮಾಡ್ತಾರು ಮೆಸೇಜ್ ಡಿಲೀಟ್ ಮಲ್ಪು ಚೆನ್ನ ಲೈವ್ ಹೊಡೀರು ಶ್ರಾವ್ಯ ಅಕ್ಕ ಒಡೆ ಬರೋಡಿಯೇ ವನಸುಗು ಏರ್ನೆಲ್ಲ ಬರೋಡು ಇರ್ನ ಇಲ್ಲಿ ಗೊತ್ತುಜಿ ಮರ ಒಡೆ ಬರ್ಪುನು ನಾಡೊಂದು ಬಲ್ಲೆ ಅವೇ ನಾಡೊಂದು ಒಡೆ ನಾಡು ಓಲೊಂದು ನಾಡು ಮಾರ್ರೆ ಏನಿಲ್ಲ ರಾತಿ ಈರು ನಾಡೊಂದು ಎಂಚಿನವು ಅಲ್ಲ ಬಲ್ಮೇಡಕ್ಕೆ ಏನೋಡ ಅಂದು ನನ್ನ ಶ್ರಾವ್ಯ ಅಕ್ಕ ನಿಲ್ಲೋಲ್ಪ ಕವಡೆ ಬಾಡದೆ ತೂಡು ಏತು ಶ್ರಾವ್ಯನಾಗ್ಲು ರೇರೆ ಗೊತ್ತು ಏರಂಡಲ ಒಂಜಿಗೆ ಜನತ ಪನ್ವೇರು ಬಟ್ರೇಡನೇಕೆ ನೋಡಪ್ಪ ನಮ್ಮ ನಿವಾಸ ಕನ್ನಡ ಹೌದಾ ಕನ್ನಡವಾ ನೀವು ಓಕೆ ತುಳು ಗೊತ್ತು ತುಳು ಬರ್ತದ ಮಾತಾಡ್ಲಿಕ್ಕೆ ಬರ್ತದ ನಿಮ್ಗೆ ನಮ್ಮ ನಿವಾಸ ಅವರೇ ವನಸಾಂಡೆ ನಮ್ಮ ನಿವಾಸ ದಾದೆ ಕಜಿಪು ಬಸ್ಸ ಉಂಡೆ ಎಂಕ್ ಸೇಮಾಯಿ ದಡ್ಡಿ ಎಲ್ಲ ಕೋರಿಗೆ ಅವ್ರಿಗೆ ಸೇಮಾಯಿ ದಡ್ಡಿ ಎಲ್ಲ ಕೋರಿಗೆ ಮಾರೆ ನಾಗೇಶ್ ಅನ್ನೆ ತಾಜ್ ಮಹಲ್ ಬಲೆ ಬನಂದುಲ್ಲೇರು ತಾಜ್ ಮಹಲ್ ಬರಡೆ ಎಂಗ್ಲೆ ಕೈತಲ್ಲ ಉಂಟು ತಾಜ್ ಮಹಲ್ ಉಂಡು ನಮ್ಮ ನಿವಾಸ ಎಸ್ ತುಳು ಬರ್ಪುಂಡೇರೆಗ್ ಅಂತ ತುಳುಟೆ ಪಾತಿರ್ಲಿ ಇರ್ ತುಳುಟೆ ಬಾತಿರ್ಲಿ ನಮ್ಮ ನಿವಾಸ ಗೊತ್ತಿಜ್ಜುಂಡ ನಮ್ಮ ನಿವಾಸ ಲೈಕ್ ಕೊರಿಯರೆ
ಶ್ರಾವ್ಯ ಅಕ್ಕ ಕೋರಿ ಒಲ್ತುಕೊನತ್ತೀನಿ ಅಂಗಡಿ ತಗೊಂಡು ಹೋಗ್ತೀನಿ ಅಂಗಡಿ ಇಟ್ಟು ಕೋರಿ ದಿಕ್ಕುಂಡ ಅಂತ ಕೋರಿದ ಅಂಗಡ್ಡ ಒಕ್ಕಲ್ತು ಯಾನ್ ಇನ್ನಡಕ್ಕೆ ಎಣ್ಣೆ ಯಾನ್ ಶ್ರಾವ್ಯ ಅಕ್ಕಡಕ್ಕೆ ಎಣ್ಣೆ ಶ್ರಾವ್ಯ ಅಕ್ಕ ಕೋರಿ ಒಲ್ತುಕೊನತ್ತೀನಿ ಆರಂಜಿ ಸ್ವಲ್ಪ ಜರ್ದೆ ಬಂಡಿಜರತ್ತೆಯ ನಮ್ಮ ನಿವಾಸ ಊಟ ಆಯ್ತಾ ನಿಮ್ಮದು? ನಮ್ಮ ಚಾನೆಲ್ ಕನೆಕ್ಟ್ ಆಗದಿದ್ರೆ ಕನೆಕ್ಟ್ ಆಗಿ. ನಮ್ಮ ನಿವಾಸ ಅಪ್ಪು ತುಳು ಲಾಗ್ಸ್ಗೆ ಕನೆಕ್ಟ್ ಆಗದಿದ್ರೆ ಕನೆಕ್ಟ್ ಆಗಿ. ಲೈಕ್ ಮಲ್ತೇವ ನಂದ್ಲೆ ಅಂದೆ ಅಂದೆ. ಓಕೆ ಥ್ಯಾಂಕ್ ಯು. ತುಳು ಬರ್ಪುಂಡು ಎಂತಂತೆ ತುಳು ಬರ್ಪುಣರೇಗಿ ನಮ್ಮ ನಿವಾಸ ಅಪ್ಪು ತುಳು ಲಾಗ್ಸ್ ಚಾನೆಲ್ ಕನೆಕ್ಟ್ ಆತು ಜರ್ಡ ಕನೆಕ್ಟ್ ಆಲವೆ ಈರ್ನಲ ಚಾನೆಲ್ ಉಂಡೆ ಈರ್ನ ಚಾನೆಲ್ ಇತ್ತಂಡ ಎಂಕುಲ ರಿಟರ್ನ್ ಕನೆಕ್ಟ್ ಆಪ ಏಕ್ಲಂಜಿ ಪೋದಿ ವಿಡಿಯೋ ಕಮೆಂಟ್ ಮಾಡಿ ಎಂಕಲ್ನ ವಿಡಿಯೋ ಒಂಜಿ ಕಮೆಂಟ್ ಪಡ್ಲೆ ಅಪ್ಪ ಗೊತ್ತಾಪುಂಡು ಇರಂದು. ಓಕೆ ಓಕೆ ಒಂದೊಂದುಲ್ಲೇರು ಜ್ಯೋತಿ ಅಕ್ಕ ಹಲೋ ದೀರೆ ಉನಾಸು ಬೋದಿತ್ತಾರ ನನ್ನ ಎಂಕುಲು ಬೋಂಡ ಎಂಕುಲು ಉನಾಸುಗ್ ಪೋಯಂಡ ಎಂಕುಲು ಖಾಲಿ ಮಲ್ಪತ್ತ ಐಕ್ ಜ್ಯೋತಿ ಅಕ್ಕನೆ ಉನಾಸು ಮಲ್ತು ಬತ್ತು ನಿತ್ತೆ ಅವ್ರು ಭಯಂಕರ ಮರ ನಮಕೇನು ಮತ್ತ ಮೀನು ಪೂರ ಮೀನ್ ಫ್ರೈ ತುಳು ಭಾಷೆಗೆ 1 ಒತ್ತಿ, ಕನ್ನಡ ಭಾಷೆಗೆ 2 ಒತ್ತಿ, ಇಂಗ್ಲಿಷಿಗೆ 3 ಒತ್ತಿ, ಮೀನು ಬೇಕಾದವರು 4 ಒತ್ತಿ. ಜ್ಯೋತಿ ಅಕ್ಕ ಅಂದಿ ಅಂದಂದೆ ಗೊತ್ತಾಂಡು ಈರ ಅಂಚನೆ ಮೀನಿಂದ ಪನ್ಪಾರ ಎಂಕುಲು ಎಲ್ಲ ಬತ್ತಂಡ ಅದಕ್ಕೆ ಬೇಗ ಉನಾಸು ಮಲ್ತು ಬತ್ತನ್ ಕೋರಿ ಮೆಡಿಕಲ್ಗೆ ತೊನ್ನಿಗೆ ಮೇರ್ನಂಜಿ ಕಾಮಿಡಿ ಯಾನ್ ಶ್ರಾವ್ಯ ಅಕ್ಕಡ ನಿವಾಸ ನೀವು ತುಳುನಾಡವರೇ ಎಲ್ಲ ಬೇರೆ ಭಾಷೆ ಇದು ಊರಿನವರ ಪ್ರಾಜೆಕ್ಟ್ ಮಲ್ಪುನಿ ಮಗಲೆಗ್ ಅಂದೆ ದಾದೆ ಪ್ರಾಜೆಕ್ಟ್ ಜೋಕ್ಲೆಗ್ ಪೂರ ಪ್ರಾಜೆಕ್ಟ್ ಪೂರ ಮಲ್ಪರ ಒಂದು ಮಾರ ಮಗುಲು ಪೂರ ಮಲ್ತು ಕೊರ್ಕು ಮಲ್ಲಾಗಲ್ ಅದೇ ಜ್ಯೋತಿ ಅಕ್ಕ ಇರೇ ಪನ್ಪೆ ಟೀಚರ್ ಡವೇ ಜ್ಯೋತಿ ಅಕ್ಕ ಇರೇ ಟೀಚರ್ ಡ ಪನ್ಪೆ ಸತೀಶನ್ ನಾನು ಗುರುತುರು ಪೇರೆ ಪಣ್ಣಂದೆ ಮೀನು ಪೋಪುಜಿರು ಏಮಕ್ಕ ಪಂಡೇರು ಆನೆ ಅಕ್ಕಲ ಪಣ್ಣಂದೆ ಪೋಯರಾ ನಾಲ್ಬಕ್ಕ ಬರ್ಪೇರು ಇದನ್ನ ಗುಡ್ ನೈಟ್ ಪಣ್ಣಂದೆ ಪೋಪುಜಿರ ಯಾರು ಬಾಲೆ ಬಾಲೆ ಬಾರೆ ಬಾರೆ ಕಲ್ಯಾಣ ಮಂಟಪಕ್ಕೆ ಬಾ ಇಂಚೆ ಬಾಲತ್ತು ಬಾರೆ ಬಾರೆ ಏರ ಮದಿಮೆಂಡೆ ನಾಗೇಶ್ ಅಣ್ಣ ಇರ್ನ ಹೋಯ್ ಇತ್ತೆ ಮದಿಮೆಂಡೆ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ನಮ್ಮ ನಿವಾಸ ಇದ್ದೀರಾ ಹೋದ್ರಾ? ಇಜ್ಜು ಪೋಯರ್ನ ಅವರಿಯೇ ಪುನಃ ನಂದು ಉರಿಯಂದು ಆ 3 ಜನ ಒಳ್ಳೆಯರು. ನಾನು ಮಂಗಳೂರು ಇರ್ ಮಂಗಳೂರುದಾರ ಅಂಚನ ತುಳು ಬರೋಡೆ ಅತ್ತ ನಮ್ಮ ಮಂಗಳೂರುದಾರಿಗೆ ತುಳು ಬರೋಡೆದ್ದೆ ಕುಡ್ಲಡ್ ತುಳು ನಮ್ಮ ಕುಡ್ಲ ನಾಗೇಶನ್ನೆಲ್ಲ ಕುಡ್ಲದಾರ ಪುಣ್ಯತ ನಾಗೇಶನ್ನೆಲ್ಲ ಕುಡ್ಲದಾರ ಅಲ್ಲಿ ನಾಗೇಶನ್ನೆಲ್ಲೇ ರತ್ತಿ ಆರ್ಲ ಕುಡ್ಲದಾರೆ ಬಾರೆ ಬಾರೆ ಕಲ್ಯಾಣ ಮಂಟಪ ಗೀರ ಅಲ್ಪ ಕುಡ್ಡಾಡ ಕೈತಲ್ಲಿ ಇತ್ತಾಡ ಪೋಲೆ ಹಾ ಪನಂದುಲೇರು ನಾಗೇಶನ್ನೇ ಮದ್ಮೆ ಉಂಡಿಗೆ ಯಾರನ್ನ ಕತ್ತಾಳೆಗ್ ಜ್ಯೋತಿ ಅಕ್ಕ ಪೋಯರ ಅಂದು ಸತೀಶನ್ನೇ ದೂರ ಪೋಯರು ಮಾರ್ರೆ ಅವ್ರು ಪಾರ ಇಚ್ಚಿ ಒಳ ಮನಸ್ಸು ಬೋತೇರನ್ನೇ ಪಣ್ಣಂದೆ ಪೋವಾರು ಈಗ ಇರುತ್ತೆ ಕರಾಳ ಎಂತ ನಮ್ಮ ನಿವಾಸ ಅದು ಈಗ ಇರುತ್ತೆ ಕಾರ್ಕಳನ ಅಂಚಿನ ಕರಾಳನ ಈಗ ಇರುತ್ತೆ ಕಾರ್ಕಳವ ಯಾವುದು ಕರಾಳವ ಕಾರ್ಲನ ಈಗ ಇರೋದು ಕೇರಳವ ಕಾರ್ಲವ ಇಜ್ಜಿ ಕಾಲ್ ಬತ್ತುಂಡು ಅಣ್ಣ ಅಂದೆ ಕಾಲ್ ಬತ್ತುಂಡೆ ರೇಗ್ ಅಂಚ ಇರ್ಪೋಯ್ನತೆ ಕಾಲ್ ಬತ್ತುಂಡು ಓಕೆ ಅವೇ ನೀರು ಇತ್ತಾರಪ್ಪ ಉಪ್ಪಳ ಈಗ ಇರೋದು ಕೇರಳದಲ್ಲಿ ಉಪ್ಪಳದಲ್ಲಿ ಇರೋದ ನೀವು ಓಕೆ ನಮ್ಮ ನಿವಾಸ ಒಂಜಿ ಬಾಲೆ ಉಂಡು ಅಂದೆ ನಾಗೇಶನ್ನ ಇರೇಗ ಒಂಜಿ ಬಾಳೆ ಉಂಡಾ
ಶಿವಾಚಾರ್ಯ ಕೇಳ್ತಾ ಇದ್ದಾರೆ, ನೀವು ಮನೆಯಲ್ಲಿ ಲೈವ್ ಮಾಡುವುದು? ಮನೆಯಲ್ಲೇ ಲೈವ್ ಮಾಡುದು. ನಮ್ಮ ನಿವಾಸ. ಎಸ್, ಹೌದಾ? ನೀವು ಉಪ್ಪಳದಲ್ಲಿ ಇರುವುದಕ್ಕೆ ಏನು ಜಾಬ್ ಉಂಟಾ? ನಮ್ಮ ನಿವಾಸ ಮನೆಯಲ್ಲೇ ಲೈವ್ ಮಾಡುದು ಮಾರೆ ಶಿವನ್ನ. ಮನೆ ಅಂಗಳದಲ್ಲಿ, ಮನೆಯಲ್ಲಿ ಹೊಂಡೈತೆ ತೋಜ ಮೋನೆ ತೋಜಲ್ಲ ಅಂತ ನೆಟ್ವರ್ಕ್ ಇಚ್ಚಂಗೆ ಅನ್ಸೋದು. ಇಚ್ಚು వచ్చింది. ಓಕೆ ಬಾಯ್ ಪನಂದಲೆ ನಮ್ಮ ನಿವಾಸ ಪಿದಾಡಿಯರಾರು. ಇರು ಪಿದಾಡಿಯಾರೇ. ಥ್ಯಾಂಕ್ ಯು. ನಮ್ಮ ನಿವಾಸ ಅವೇ ಇರು ಇತ್ತು ಬರ್ತು ಲೈವ್ಗೆ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್. ಇರು ಫಸ್ಟ್ ಟೈಮ್ ಜಾಯಿನ್ ಆಯ್ನತ್ತೆ, ಮಸ್ತ್ ಥ್ಯಾಂಕ್ಸ್ ಅವೇ ನಮ್ಮ ನಿವಾಸ ಇರೇಗ ಎಂಕ. ಅಂದಿರೆ ಒಂಜಿ ಬಾಲೇನೆ. ಓಕೆ ಓಕೆ ಸತೀಶ್ ಅಣ್ಣ, ಸ್ವಲ್ಪ ಕಪ್ಪೆ ಉಂಟು. ಸ್ವಲ್ಪ ಕಪ್ಪೆ ಉಂಟು ಸತೀಶ್ ಅಣ್ಣ. ಇಲ್ಲಿ ಸ್ವಲ್ಪ ಸ್ವಲ್ಪ ಕಪ್ಪೆ ಇರುದು. ಶ್ರೇಯಸ್ ಕುಕ್ಕೆ ಅಣ್ಣ ಹಾಯ್ ಪನಂದಿಲ್ಲ. ಹಾಯ್ ಶ್ರೇಯಸ್ ಅಣ್ಣ, ಎಂಚಲ್ಲ ರೀ? ಒಂದು ಹೊಸ ಮೆಂಬರ ಶ್ರೇಯಸ್ ಅಣ್ಣ ಮುರಾಣಿ ಬತ್ತಿತ್ತಾರತ್ತೆ ಲೈವ್ಗೆ ಬತ್ತನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಅವೇ. ಒಂದು ಲೈಕ್ ಕೊರ್ಲಿ. ನಾಗೇಶ್ ಅಣ್ಣ ಮನೆ ಹಿಂದುಗಡೆ ಬನ್ನೊಂದು. ಅದೇ ಮನೆ ಹಿಂದುಗಡೆ ಕಪ್ಪೆನಾ? ನಮ್ಮ ನಿವಾಸ. ಎಸ್, ಓಕೆ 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 ನಮ್ಮ ನಿವಾಸ. ಒಂದು ಚಾನೆಲ್ಗೆ ಒಂಜಿ ಕನೆಕ್ಟ್ ಆಗಿ ನಮ್ಮ ನಿವಾಸ. ಏರ್ ಪೂರ ಚಾನೆಲ್ ಕನೆಕ್ಟ್ ಆತು ಜರ ಆಗ್ಲು ಪೂರ ಚಾನೆಲ್ ಕನೆಕ್ಟ್ ಆಲೆ. ಶ್ರೇಯಸ್ ಅಣ್ಣ ಉಲ್ಲಾರೆ ಒಂಜಿ ಲೈಕ್ ಕೊರ್ಲೆ ಲೈವ್ ಗವೆ. ಆಶಾ ನಾಯಕ್ ಆಶಕ್ಕ ಬತ್ತೀರು. ಹಾಯ್ ಅಣ್ಣ ಬನಂದಿಲ್ಲ. ಹಾಯ್ ಆಶಕ್ಕ, ಎಂಚಲ್ಲಾರ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತ. ನಂದು ಮುರಾಣಿರ ಬತ್ತಿತ್ತಾರ ದಾದನ ಮುರಾಣಿ ಬತ್ತಿತ್ತಾರತ್ತೆ ಆಶಕ್ಕ. ನಮ್ಮ ನಿವಾಸ. ಓಕೆ ಬಾ, ಓಕೆ ಓಕೆ ನಮ್ಮ ನಿವಾಸ ಅವರೇ. ಆಶಕ್ಕ ಒಂಜಿ ಲೈಕ್ ಕೊರ್, ಜನ ಲೈಕ್ ಕೊರ್ಲಕ್ಕವೇ ಡಬಲ್ ಟ್ಯಾಪ್ ಮಲ್ಪ್ಲಿಯಕ್ಕ ಲೈಕ್ ಬೂರ್ನಿ. ಆಶಕ್ಕ ಒಂಜಿ ಲೈಕ್ ಕೊರ್ಲೆ. ಆಶಕ್ಕ ಒನಸಂಡೆ ಶೈಲೇಶ್ ಅನ್ನೆಲ್ಲ ಪೋಯರ ಮಾರ್ರೆ. ಪತ್ತು ಲೈಕ್ ಇಜ್ಜ ಮಾರ್ರೆ. ನೆಟ್ವರ್ಕ್ ಪ್ರಾಬ್ಲಮ್ ಕೊರ್ತು ಜರ ಏನಂದ್ರೆ ಕೊರ್ತು ಜರ STK ಕ್ರಿಯೇಷನ್ ಚಾನಲ್ ಉಂಟು ಇಲ್ ಒನ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಸೆಡ್ ಹಾಯ್. ಹಾಯ್ STK ಕ್ರಿಯೇಷನ್ ಹಾಯ್. ಇರೇ ತುಳು ಬರ್ಪುಂಡತೆ ಇಂಚಿತ್ತಿ ಮಗನ್ ಪಡೆಯಲು ಪಾರ್ವತಿ ಅಂದೇ ನಾಗೇಶ್ ಅಣ್ಣ. ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜಿಗೆ. SDK ಇರ್ನ ಚಾನೆಲ್ ಉಂಡೆ ರೇ ತುಳು ಬರ್ಪುಂಡೆ ತುಳುವ ಕನ್ನಡವಾ ಚಾನೆಲ್ ಉಂಡ. ಎಂಚಿತ್ತಿ ಮಗನ್ ಪಡೆಯಲು ಪಾರ್ವತಿ ನಾಗೇಶ್ ಅಣ್ಣ. ಸತೀಶ್ ಅಣ್ಣ ಕುಡಕೋ ಅಲ್ ಬತ್ತಂಡೆ. ಬರ್ಪುಂಡು ಪನಂದುಲ್ಲೇರು ಅಂದೆ ಯಾರು ತುಳುಟೆ ಬಾತೇರಂದುಲ್ಲೇರು ನಿಕ್ ಕೆಬಿಗೇನು ಜಂದ್ ಅಂಜತ್ತಿಗೆ ಏನೋಡತ್ತ. ಸತೀಶ್ ಅಣ್ಣ ಉಲ್ಲೆ ಅಣ್ಣ ಬಂದ್ರೆ ಉಲ್ಲರೆ ಬಲ್ಲೆ ಎದುರು ಬಲ್ಲೆ. SDK ಇರ್ನ ಚಾನೆಲ್ ಉಂಡತೆ ಇರ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆತು ಜರಡ ಒಂಜಿ ಕನೆಕ್ಟ್ ಆಲವೆ ಇರ್ನಲ ಚಾನೆಲ್ ಕನೆಕ್ಟ್ ಆಪ್ ಇರ SDK ಇರ ಒಂಜಿ ಎಂಕಲ್ನ ಚಾನೆಲ್ ಅಪ್ಪು ತುಳುಲಾಕ್ಸ್ ಒಂಜಿ ವಿಡಿಯೋ ಪೋದು ಒಂಜಿ ಕಮೆಂಟ್ ಪಾಡ್ಲೇವೆ ಇರೆಗ್ಲ ಬೊಕ್ಕ ರಿಟರ್ನ್ ಕೊರ್ಕ 10 ನಿಮಿಷ ತೂಲೆ ವಿಸಿಟ್ ಆದ ಎಂಕಲ್ನ. ಎಸ್ ಉಂಡು ಇರ ಒಂಜಿ ಬ್ಲೂ ಕೊರಡೆ SDK ಬ್ಲೂ ಕೊರಡೆ.
ಶ್ರೇಯಸನ್ನೇ ಬಂದ್ರೆ ಎಡ್ಡೆ ಸಾಂಗ್ ಪನ್ಪಾರಿ ಅಂದ್ಯ ಯಾನ್ ನೆಟ್ಟಿತ್ತೆ ಜೀ ಕನ್ನಡ ಅಡಿತ್ತೆ ಶ್ರೇಯಸನ್ನ ಇತ್ತೆ ಮಾತ್ರ ಇಲ್ಲ ಅಡಿಪು ಇತ್ತೆ ಮಾತ್ರ ಇಲ್ಲಾಡುಲ್ಲೆ ಜೀ ಕನ್ನಡ ಅಡಿತ್ತೆ ಇತ್ತೆ ಇಲ್ಲಾಡುಲ್ಲೆ. ಸುಜಾತಕ್ಕ ಬರ್ತೀರ? ಹಾಯ್ ಸುಜಾತಕ್ಕ, ಬಾರಿ ಅಪರೂಪದಾರ ಮಾರ ಇರು ದೂರ ಬರ್ತಾರೆ ಸುಜಾತಕ್ಕ. ಇರು ಚೌತಿರ್ದು ದುಮ್ನಾನಿ ಬತ್ತನಾರ ಬೊಕ್ಕ ಇಜ್ಜಾರಿ ಎಷ್ಟಿಕೆ ಇರೇ ಬ್ಲೂ ಕೊರ್ಪೆ ಮುಂತಲೆ ನಾಗೇಶಾನೆ ಕೂಡ ಸೋಡಾ ಸರ್ಬತ್ತು ಕಡಪುಡಿಯರ್ ಮಾರೆ ಬಾಲೆ ಹೆಂಚೊಲ್ಲೆ ಇರ್ಕೇನಂದ್ಲರಿ ಎಷ್ಟಿಕೆ ಬಾಲೆ ಹುಷಾರುಲ್ಲಾರಿ ಇರ್ನ ಪುದಾರ್ದಾದೆ ಎಷ್ಟಿಕೆ ಚಾನೆಲ್ ಗೊಂಜಿ ಗಿಫ್ಟ್ ಕೊರ್ಲೆ ಇರೆಗ್ಲ ಬೇಕಾ ರಿಟರ್ನ್ ಗಿಫ್ಟ್ ಕೊರ್ಪೇವೆ. ಥ್ಯಾಂಕ್ ಯು ಪನಂದಲೆ ವೆಲ್ಕಮ್ ವೆಲ್ಕಮ್ ಎಷ್ಟಿಕೆ. ದುರ್ಗಾ ಪರಮೇಶ್ವರಿ ಕಾರ್ಕಳ ಅಂದು ಅತೆ ಅನ್ನ ದುರ್ಗಾ ಪರಮೇಶ್ವರಿ ಕಾರ್ಕಳ ಅಂದು ಅತೆ ದಾದಕಿ ಎಷ್ಟಿಗೆ ಬಂಡನಾ ದುರ್ಗಾ ಪರಮೇಶ್ವರಿ ಗೊತ್ತು ಜೇರನ್ ಗೊತ್ತು ಜೇ ಸುಜಾತಕ್ಕ ತೆಲ್ತಂದುಲೇರ್ ದಾದೆ ಸುಜಾತಕ್ಕ ಬಾರಿ ತೆಲಿಕೆ ಆಗ್ತದೆ ಸುಜಾತಕ್ಕ ಲೈಕ್ ಕೊರಿಯರಿ ಸಿದ್ದಮ್ಮ ಡಿಕೆ ಪನಂದುಲೇರ್ ಎಷ್ಟಿಕೆ ಸಿದ್ದಮ್ಮ ಡಿಕೆ ಇರ್ನ ಪುದಾರ ಸಿದ್ದಮ್ಮ ಇರ್ ಅಕ್ಕನೇ ಅಣ್ಣನೇ ಎಷ್ಟಿಕೆ ಇರ ಅಕ್ಕನ ಅಣ್ಣನ ಕಾರ್ಲದಾರು ಬಂದಿರ್ತಿ ಕಾರ್ಲದಾರು ಶ್ರೇಯಸನೆ ಪನಂದ್ರೆ ಜೀ ಕನ್ನಡ ತೂತೆ ನಾನು ಏನಾನ್ ತೂತೇರ್ಗೆ ಯಾರ ಅಂದೆ ಏರೇನ್ ತೂತಾರಿ ಎಷ್ಟಿಕೆ ಪಂಡ ಅಣ್ಣ ಎಷ್ಟಿಗೆ ಪಂಡ ಅವ ಯಾರು ಪಂಡರತೆ ಅರೆ ಎಸ್ ಪಂಡರ ಅಕ್ಕಗೆ ಅಕ್ಕನೇ ಎಷ್ಟಿಕೆ ಅಕ್ಕಗೆ ಸಿದ್ದಮ್ಮ ಡಿಕೆ ಪಂಡರ ಅಲ್ಲೇ ಸತೀಶ್ ಅಣ್ಣ ಊರೋಲ ಅಕ್ಕನ ಅರೆ ಅಕ್ಕಗೆ ಅಕ್ಕ ಊರೋಲ ಅಕ್ಕ ಅಕ್ಕ ಇರ್ನ ಊರೋಳು ತುಳು ಪಾತೇರ್ ಬೇರತ್ತಾರು ತುಳುತ್ತಾರತ್ತ MS ಧೋನಿ ಇಜ್ಜೇರು ಆರು ಇಜ್ಜೇರಿ ಯಾರು ಮ್ಯಾಚ್ ಇಡುಲ್ಲೇರಿ ನಾಗೇಶ್ ಅಣ್ಣ ಬರ್ವೇರು ಬರ್ವೇರು ಬತ್ತೆರಡು ಬರ್ವೇರು ಬಿಸಿ ಇಪ್ಪೇರತ್ತ ಅಗ್ಲು ಪೂರ ಪ್ಲೇಯರ್ ನಗ್ಲತ್ತ ಅಂಚ ಬಿಸಿ ಇಪ್ಪೇರು ಗಟ್ಟದಾರಿಗೆ ಗಟ್ಟ ಗಟ್ಟದಾರ ಓಲ್ ಗಟ್ಟ ಒಲ್ಪ ಗಟ್ಟದ ಪುದಾರ್ದಾದೆ ಅಕ್ಕ ಸುರುಕು ಅಕ್ಕನ ಅಣ್ಣನ ಪನ್ಲೆ ಯಾರು ಅಕ್ಕ ಸತೀಶ್ ಅಣ್ಣ ಅಕ್ಕ ಅಕ್ಕ ಪಂಡೇರತ್ತೆ ಯಾರ ಕಡೆ ಬಂತೇರು ಅಕ್ಕ ಅಕ್ಕ ಅರೆ ಯಾರು ಕುಡ್ಲಾಡ ಇಪ್ಪನ್ಗೆ ಅಲ್ಲೇ ಯಾರು ಕುಡ್ಲಾಡ ಇಪ್ಪನ್ಗೆ ಅಕ್ಕ ಅವೇ SDK ಅಕ್ಕ ಅಕ್ಕ ಕುಡ್ಲಾಡಿಪ್ಪನ್ಗೆ ಯಾರನ್ನ ಅವ್ರು ಗಟ್ಟಾಗೆ ಎಲ್ಲಿಯದೆಡ್ಡು ಎಲ್ಲಿಯದೆದ್ದು ಹೌದಾದೇ SDK ಅಕ್ಕ ಎಲ್ಲಿಯದೆಡ್ಡು ಎಲ್ಲಿಯದ ದಡ್ಡು ಸತೀಶನ್ನೇ ಓಕೆ ಬನಂದ್ರೆ SDK ಅಕ್ಕ ಚಾನೆಲ್ ಕೊಂಚ ಕಮೆಂಟ್ ಪಾಡ್ಲೆ ಇರ್ಬೇಕು ಎಂಕ್ಲೆ ತಿಕ್ಕಿ ಜಾರಡ ಮಾರ್ರೆ ಕಮೆಂಟ್ ಪಾಡಿ ಜಾರಡ ತಿಕ್ಕು ಜಾರ ಎಂಕ್ಲೆ ವಿಸಿಟ್ ಅಲ್ಲೇ ಎಂಕ್ಲ ಲೈವ್ ಪೋದು ಒಂಜಿ ಕಮೆಂಟ್ ಪಾಡ್ಲೆ 10 ನಿಮಿಷ ಎಲ್ಲ ತೂವಡು ಜಿನಲ್ ಸಬ್ಬು ಲೆಸ್ ಅಪ್ನಕ್ಕ ಎಲ್ಲಿಯಾಡು ಕುಡ್ಲಾಡ ಎಲ್ಲಾಡ್ದು ಒಕ್ಕ ಕುಡ್ಲಾಡ ಅಂಚಾನೆ ಎಂಕ್ ಚುಚ್ಚುರ ಮಿಸ್ಟೇಕ್ ಆಪುಂಡಿ ಎಲ್ಲಾಡ್ದು ಒಕ್ಕ ಕುಡ್ಲಾಡಿಪ್ಪನ್ ಪನ್ನಿ ಆತೆ ರಂದಾಂದು ಸರಿ ಸರಿ ಓಕೆ ಓಕೆ ಇರು ಪನ್ನ ಕರೆಕ್ಟ್ ಪನ್ನಡು ಅದು ಗೊತ್ತುಂಡ ಓಯ್ 10 ನಿಮಿಷ ತೂಜನ ಸಬ್ಬು ಲೆಸ್ ಅಪ್ಪುಂಡು ಹೌದಾದೆ ಸುಜಾತಕ್ಕ ಯನ್ನ ಮಗನ ನ್ಯೂಸ್ ಪೇಪರ್ ಬಿಡುದು ಶ್ರೀನಿವಾಸ ಕಾಲೇಜಿದ ದುಂಬುದ ನೀವು ಬೋಡುಡು ದಾದ ಬಂಡಾರ ಸುಜಾತಕ್ಕ ಹಾಯ್ ಸತೀಶಣ್ಣ ಪನಂದುಲೇರು ಸುಜಾತಕ್ಕ ಲೇ ಸತೀಶಣ್ಣ ಇರೇಗ ಹಾಯ್ ಪನಂದುಲೇರು ಸುಜಾತಕ್ಕ ಮೇರೊಂದು ಕಡೆ ಪುಡ್ದಿರಿ 7 ಕಡೆ ಪುಡ್ದಿರಿ ಥ್ಯಾಂಕ್ ಯು ನಾಗೇಶಣ್ಣ ಆಜಿ 7 ಕಡೆ ಪುಡ್ದಿರಿ 7ದ ಮಂಡೆ ಮಾತ್ರ ಉಂಡು ಸುಜಾತಕ್ಕ ದಾದ ಅಂದ ಅರ್ಥ ಹೆಜ್ಜಿ ಸುಜಾತಕ್ಕ ದಾದ ಎಂದು ಗೊತ್ತಾಯ್ಜಾವು ದಾದೆ ಪನ್ಲೆ ಕುಡ್ಲಾಡ್ ಗಮ್ಮತ್ತ ಅಕ್ಕ
ఎస్టీకే అక్క కుడ్లాడు గమ్మతే అక్క అందుకేనందులేరు సతీష్ అన్ని ಅವ್ರು ಲೈಕ್ ಕೊರಿಯರಾ ಯಾರು ಅರೆ ಎಸ್ಟಿಕೆ ಅಕ್ಕ ಲೈಕ್ ಕೊರಿಯರತ್ತೆ ಎಸ್ಟಿಕೆ ಅಕ್ಕ ಉಲ್ಲಾರೆ ಎಸ್ ಬರ್ಸಾ ಲೈಕ್ ಕೊರಿಯರಕ್ಕ ಆಜಿ ಕುರಿ ಮಾಂಸ ಮಾರಾಟ ಮಾಡಲು ಅವಕಾಶ ನೀಡಲಾಗಿದೆ ಕೆಜಿಗೆ 600 ಎರೆ ಬೋರ್ಡ್ ಕುರಿ ಓಯ್ ಅವು ಕುರಿತ ಮಂಡೆ ಮಾತ್ರ ಎಪ್ಪು ನೀ ನಾಗೇಶನ್ನ ಬೊಕ್ಕದ ಇಜ್ಜ ಇತ್ತು ಎಷ್ಟಿಕೆ ಅಕ್ಕ ಉಲ್ಲೆ ಬಂದುಲ್ಲೇರು ಓಕೆ ಓಕೆ ಎನ್ನ ಮಗನ ನ್ಯೂಸ್ ಹೋಯ್ದುಂಟು ದಾದ ನ್ಯೂಸ್ ಸುಜಾತಕ್ಕ ದಾದಾ ನ್ಯೂಸ್ ಬತ್ತುಂಡು ಸುಜಾತ ಅಕ್ಕ ಸರೋಜ ಅಕ್ಕ ಎಂಕ್ ಗೊತ್ತು ಆಪುಜಿ ರಪ್ಪ ಸುಜಾತ ಅಕ್ಕ ನವನ ಮುಲ್ತ ಗೊತ್ತುಂಡೆ ಮೇರ್ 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 ಮುಲ್ತಾಯಿ ಸುಜಾತ ಅಕ್ಕ ಮಟ್ಟುದಾರ್ ಅವೇ ಸತೀಶನ್ನ ಮಟ್ಟುದಾರ್ ಸುಜಾತ ಅಕ್ಕ ಬೊಕ್ಕ ಸರೋಜ ಅಕ್ಕ ಅಂಗಡಿದಾರು ವಾಮದ ಪದೌದಾರ್ ಸತೀಶನ್ನ ಸುಜಾತ ಅಕ್ಕ ಸರೋಜ ಅಕ್ಕ ಆಗ್ಲು ರಡ್ಡ ಚೂರು ಡಿಫರೆನ್ಸ್ ಆತೆ ಎಂಕು ಓಲು ಲೈಕ್ ಕೊರ್ಪುನು ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಅರೆ ಗೊತ್ತು ಜೀವನ ಅಂದುಲ್ಲೇರು ಲೈಕ್ ಸ್ಕ್ರೀನ್ ಕೊಂಚ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಪಗ ಲೈಕ್ ಬರ್ಪುಂಡು ಅವೇ ಅರೆ ಗೊತ್ತುಂಡು ಆರ್ ಚಾನೆಲ್ ಇತ್ತು ಒಂದಾರೆ ಈಗ ಲೈಕ್ ಓಲ್ ಕೊರ್ಪುನು ಗೊತ್ತುಂಡು ಅರೆ ಆರ್ ಪಕ್ಕಡಕ್ಕೆ ಎಣ್ಣೆ ಆತೆ ಸತೀಶನೇ ಓಕೆ ಬಂದುಲ್ಲೇರು ಓಕೆ ಸುಜಾತಕ್ಕ ನವನ ಮಟ್ಟುದಾರು ಸರೋಜಕ್ಕ ಅಂಗಡಿದಾರು ವಾಮದ ಪದವುದಾರು ಅವು ಯಾರಿಗೆ ಜ್ವರ ಬಂದಿರತ್ತೆ ಕಡು ಅವು ಸರೋಜಕ್ಕ ಹೊರ ಕೆಪ್ಪು ಮುಪ್ಪ ಉಂಡತ್ತೆ ಇರೇಗ್ಲ ಸತೀಶನ್ನ ಎನ್ನ ಲೆಕ್ಕನೇ ಅರೆಗ್ಲ ಕೆಂಪು ಮುಪ್ಪು ಅಮ್ಮೇರ್ಲು ಕರ್ರದಲ್ಲಿ ಬರ್ತದೆ ಸುಜಾತಕ್ಕ ದಾದಾ ನ್ಯೂಸ್ ಅಕ್ಕ ಪನ್ಲೆ ಯಾರು ಪನೊಂದು ಇಜ್ಜೇರು ಸುಜಾತಕ್ಕ ಉಲ್ಲಾರೆ ದಾದಾ ನ್ಯೂಸು ಸುಜಾತಕ್ಕ ಉಲ್ಲಾರೆ ಸುಜಾತಕ್ಕ ಕೂ ಸುಜಾತಕ್ಕ ಅಲ್ಲಲ್ಲ ಅಂತಲ್ನಿ ಬರ್ತಾರೆ ಪಾಪ ಮಟ್ಟು ಸರೋಜ ಎನ್ನ ಅಕ್ಕ ಪನೊಂದುಲೇರ ಸುಜಾತಕ್ಕ ಆರು ಮಟ್ಟು ಸರೋಜ ಅತ್ತೆ ಇರ್ ಮಟ್ಟು ಸುಜಾತ ಅತ್ತೆ ಆರು ಸರೋಜಕ್ಕ ವಾಮದ ಬದವದಾರಿ ಯಾರು ಲೈವ್ಗೆ ಬರ್ಪೇರು ಆರು ಕೊರಿಯ ಲೈಕ್ ಪನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಅಷ್ಟಿಕೆ ಅಕ್ಕ ಇತ್ತೆ ಗೊತ್ತಾಂಡು ಅಕ್ಕ ಪನೊಂದುಲ್ಲೇರು ಅಂದ ಇತ್ತೆ ಗೊತ್ತಾಂಡೇರೆಗ್ ಆಹಾ ಇರೆಗ್ಲ ಗೊತ್ತಾಪುಜಿ ಕೆಪ್ಪು ಮುಪ್ಪ ಆಪುಂಡಿ ಇರೆಗ್ಲ ಅತ್ತೆ ಸತೀಶನ್ನ ಎಷ್ಟಿಕೆ ಅಕ್ಕ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಅಕ್ಕ ಎಷ್ಟಿಕೆ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಬರ್ಸಂಡೆ ಅಕ್ಕ ನಾಗೇಶನ್ನ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ದಾದಾ ನಾಗೇಶನ್ನ ದಾದಾ ಸ್ಪೆಷಲ್ ಅಕ್ಕ ಗೋ ಕೀರ್ತಿ ಅಕ್ಕ ಎಂ ಮ್ಯಾವ್ ಮ್ಯಾವ್ ಮಲ್ತ ಬರ್ತೀರಿ ಕೀರ್ತಿ ಅಕ್ಕ ಮ್ಯಾವ್ ಬಂಡೇರಿ ಕೀರ್ತಿ ಅಕ್ಕ ಕೀರ್ತಿ ಅಕ್ಕ ಬಾರಿ ಅಪೂರ್ಪ ಕೀರ್ತಿ ಅಕ್ಕ ಚೌತಿ ಗಮ್ಮತ್ತಿತ್ತಂಡೆ ಸರೋಜ ಅಕ್ಕ ಯಾರತ್ತ ಎಷ್ಟಿಗೆ ಅಕ್ಕ ನವನ ಸಾತಿಗೆ ನಿಖಲ್ ಆಂಡಕ್ಕ ಎಂಕಲ್ನ ಆಂಡಕ್ಕ ಕೀರ್ತಿ ಅಕ್ಕ ಎಂಕಲ್ ಅವನ ಸಾಂಡ್ ಅವೇ ಕೀರ್ತಿ ಅಕ್ಕ ಲೈಕ್ ಕೊರಿಯಾರ ಕೀರ್ತಿ ಅಕ್ಕ ಮುರಾನ್ ನಿಂಚಿದ ಲೈಕ್ ಬಾಕಿ ಉಂಡು ಒಂಜಿ 2-3 ಕೊರ್ಲೆ ಅವೇ ಸುಜಾತ ಅಕ್ಕ ಪನಂದು ಎನ್ನ ಅಕ್ಕನ ನೇಮ್ಲ ಸರೋಜ ಪನಂದುಲೇರ ಅಂದೆ ಅವು ವಾಮದಾಬಾದ್ ಹೌದು ಅಕ್ಕ ಸರೋಜ ಅಕ್ಕ ಲೈವ್ಗೆ ಬರ್ಪುನು ವಾಮದಾಬಾದ್ ಹೌದು ಅಕ್ಕ ಸರೋಜ ಅಕ್ಕ ಎಂಕ್ಲೆಗ್ ವೆಜ್ ಪನಂದುಲೇರು ಎಷ್ಟಿಕೆ ಅಕ್ಕ ಅಂದೆ ವೆಜ್ ಎಂಕ್ಲೆಗ್ಲ ವೆಜ್ ಕೀರ್ತಿ ಅಕ್ಕ ಉಲ್ಲಾರ ಲೈವ್ ಮಲ್ಪೇರಿಗೆ ನನಗೆ ಎಷ್ಟಿಗೆ ಅಕ್ಕ ಇರ್ ಲೈವ್ ಮಲ್ಪಾರ ಲೈವ್ ಉಂಡ ಇರ್ನ ಎಷ್ಟಿಗೆ ಅಕ್ಕ ಇರ್ನ ಲೈವ್ ಉಂಡೆ ನಾಗೇಶನ್ನ ಒಂಜೆ ಗಡ ಪುಡಿಯಾರ ಕೀರ್ತಿ ಅಕ್ಕಗಾವು
ಕೀರ್ತಿ ಅಕ್ಕ ಲೈಕ್ ಕೊರಿಯರಿ ವನ ಸಾಂಡ ಯಾಕೆ ಕೀರ್ತಿ ಅಕ್ಕ ವನ ಸಾಂಡ್ ವನ ಸಾಂಡು ಎಂಕುಲು ಶಾಲೆಗೆ ಪೋತುಜಿ ಅಕ್ಕ ಎಂ ಪಂಡ ಅರ್ಥ ಆಪುಜಿ ಕೀರ್ತಿ ಅಕ್ಕ ತುಲೆ ಸತೀಶನ್ನೇ ಶಾಲೆಗೆ ಪೋತುಜಿ ಬಂದ್ರೆ ಎಂ ಪಂಡ ಅರ್ಥ ಆಪುಜಿಗೆ ವರಲ್ಲ ಮಲ್ದುಜಿ ಪನಂದುಲ್ಲೇರು ಎಷ್ಟೀಕೆ ಅಕ್ಕ ಅಂದೆ ಲೈವ್ ಮಲ್ದುಜಾರ ಅವರಲ್ಲ ಫಸ್ಟ್ ಟೈಮ್ ಇತ್ತೆ ಎಂಕುಲ ಫಸ್ಟ್ ಟೈಮ್ ಒಂಜಿ 2-3 ವಾರ ಅಂದ ಆತೆ ಲೈವ್ ಮಲ್ಪ ಸ್ಟಾರ್ಟ್ ಮಾಡ್ತದ ಪರಿಚಯ ಲೈವ್ ಮಲ್ತು ನಂಜಿ ಪರಿಚಯ ಆಪುಂಡತ್ತ ಪಾತೆರ್ಗ ಅಂದ್ ಲೈವ್ ಮಲ್ತನ ಕೀರ್ತಿ ಅಕ್ಕ ಉಲ್ಲಾರ ಕೊಡೆ ಬೀಜದನ್ನ ಕಣ್ಣು ತೆಪ್ಪುಚ್ಚಿಯ ಕಣ್ಣಿಂಜಲ್ಲ ಕಾವು ಕೀರ್ತಿ ಅಕ್ಕ ಇದ್ದೀರಾ ಹೋದ್ರಾ ಎಲ್ಲಿದ್ದೀರಿ ಏಮಕ್ಕ ಅವನಸ ಆತು ಜನ ನಲ್ಲ ಬೈಚೇರು ಮೀನತ ಮೀನಂಡ ಒಂಜಿ ನಿಧಾನ ಕುಲ್ದು ಒಟ್ಟು ಕುಲ್ಲದು ಒನಸ್ ಮಲ್ಪಡದ ನಿಜ ಮರ ಬಸ್ ನಾಗೇಶ್ ಅಣ್ಣ ಹಾಯ್ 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 ಎಷ್ಟಿಗೆ ಅಕ್ಕ ಓಕೆ ಬನ್ನೊಂದುಲ್ಲೇರು ಓಕೆ ಅಕ್ಕ ಬಸ್ ಆಗ್ತೀನಿ ಅಣ್ಣ ಸಪೋರ್ಟ್ ಮಲ್ಪಲೆ ಪೂರ STM ಅಕ್ಕಾಗ ಅಂದೆ STM ಅಕ್ಕಾಗ ಸ್ವಲ್ಪ ಕನೆಕ್ಟ್ ಅಲ್ಲ ಏರ್ ಪೂರ ಕನೆಕ್ಟ್ ಆಯ್ತು ಜರ STK ಅಕ್ಕಾಗ ಒಂಜಿ ಕನೆಕ್ಟ್ ಅಲ್ಲೇ ಕನೆಕ್ಟ್ ಆವನ್ನಾಗ ಪೂರ ಕನೆಕ್ಟ್ ಅಲ್ಲ ಎರೆಗ್ಲು ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಮಿಸ್ ಆತನ ಅತೆ ಅಂದಿ ಮಿಸ್ ಆತನೆ ಅವರೇ ಗೊತ್ತಾಪುಂಡ ಸತೀಶನ್ನಾಗ ಅರೆ ಮಿಸ್ ಆಯ್ನಿಂದ ಗೊತ್ತಾಪು ಜತ ಶ್ರೀನಿವಾಸ್ ಕಾಲೇಜ್ ನ್ಯೂಸು ಬೋದುಂಡು ದಾದೆ ಸುಜಾತಕ್ಕ ಶ್ರೀನಿವಾಸ್ ಕಾಲೇಜ್ ನ್ಯೂಸ್ ಬೈದುಂಡಾ ನಾಗೇಶ್ ಅಣ್ಣ ಓಕೆ ಥ್ಯಾಂಕ್ ಯು STK ಅಕ್ಕಾಗ ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಆರ್ನ ಚಾನೆಲ್ ಪೋದು ಕನೆಕ್ಟ್ ಆಲೆ ಅರೆಗೊಂಜಿ ಸಪೋರ್ಟ್ ಮಲ್ಪಲೆ ಸತೀಶಣ್ಣ ದಾದೆ ಅರೆಗ್ ಮಿಸ್ ಆಂಡ್ ಎಂಕ್ಲೆಗ್ ಜಾಸ್ತಿ ಆತುಂಡು ಅವು ಮೇರ್ನ ಸೋಡ ಸರ್ಬತ್ ಪಾರ್ದು ಅತೆ ಜಾಸ್ತಿ ಆಯ್ನಿ ಆರು ಸೋಡ ಸರ್ಬತ್ ಕೊರ್ನಿ అని ಮಾತೆರೆಗ್ಲ ಜಾಸ್ತಿ ಆಪುಂಡೆ ಇದ್ಲ ಹೇಮಕ್ಕ ಲೆಜ್ಜೆರ್ ಜ್ಯೋತಿ ಅಕ್ಕ ಲೆಜ್ಜೆರ್ ಅಗ್ಲೆ ಪೂರಾ ಜಾಸ್ತಿ ಆತುಂಡು ದೇ ಲೈಕ್ ಕೊರ್ರ ಇತ್ತೆ ಪುಸೋತಾನಿ ಅಂದ್ ಪಾಲ್ ಕಡಲ ಕಡೆವಾಗ ನೀ ಜನಿಸಿದಂತೆ ನೀ ನನ್ನ ಕಂಡೆ ಬಹುಮಾನ ಪಡೆದು ಪರಿಪೂರ್ಣವಾಗಿ ನೀನೇ ಭಾಗ್ಯವಂತ ಎಂದು ಸತೀಶಣ್ಣ ಪದ್ಯ ಥ್ಯಾಂಕ್ ಯು ನಾಗೇಶಣ್ಣ ಸಪೋರ್ಟಿಂಗ್ ಮೆಸೇಜ್ ಪಾಲ್ ಕಡಲ ಕಡೆವಾಗ ನೀ ಜನಿಸಿದಂತೆ ನೀ ನನ್ನ ಕಂಡೆ ಬಹುಮಾನ ಪಡೆದು ಪರಿಪೂರ್ಣವಾಗಿ ನೀನೇ ಭಾಗ್ಯವಂತ ಎಂದು ಹಾಯ್ STK ಅಕ್ಕಾಗ ಒಂಜಿ ಕನೆಕ್ಟ್ ಆಲೆ STK ಅಕ್ಕನ ಚಾನೆಲ್ಗೆ ಒಂಜಿ ಕನೆಕ್ಟ್ ಆಲೆ ಮಾತೆರ್ಲ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ನಾಗೇಶನ್ನ ಸಿಂಗರೇ ಅಂದಿ ಯಾರು ಸಿಂಗರಿಯೇ ನಾಗೇಶನ್ನ ಸಿಂಗರ್ ಇರೇ ಗೊತ್ತುಜ ಸತೀಶನ್ನ ಅರೆ ದುಂಬು ಪೂರ ಸಿಂಗರ್ ಅತ್ತೆ ಭಯಂಕರ ಇತ್ತೆ ಮಾತ್ರ ಗಂಗಸರ ಮಾರ್ನಾರ್ ದುಂಬು ಸಿಂಗರ್ ಥ್ಯಾಂಕ್ ಯು ಆಲ್ ಪನೊಂದುಲ್ಲೇರು STK ಅಕ್ಕ ಥ್ಯಾಂಕ್ ಯು ವೆಲ್ಕಮ್ ಅಕ್ಕ ಸತೀಶಣ್ಣ ನಾಗೇಶನ್ನೇ ದುಂಬು ಸಿಂಗರ್ ಆದಿತ್ತೇರು ಇತ್ತೆ ಮಾತ್ರ ಗಂಗಸರ ಮಾರ್ನಾರು ಎಂಕ್ಲೆನ್ ಪೂರ ಪರ್ಪವೇರು ಮಾರ್ರೆ STK ಅಕ್ಕ ಇರೆಗೆ ಜಾಬ್ ಉಂಡೆ ಕುಡ್ಲಾಡು
ಎಷ್ಟಿಗೆ ಅಕ್ಕ ಉಲ್ಲಾರೆ ಜಾಬ್ ಉಂಡೆ ಕುಡ್ಲಾಡಿರೆಗ್ ನಾಗೇಶ್ ಅಣ್ಣ ಕಾ ಏನೇ ಏನೇ ಜಾಬ್ ಉಂಡಿಯೇ ಎಷ್ಟಿಗೆ ಅಕ್ಕ ದಾದ ಜಾಬ್ ಇರೆಗ್ ನಾಗೇಶ್ ಅಣ್ಣ ಶಾಲೆಗೆ ಪೋತುಜೇರ್ ಪನ್ಪೆರ್ ಎಡ್ಡೆ ಕಮೆಂಟ್ ಮಲ್ಪೆರ್ ಅಂದಿ ಆರು ಪಕ್ಕಡ ಅನ್ಪುನಿ ಆರು ಶಾಲೆಗೆ ಇತ್ತೆಲ್ಲ ಪೋಂದುಲ್ಲೇರು ನಾಗೇಶ್ ಅನ್ನೆ ಆರು ಇತ್ತೆ ಶಾಲೆಗೆ ಪೋಂದುಲ್ಲೇರಿ ಇತ್ತೆ ಕಲ್ತಂದುಲ್ಲೇರು ಆರು ಸತೀಶ್ ಅಣ್ಣ ಕುಹೂ ಕೋಗಿಲೆ ನಾಗೇಶ್ ಅನ್ನೆ ಕುಹೂ ಪನಂದುಲ್ಲೇರು ಎಷ್ಟಿಗೆ ಅಕ್ಕ ದಾದ ಜಾಬ್ ಇರೆಗ್ ಬಿಲ್ಡಿಂಗ್ ಸೂಪರ್ವೈಸರ್ ಅಂದೆ ಅಂಜನೆ ಎಂಕಲ ಬಿಲ್ಡಿಂಗ್ ಇತ್ತಂಡ ಅರೆ ಪನೊಲಿ ಅತ್ತೆ ಅಂದೆ ಅಕ್ಕ ಪನಂದುಲ್ಲೇರು ಅಂದಿ ಎಷ್ಟಿಗೆ ಅಕ್ಕ ಇರೇನು ಪಿನ್ ಮಾಡ್ತೇವೆ ಎಷ್ಟಿಗೆ ಅಕ್ಕ ಇರೇನು ಪಿನ್ ಮಲ್ತೆ ಮಿಸ್ ಆಂಡ್ ದಾದೆ ಮಿಸ್ ಆಂಡ್ ಸತೀಶ್ ಅಣ್ಣ ಓಕೆ ಥ್ಯಾಂಕ್ ಯು ವೆಲ್ಕಮ್ ಅಕ್ಕ ಎಷ್ಟಿಗೆ ಅಕ್ಕ ಗಂಜಿ ಕನೆಕ್ಟ್ ಆಲೆ ಏರ್ಪುರ ಒಲ್ಲಾರು ಈರ್ನ ಪುದರ್ ಸಾರ್ ಯಾನ್ ಸಾರ್ ಹತ್ತಿ ಎಷ್ಟಿಗೆ ಅಕ್ಕ ಯಾನ್ ಸಾರ್ ಹತ್ತವೆ ಯಾನೊಂಜಿ ಸಿಂಪಲ್ ಜನ ಆತೆ ಅವೇ ನಾಗೇಶ್ ಅಣ್ಣಗ್ ಅಕ್ಕ ಪಂಡೆ ನಾಗೇಶ್ ಅಣ್ಣಗ್ ಇರ ಅಕ್ಕ ಪಂಡಾರ ಮಲ್ಲೆ ಆರೇತ ಕೊರ್ನಿ ಆರೇತ ಕೊಡ್ತೀನಿ ಕಡೆ ಸೋಡ ಸರ್ಬತ್ ಅಂಚೈತೆ ಅಕ್ಕ ಪಂಡಲ ಹಾಪುಂಡು ಅನ್ನೆ ಪಂಡಲ ಹಾಪುಂಡಿಯೇ ಅವೇ ಸತೀಶ್ ಅಣ್ಣ ಮಲ್ಲೆಜ್ಜಿ ತೊಂದರೆ ಅಜ್ಜಿ ನಾಗೇಶ್ ಅನ್ನೆ ನಾಗೇಶ್ ಅಕ್ಕ ಅಂಡ ಅತ್ತೆ ನಾಗೇಶ್ ಅಕ್ಕ ಅಂದೆ ಪಲ್ಲೆ ಇರು ಸತೀಶ್ ಅಣ್ಣ ಅವೇ ನಾಗೇಶ್ ಅಕ್ಕ ಅಂದು ಆ ಪಂಡ ಅಮಾಲ್ ಕೊಡ್ತೀರತ್ತ ಮೂಲು ಪಿನ್ ಮಲ್ದಿನ ಎಷ್ಟಿಗೆ ಅಕ್ಕಾಗ ಕನೆಕ್ಟ್ ಅವನ್ನಾಗಲು ಕನೆಕ್ಟ್ ಆಲೆ ಬೇಗ ಆರು ನಾ ವೀಡಿಯೋಲ ಹತ್ತುದು ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಅಲ್ಲ ಸುಜಾತಕ್ಕ ಪನಂದುಲ್ಲೇರು ಎನ್ನ ಹಸ್ಬೆಂಡ್ ಉಲ್ಲೇರು ಹಾಯ್ ಪನ್ಲೆ ಹಾಯ್ ಸುಜಾತಕ್ಕನ ಹಸ್ಬೆಂಡ್ಗ್ ಸತೀಶ್ ಅಣ್ಣ ಸುಜಾತಕ್ಕನ ಹಸ್ಬೆಂಡ್ ಕೊಂಚ ಹಾಯ್ ಪನ್ಲೆ ಮಾತೇರ್ಲ ಹಾಯ್ ಸುಜಾತಕ್ಕನ ಹಸ್ಬೆಂಡ್ ಉಲ್ಲೇರ್ಗೆ ಸುಜಾತಕ್ಕನ ಹಸ್ಬೆಂಡ್ಗ್ ಹಾಯ್ ಸಾರ್ ಈ ಬರ್ಸಾಗ ನೀರವು ಅಂದೆ ಸಾರ್ ಈ ಬರ್ಸಾಗ ನೀರವು ಅವು ಎಷ್ಟಿಗೆ ಅಕ್ಕ ಪನ್ಲೆತ್ತಲಿ ಯಾರು ಪಂಡೇರು ಸಾರಿಂದು ಈ ಬರ್ಸಾಗ ನೀರಾವತಿ ಸತೀಶ್ ಅಣ್ಣ ಸುಜಾತಕ್ಕನ ಹಸ್ಬೆಂಡ್ ಉಲ್ಲೇರ್ಗೆ ಅರೆ ಕೊಂಚ ಹಾಯ್ ಮಲ್ಪೊಡ್ಗೆ ಸುಜಾತಕ್ಕ ಲೈಕ್ ಕೊರಿಯ ಪನಂದುಲ್ಲೇರು ಮಲ್ಲ ಇಜ್ಜಿ ಗಿವ್ ರೆಸ್ಪೆಕ್ಟ್ ಟೇಕ್ ರೆಸ್ಪೆಕ್ಟ್ ಓಕೆ ಎಷ್ಟಿಕೆ ಅಕ್ಕ ಓಕೆ ಓಕೆ ಅವೇ ಎನ್ನ ಪುದಾರ್ ಸುರೇಂದ್ರ ಅಂದ ಎನ್ನ ಪುದಾರ್ ಅವೇ ಎಷ್ಟಿಕೆ ಅಕ್ಕ ಸುಜಾತಕ್ಕ ಲೈಕ್ ಕೊರಿಯ ಪನಂದುಲ್ಲೇರು ಹಾಯ್ ಹಸ್ಬೆಂಡ್ ಪನಂದುಲ್ಲೇರು
ಎನ್ನ ಮಗೆ ಇಂಜಿನಿಯರ್ ವಿಶ್ ಮಲ್ಪುಲಿಯೋ ಇಂಜಿನಿಯರ್ ಇರ್ನ ಮಗೆ. ಓಕೆ ಓಕೆ ಹಿರೇ ಕಡೆ ಅವು ಪಂಡರತ್ತೆ ಅವು ಏನಂದ ಅರ್ಥ ಆಯ್ಜಿ ಮಾರ್ರೆ. ಈರ್ನ ಮಗೆ ಇಂಜಿನಿಯರಾ ಓಲುಲ್ಲೇರು ಏಪ ಒಂದು ಜಾಬ್ ತಿಕ್ಕಿನಾರೆಗ್ ಸುಜಾತಕ್ಕ ನಮಗೆ ಇಂಜಿನಿಯರ್ಗೆ ಅರೆಗೊಂದು ವಿಶ್ ಮಲ್ಪೊಡ್ಗೆ ಆಲ್ ದಿ ಬೆಸ್ಟ್. ಇರ್ನ ಮಗಕ್ ಇರ್ನ ಮಗನ ಪುದರ್ದಾದೆ ಸುಜಾತಕ್ಕ. ಸಾರ್ ಹತ್ತು ಸರ್ ಅಂದಿ ಸರ್ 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 ಅಮಲು ಅಮಲು ಅಮಲು. ಹಾಂ ಹೇಮಕ್ಕ ಹಾಯ್ ಒನಸ್ ಮಲ್ತಾರೆ ಹೇಮಕ್ಕ. ಓಕೆ ಥ್ಯಾಂಕ್ ಯು ಒಣಂದ್ರೆ ಹೇಮಕ್ಕ ಎಷ್ಟಿಕೆ ಅಕ್ಕೊಲ್ಲೇರು ಆಗ ಚಾನೆಲ್ಗೆ ಒಂಜಿ ಕನೆಕ್ಟ್ ಅಲ್ಲ ಯಾರೆಗ್ಲು ಒಂಜಿ ಸಪೋರ್ಟ್ ಮಲ್ಪ್ಲೇವೆ. ಸುಜಾತಕ್ಕ ಈರ್ಲ ಎಷ್ಟಿಕೆ ಅಕ್ಕಗೊಂಜಿ ಕನೆಕ್ಟ್ ಆಲೆ ಯಾರೆಗ್ಲು ಒಂಜಿ ಸಪೋರ್ಟ್ ಮಲ್ಪ್ಲೇವೆ. ಆರ್ನ ಚಾನೆಲ್ಗಳ ಪೋಲೆ ವಿಸಿಟ್ ಆಲೆ ಅಂದೆ ಅಕ್ಕ ಎಡ್ಡೆ ಮಲ್ಪಾಡು ದೇವೇರ ಅಕ್ಕ ಅಂದಿ ಯಾರನ್ನ ಮಗೆ ಇಂಜಿನಿಯರ್ಗೆ. ಸುಜಾತಕ್ಕನ ಮಗಕ್ಕೆ ಇಂಜಿನಿಯರ್ ಜಾಬ್ ತಿಕ್ಕಂಡ್ಗೆ ಅಂಚ ವಿಚ್ ಮಲ್ಪರ ಪಂಡೇರು. ಅಮಲು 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 ಗೆಳತಿ ನೀನು ಸಿಗಲು. ಅಮಲು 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 ಗೆಳತಿ ನೀನು ಸಿಗಲು. ಓಕೆ ಓಕೆ ನೆಟ್ವರ್ಕ್ ಇಜ್ಜಿಂದ ಹೇಮಕ್ಕ ಲೈಕ್ ಕೊರಿಯಾರ ಉನಾಸ್ ಮಲ್ತ್ ಬರ್ತದಂಜಿ ಲೈಕ್ ಕೊರ್ಲೆ ಹೇಮಕ್ಕ. ಎನ್ನ ಮಗೆ ಕಲ್ತೊಂದುಲ್ಲೆ ಪನೊಂದುಲರಿ ಎಷ್ಟಿಕೆ ಅಕ್ಕ ಅಂದೆ ಈರ್ನ ಮಗೆಲ್ಲ ಇಂಜಿನಿಯರ್ ಕಲ್ಪನೆ ಎಷ್ಟಿಕೆ ಅಕ್ಕ. ಎಷ್ಟಿಕೆ ಅಕ್ಕನ ಪುದರ್ದಾದೆ. ಹಾಂ ಯಾಕಡೆ ಬಂಡೇರು ಸಾರಿ ಸಾರಿ ಎಷ್ಟಿಕೆ ಅಕ್ಕ ಹೆಂಗೆ ಕೆಪ್ಪು ಮುಪ್ಪ ಆಪುಣು ಮಾರೆ ಈರ್ನ ಪುದರ್ ಯಾಕಡೆ ಬಂಡಾರು ಸಾರಿ ಸಾರಿ. ಎಸ್ ಪನೊಂದುಲ್ಲೇರು ಸುಜಾತಕ್ಕ ವಿಶ್ವನಾಥ್ ಪನೊಂದುಲ್ಲೇರು ಅಂದೆ ಈರ್ನ ಹಸ್ಬೆಂಡ್ ಬುದಾರ ವಿಶ್ವನಾಥ್. ವಿಶ್ವನಾಥ್ ಅನ್ನಗಲ ಹಾಯ್ ಪಂಡನೆ ಕಡು ವಿಶ್ವನಾಥ್ ಅನ್ನ ಅಂಚಿ ಎಲ್ಲಂಜಿ ದೀಪಾವಳಿ ಬತ್ತಿನ ಮೀನು ಕೊರಿಯರತ್ತೆ ಸುಜಾತಕ್ಕ. ಮೀನು ಕೊರ್ಪರತ್ತೆ ಎಂಕ್ಲೆಗ್ ಅಲ್ಲ ಸತೀಶ್ ಅನ್ನೆ ಪನೊಂದುಲ್ಲೆ ನಾಗೇಶ್ ಅನ್ನಡ ಎನ್ನ ಲವ್ವರ್ಗೆ ಒಂಜಿ ಕವನ ಬರೆದು ಕೊರ್ಲೆ ನಾಗೇಶ್ ಅನ್ನ. ಸತೀಶ್ ಅನ್ನ ಲವ್ವರ್ಗೆ ಒಂಜಿ ಕವನ ಬರೆದು ಕೊರೋಡ್ಗೆ. ನಾಗೇಶ್ ಅನ್ನ ಉಲ್ಲಾರ ಸತೀಶ್ ಅನ್ನ ಲವ್ವರ್ಗೆ ಒಂಜಿ ಕವನ ಬರೆದು ಕೊರೋಡ್ಗೆ. ಬರ್ಸ ಇತ್ತೆ ಬತ್ತಂಡಿ ಎಷ್ಟಿಕೆ ಅಕ್ಕ ಇತ್ತೆ ಸುರಾಂಡ್ ಬರ್ಸ ಎಕಡೆ ಪೂರ ಬರ್ಸ ಇತ್ತಜಿ ಇತ್ತೆ ಬರ್ಸ ಸುರಾಂಡ್ ಬರೊಂದುಂಡು ಇತ್ತೆ ಬರ್ಸ. ಸೌಂಡ್ ಬರ್ಪುಣು ಅಂದೆ ಸೌಂಡ್ ಬರ್ಪುಣು ಬರ್ಸದ. ಶ್ರೀನಿವಾಸ್ ಕಾಲೇಜ್ ಅಂದೆ ಅಂದೆ ಸುಜಾತಕ್ಕ. ಕಹೋ ನಾ ಪ್ಯಾರ್ ಹೇ ಕಹೋ ನಾ ಪ್ಯಾರ್ ಹೇ ಪನೊಂದುಲ್ಲೇರು ಸತೀಶನ್ನ ಪದ್ಯಾವ ಇನಿ ಮುಟ್ಟ ಇಜ್ಜಿ ಲವ್ವರ್ ಪನ್ಪೆ ಅವೇ ನಾಗೇಶ್ ಅನ್ನ. ಇನಿ ಮುಟ್ಟ ಇಜ್ಜಿ ಲವ್ವರ್ ಪನ್ಪೆ ಅವೇ ನಾಗೇಶ್ ಅನ್ನ. ಕಂಗ್ರಾಚುಲೇಷನ್ ಸುಜಾತಕ್ಕನ ಮಗಕ್ಕು. ಸುಜಾತಕ್ಕ ತುಲೆ ನಮ್ಮನ ಎಷ್ಟಿಕೆ ಅಕ್ಕ ಈರ್ನ ಮಗಕ್ಕ ಕಂಗ್ರಾಚುಲೇಷನ್ ಪಂಡೇರು. ಸುಜಾತಕ್ಕ ಕೇನಡೆ ಆರ್ನ ಮಗನ ಬುದಾರ ವಿಶಾಖ್ಗೆ ಸುಜಾತಕ್ಕನ ಮಗನ ಬುದಾರ ವಿಶಾಖ್ಗೆ. ಸುಜಾತಕ್ಕ ಈರ್ನ ಮಗಕ್ಕ ಎಷ್ಟಿಕೆ ಅಕ್ಕ ಕಂಗ್ರಾಚುಲೇಷನ್ ಪಂಡೇರು.
అరే కొంచెం థ్యాంక్ యూ పనులు అవే సుజాత అక్క, ఎస్టీకే అక్క కొంచెం థ్యాంక్స్ పనులు అవే. సుజాత అక్క ఉన్నారా? ಕಂಗ್ರ್ಯಾಚುಲೇಷನ್ ಪನಂದುಲ್ಲೇರು ನಾಗೇಶ್ ಅನ್ನೆಲ್ಲ. ನಾಗೇಶ್ ಅನ್ನೆಲ್ಲ ಕಂಗ್ರ್ಯಾಚುಲೇಷನ್ ಪಂಡೇರು ಸುಜಾತ ಅಕ್ಕ. ಸಾಂಗ್ ಎಡ್ಡೆ ಪನ್ಪರ್ ದೇವೇರ ಅಂದೇ ದೇವೇರ ಏ ನಾಗೇಶ್ ಅನ್ನೇ ಸಾಂಗ್ ಎಡ್ಡೆ ಪನ್ಪೇರ್ ಅತ್ತೆ ಸತೀಶ್ ಅಣ್ಣ. ನಾಗೇಶ್ ಅನ್ನ ಎಡ್ಡೆ ಸಾಂಗ್ ಪನ್ಪೇರು ಮಾರ್ರೆ. ಅರೆ ಕೊಂಚ ಲೈಕ್ ಕೊರ್ಲೆ ನಾಗೇಶ್ ಅಣ್ಣಗೆ ಸಾಂಗ್ ಪನ್ಯಾಕ್. ನಾಗೇಶ್ ಅನ್ನೇ ಸೂಪರ್ ಸಿಂಗರ್. ಗುಡ್ ನೈಟ್ ಆಲ್ ಒನಸ್ ಮಲ್ಪೆ ಪನಂದುಲೇರಿ ಎಸ್ಟಿ ಅಕ್ಕ. ಓಕೆ ಅಕ್ಕ ಐತು ಬರ್ತು ಲೈವ್ಗೆ ಬತ್ನಾಯ್ಕು ಮಸ್ತ್ ಥ್ಯಾಂಕ್ಸ್. ಟೈಮ್ ಇತ್ತುಂಡ ಎಲ್ಲೆಲ್ಲ ಲೈವ್ಗೆ ಜಾಯಿನ್ ಆಲೇವಿ ಎಸ್ ಟಿ ಕೆ ಅಕ್ಕ. ಬೊಕ್ಕೊಂಜಿ ಚಾನೆಲ್ಗೆ ವಿಸಿಟ್ ಆದ್ ಒಂಜಿ ಕಮೆಂಟ್ ಪಾಡ್ಲೆ. ಓಕೆ ರೇಗ್ಲ ಗುಡ್ ನೈಟ್ ಒನಸ್ ಮಲ್ಪುಲೇವೆ ಬಾಯ್. ಗುಡ್ ನೈಟ್ ಅಕ್ಕ ಎಸ್ ಟಿ ಕೆ ಅಕ್ಕ. ಎನ್ನ ಹಸ್ಬೆಂಡ್ ನೇಮ್ ವಿಶ್ವನಾಥ್ ಅಂದಿ ಅಂದಿ ಗೊತ್ತಾತನು. ಓಕೆ ಮೀನು ಕೊರ್ಪೆ ಬಲೆ ಪನಂದುಲೇರು ಸುಜಾತ ಅಕ್ಕ. ಓಕೆ ದೀಪಾವಳಿಗೆ ಬರೋಡ ಅವೇ ಸುಜಾತ ಅಕ್ಕ ಬರ್ಪ. ಮೀನು ಕನಾರ ಬರ್ಪೆ ಅಂಕಲು ಗಮ್ಮತ್ ಮೀನು ಕೊರ್ಲೆ ಅವೇ ಫ್ರೀ ಆತೆ ಸುಜಾತ ಅಕ್ಕ. ಎಂಕ್ಲೆ ಮೀನು ಫ್ರೀ ಕೊರ್ಪಾರತ್ತ. ನಾಗೇಶ್ ಅನ್ನೆ ಬರೇಪುನು ಈರ್ ಪನಿಯಾರೆ ಗಂದಿ ಯಾರು ಸಾಂಗ್ ಬರೇಪುನು ಯಾನ್ ಸಾಂಗ್ ಪನಾರ. ಓಕೆ ಎಸ್ ಟಿ ಎಕ್ಕೆ ಅಕ್ಕ. ಓಕೆ ಗುಡ್ ನೈಟ್ ಇರಾಗ ಅವೇ ಲೈವ್ಗೆ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್. ಲೈಕ್ ಕೊಡ್ತಾರತ್ತೆ ಎಸ್ ಟಿ ಎಕ್ಕೆ ಅಕ್ಕ. ಲೈಕ್ ಕೊರ್ಜಾರಡ ಕೊರ್ಲೆ. ಭೂತಾಯಿ ಯಾವತ್ತ ಭೂತಾಯಿ ಯಾಪುಜಿ ನಾಗೇಶ್ ಅಣ್ಣ. ಭೂತಾಯಿ ಪೂರ ಮೂಲ್ ತಿಕ್ಕೊಂಡತ್ತೆ. ಮೂಲ್ ತಿಕ್ಕಂದಿನ ಮೀನು ಕೊರೋಡಾಗ್ಲು. ಭೂತಾಯಿ ಎಡ್ಡೆ ಆತೆ ಅಂದೆ ಭೂತಾಯಿ ಎಡ್ಡೆ ಅವು ಪಂಡ ಮೂಲ್ ತಿಕ್ಕೊಂಡತ್ತೆ. ದೀಪಾವಳಿಗೆ ಮಲ್ಲ ಮೀನು ಕೊರ್ಪೇರು ಸುಜಾತ ಅಕ್ಕ ನಡೆ ಮೀನು ಕೊರ್ಪೆ ಬಂಡೇರು. ಎಸ್ ಕೊರ್ತೆ. ಓಕೆ ಎಸ್ ಟಿ ಕೆ ಅಕ್ಕ ಥ್ಯಾಂಕ್ಸ್. ಗುಡ್ ನೈಟ್ ಇರೇಗ್ಲ ಎಲ್ಲೇ ಬಲೆ. ಯಾ ನೀರ್ನ ಪಿನ್ನ ದೆಪ್ಪು ಅವೇ ಎಸ್ ಟಿ ಕೆ ಅಕ್ಕ ನನ್ನ. ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ. ನಾ ಸತೀಶನೆಲ್ಲ ಪಿದಾಡಿಯರು. ಭೂತಾಯಿ ಧರ್ಮ ಗೊತ್ತಾ? ಭೂತಾಯಿ ಧರ್ಮಗೆ ಓ ಎಸ್ ಟಿ ಕೆ ಅಕ್ಕ ಥ್ಯಾಂಕ್ ಯು ಬನದಲ್ಲಿ ರಾರು ಹೆಜ್ಜೆರ್ಗೆ ಎಸ್ ಟಿ ಕೆ ಅಕ್ಕ ಉನಸುಕು ಪಿದಾಡಿಯರಿ ಸುಜಾತ ಅಕ್ಕ ಆರು ಉನಸುಕು ಪಿದಾಡಿಯರು. ನಾಗೇಶ್ ಅನ್ನ ಎಲ್ಲೇ ಬಲೆ ಪೂರ ಲೈವ್ಗೂ ಪನಂದುಲೇರು ಸತೀಶ್ ಅನ್ನೆ ಎಲ್ಲ ಪಿದಾಡಿಯರು. ಅರೆ ಬಡಾಪುಂಡಿಗೆ ಏನೋ ಒನಸಾತ್ ಜಿಗೆ ಸತೀಶ್ ಅಣ್ಣ ನತೆ ಸತೀಶ್ ಅಣ್ಣ ಒನಸಾತ್ ಜತೆ
జ్యోతి అక్క హలో పనందులర్ హలో జ్యోతి అక్క ఉల్లారా ಎಂಕುಲು ಉಲ್ಲಾಯ ಈರೆ ಇಜ್ಜಾರು ಜ್ಯೋತಿ ಅಕ್ಕ ಎಂಕುಲು ಎಕಡೆ ದಿಂಚುಲ್ಲ ಈರು ಇಜ್ಜಾರು ಈರು ದೂರ ಪೋಪಾರಂದೇ ಗೊತ್ತಾಪುಜಿ ನಾಗೇಶನ್ನೇ ಓಕೆ ಓಕೆ ಬನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಉಲ್ಲೇ ಬನೊಂದುಲ್ಲಾರು ಬಿಜಿಗೆ ಈರು ದಾದೆ ಬಿಜಿನಿ ಶನಿವಾರತಿ ಬಾಯ್ ಗುಡ್ ನೈಟ್ ಬಾಯ್ ಗುಡ್ ನೈಟ್ ಇರೇಗ್ಲ ನಾಗೇಶನ್ನ ಇತ್ವರ್ತು ಬತ್ತಾರತ ಟ್ಯಾಂಕ್ಸ್ ಇರೇಗ ಅವೇ ಇಜ್ಜಿ ಬರ್ಸ ಬೊಲ್ಲ ಮುಲ್ಪ ಅಂದೇ ಸತೀಶನ್ನ ಮುಲ್ಪಲೆತ್ತೆ ಬರ್ಸ ಬರೊಂದುಂಡಿ ಮುಲ್ಪಲ ಬರ್ಸ ಸುರಾಂಡು ಜೋಕುಲ್ನ ಪ್ರಾಜೆಕ್ಟ್ ಅಂದೇ ಆವಿಯ ಜ್ಯೋತಿ ಅಕ್ಕ ಜೋಕುಲೆಲ್ಲ ತೂವನಡಾಪುಂಡತೆ ಎಲ್ಲೇ ಜೋಕುಲತೆ ಯಾನ್ ಪಕ್ಕಡೆ ಗಮ್ಮತ್ ಪಾತೇರ್ನಾತೆ ಅವೇ ಬೇಜಾರು ಮಲ್ಪೊಡ್ಚಿ ಜೋಕುಲೆಲ್ಲ ತೂವನಡಾಪುಂಡತೆ ಮೂಲ್ ಬರ್ಸ ಇಜ್ಜಿ ಅಲ್ಪ ಬರ್ಸ ಇಜ್ಜಿ ಈ ರೀತಿನ ಅಲ್ಪ ಬರ್ಸ ಬರಂದಿಯೇ ಜ್ಯೋತಿ ಅಕ್ಕ ಓಕೆ ಓಕೆ ಜ್ಯೋತಿ ಅಕ್ಕ ಈ ರೀತಿನ ಅವ್ರದ್ದು ಬರ್ಸ ಬರಂದು ಸತೀಶನ್ನೇ ಉಲಾಯಿ ಪೋಲೆ ಅಕ್ಕ ಅನ್ನ ಇಜ್ಜೆ ನಾನು ಉಲಾಯಿ ಇಲ್ಲ ಎಂಗ್ಳು ಉಲಾಯಿ ಉಲ್ಲಾಯಿ ಸತೀಶನ್ನ ಓದೇವೇರೆ ಅಂಚ ಪನ್ಪುನೆ ಎಂಚ ಪನ್ಪುನೆ ಈ ರೀತಿನ ಅಲ್ಪ ಬರ್ಸ ಬರಂದಂದತೆ ಪಕ್ಕದಾನೆ ಬರ್ಸ ಇಜ್ಜಿ ಬಂಡರತ್ತ ಅಂಚ ಪನ್ನಿಯನ್ ಬಕದಾಲ ಬಂತು ಜಾತೆ ಬನ್ನಿ ಈ ರೀತಿನ ಅಲ್ಪ ಬರ್ಸ ಬರಂದು ಬನ್ನಿ ಈ ರೀತಿ ಉಳ್ಳಾರತ್ತೆ ಅಲ್ಪ ಬರ್ಸ ಇಜ್ಜಾತೆ ಅಂಚ ಬನ್ನಿ ಆತೆ ಬಕದಾಲ ಇಜ್ಜಿ ಜ್ಯೋತಿ ಅಕ್ಕ ಈರ್ನ ಒಣಸಾಂಡ್ ಮಾರ ಮೀನ್ ತಿಂದಾರಿ ಇರು ಬರ್ಸ ಐಕ ಬನ್ನಿ ಅಂದಿಯೇ ಸತೀಶನ್ನ ಬರ್ಸ ಬರೋಂದುಂಡಿತ್ತೆ ಯಾಕಡೆ ಸುಮಾರು ಬರ್ತು ಬರ್ಸ ಇಜ್ಜಿ ಇತ್ತೆ ಬರೋ ಒಂದುಂಡು ಬಾಲೆ ಜೆತ್ತೆ ಜ್ಯೋತಿ ಅಕ್ಕ ಬಾಲೆ ಗುಡ್ ನೈಟ್ ಬಾಲೆ ಗುಡ್ ನೈಟ್ ರುಲ್ಲೆ ಅಕ್ಕ ಇಜ್ಜಿ ಆಲ್ ಅವಳು ಕುಲೊಂದೋಳು ಅದೇ ಬರ್ಸ ಹೊತ್ತನಾತ ಪೋಯಲ್ಲ ಅಲ್ಲಿ ಯಾನವ್ರಿ ಮೂಲ ಕುಲೊಂದೆ ನಾಲ್ ಪೋದ ಹತ್ತನ ಬರ್ಸೋಗು ಹಾಲು ಅಂಚನೆ ಎನ್ನಕ ಐಟ್ ಮೊಬೈಲ್ ಕೊಡ್ತು ಬೋಪುನು ಮಾರ್ರೆ ಯಾನ್ ಮೂಲ ಬರ್ಸ ಹತ್ತನೆಲ್ಲ ಕುಲೋ ನೋಡು ಬಿದ್ದಾಯಿ ಈರ್ಡ ಕೋಪಾಗೇನಾ ಎರಡ ಕೋಪಂಡ ಎಡ್ಡೆ ಅಂಡು ಕೋಪಂಡ ಎಡ್ಡೆ ಅತಿ ಎಂಕು ಕೋಪ ಆಂಡಾನೆ ಎಡ್ಡೆ ಎನ್ನಡ ಕೋಪಂಡ ಬಾರಿ ಖುಷಿ ಎಂಕ್ ಏರ್ಲೆಜ್ಜತೆ ಕೇನಾಗ್ಲು ನಮ್ಮ ಬಕ್ಕ ಬಿಂದಾಸ್ ಇಪ್ಪೋಲಿ ಅತಿ ಮುಂಚ ಇಜಿನ ಪೂರ ವಾಡು ಒಡೆ ಪೋಯಾರು ಒಡೆ ಬತ್ತಾರು ಇನ್ನ ಅಲ್ಪರು ಓಲುಲ್ಲಾರು ಪೂರ ವಾಡು ಕೋಪಂಡ ರಗಾಲೆಜ್ಜಿ ನಮ್ಮ ಆತಕ್ಕೆ ನಮ್ಮನೆ ಹೌದಾ ಹೇಗಿ ಅವು ಅಂಚಾನೆ ಕೋಪಂಡ ಎಡ್ಡೆ ಏರ್ಲ ಕೇನಾಗ್ಲಿಜ್ಜಿ ರಗಾಲೆಜ್ಜಿ ಏರ್ನ ಕಿರಿಕಿರಿಲೆಜ್ಜಿ ಸತೀಶನ್ ಎಲ್ಲಾರ ಜ್ಯೋತಿ ಅಕ್ಕ ಇತ್ತೆ ಬರ್ಪುಂಡು ತೂಲೆ ಬರ್ಸ ಬೊಲ್ಲ ಇರೆಗು ಒಂಜಿ ದಾಯಗು ಬೇಜಾರು ಅಂದಿಯೇ ಮದಿಮೆ ಅವರಾಗ ಬಲ್ಲಿ ಅಂದಿಯೇ ನನ್ನ ಮದಿಮೆ ಅವರಾಗ ಬಲ್ಲಿ ನನ ಅಪ್ಪುಜಿ ಜ್ಯೋತಿ ಅಕ್ಕ ಮದಿಮೆ ಇರು ಪನ್ನೆ ಅಡ್ಡೆ ನನ್ನ ಮದಿಮೆ ಅಪ್ಪುಜನ್ ಅವೇ ಜ್ಯೋತಿ ಅಕ್ಕ ನನ್ನ ಮದ್ಮೆನೆ ಅಪ್ಪುಜಿ ಅಲ್ಲೇ ಜ್ಯೋತಿ ಅಕ್ಕ ಇರ್ ಬರ್ಸ ಇಜ್ಜಿ ಬಂಡರತ್ತ ಇತ್ತೆ ತುಲೆ ಬರ್ಸ ಬೊಲ್ಲ ಬರ್ಪುಂಡಿಗೆ ಇರೆಗೊಂದು ದಾಯಿ ಬೇಜಾರು ಅವಡು ಪನೊಂದುಲೇರು ಸತೀಶನ್ನೇ ಯಾನ್ ಸತೀಶನ್ ಇಜ್ಜೇರು ಲೆಕ್ಕ ಮಾಡ್ದ ಮರ ಯಾರು ಉಳ್ಳೇರು ಕೆಬಿಕೊರೊಂದಿತ್ತೇರು ನನ್ನ ಮದಿಮೆನೆ ಪೂಜಿ ದಮ್ಮ ನನ್ನ ಮದಿಮೆ ಪೂಜೆ ಓಕೆ ಒಂಜಿ ಯಾವತ್ತೆ ಇತ್ತೆ ಒಂಜೆ ಆತು ನೀ ನಾನೊಂಜೆ ಆ ಪೂಜೆ
ಸತೀಶನೇ ನಾನಾ ಬೊಡ್ಚಿ ಮನಂದ್ರೆ ಅಂದಿಯ ನಾನಾ ಬೊಡ್ಚಿ ಬೋಡಿತ್ತನ ದಾಯ ಆತೆಂದ ಆತಂಡಿತ್ತೆ ಒಂಜಿ ದಾಯ ಆತೆಂದ ಆತಂಡು ಅಲ್ಲ ಜ್ಯೋತಿ ಅಕ್ಕಲ ಬಿದಾಡೇರು ಬಾಯ್ ಗುಡ್ ನೈಟ್ ಬನಂದುಲ್ಲೇರು ಎಂಚಿನ ಮಾರೆ ಇರ್ಲಾ ಈತ್ ಬೇಗನೆ ಗುಡ್ ನೈಟ್ ಬನ್ಪುನಾ ಎಂಕಿತ್ತೆ ಬರ್ಚೀರ್ನ ಗುಡ್ ನೈಟ್ ಇರೇ ದೀವಲ್ಲೇವು ಎಂಕೀರ್ನ ಗುಡ್ ನೈಟೇ ಬರ್ಚಿ ಎಲ್ಲ ಆಡು ಎಲ್ಲ ಅಂಜಾವಾಡು ಎಂಕೀರ್ನ ಗುಡ್ ನೈಟೇ ಬರ್ಚಿ ಪಿರದೇತನ್ಲೆ ಗುಡ್ ನೈಟ್ ಅವು ಇರೇಗೆ ಅಂಡು ಗುಡ್ ನೈಟ್ ಇರೇಗ ಬರ್ಸ ಇತ್ತೆ ಬತ್ತನತ್ತು ಬರ್ಸ ಎಕಾಡು ಸುರ ಆತನು ಬರೊಂದೇ ಉಂಡು ಇತ್ತೆ ಬತ್ತನತ್ತು ಇರು ಬರೊಡ್ಡ ದುಂಬೆ ಬರ್ಸವೈದುಂಡು ಅವೇ ಲೈಕ್ ಬೋಡೆ ಲೈಕ್ ಬರ್ಚಿ ಜ್ಯೋತಿ ಅಕ್ಕ ಲೈಕ್ಲ ಬರ್ಚಿ ಗುಡ್ ನೈಟ್ಲ ಬರ್ಚಿ ಲೈಕ್ಲ ಬರ್ಚಿ ಇರು ಕೇಂದು ಏತು ಕೊರುವಾರು ಇರು ಇಲ್ಲಡೆ ಬತ್ತನ ಲಂಚನತ್ತೆ ಮಾರ್ರೆ ಬೋಡೆ ಎಂದೇ ಕೊರುವಾರು ಸುಜಾತಕ್ಕ ಎನ್ನ ವನಸ್ ಆಂಡೆ ಯಾರನ ವನಸ್ ಎಂಕಲ್ನ ವನಸ್ ಆಂಡು ವನಸ್ ಆಂಡ್ ಸುಜಾತಕ್ಕ ಜ್ಯೋತಿ ಅಕ್ಕ ಬಾಯ್ ಬಾಯ್ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಜ್ಯೋತಿ ಅಕ್ಕಲ ಬಾಯ್ ಅವೇ ಗುಡ್ ನೈಟ್ ಎಲ್ಲೆ ಬಲೆ ಎಲ್ಲ ಸಂಡೇ ಐತೆ ಸ್ಪೆಷಲ್ ದಾಲ ಉಂಡ ತೂಕ ಎಲ್ಲ ಅವೇ ಇತ್ತೆ ಬತ್ತೀನಿ ಅತ್ತ ಎಕಡೆ ಬೈದ್ದೀರಿ ಸುಜಾತಕ್ಕ ಇತ್ತೆ ಬತ್ತೀನಿ ಈರತ್ತೆ ಸುಜಾತಕ್ಕ ಬತ್ತದ ಏತು ಪೊರ್ತಾಂಡು ಗೊತ್ತುಂಡೆ ಇರೇಗ ಇತ್ತೆ ಗೊತ್ತಾಯ್ನ್ಯಾ ಸುಜಾತಕ್ಕ ಬತ್ತದ ಬಾರಿ ಬರ್ತಾ ಸುಜಾತಕ್ಕನ ಮಗಕ್ಕ ಇಂಜಿನಿಯರ್ ಜಾಬ್ ಆಂಡಿಗೆ ಜ್ಯೋತಿ ಅಕ್ಕ ಸುಜಾತಕ್ಕನ ಮಗಕ್ಕ ಇಂಜಿನಿಯರ್ ಜಾಬ್ ಆಂಡ್ಗೆ ಪಾರ್ಟಿ ಎರಡನೇ ನೋಡು ಕೇನ್ಲ ಎರಡನೇ ಸುಜಾತಕ್ಕ ಪಾರ್ಟಿ ಅಪ್ಪಗೆ ಜ್ಯೋತಿ ಅಕ್ಕ ಕೇನಂದುಲ್ಲೇರು ಓ ಸುಜಾತಕ್ಕ ಉಲ್ಲಾರ ಹಾಯ್ ಜ್ಯೋತಿ ಬನಂದುಲ್ಲೇರು ತುಲೇ ಸುಜಾತಕ್ಕ ಜ್ಯೋತಿ ಅಕ್ಕ ಹಾಯ್ ಜ್ಯೋತಿ ಪಂಡೇರು ಸುಜಾತಕ್ಕ ಅಲ್ಲೇ ಜ್ಯೋತಿ ಅಕ್ಕ ಕೇನಂದುಲ್ಲೇರು ಪಾರ್ಟಿ ಅಪ್ಪ ಅಂದು ಪನ್ಲೆ ಯಾರೇಗು ಪಾರ್ಟಿ ಅಪ್ಪ ಪನ್ಲೆ ಎಂಕುಲ್ಲ ಬರ್ಪ ಏಪ ಪಾರ್ಟಿ ಪನ್ಲೆ ನಾಗೇಶನ ಸೋಡ ಸರ್ಬತ್ ಒಂಜಿ ಮುಗ್ಗಿ ಜತ ಮಾರ್ರೆ ಅತ್ತೆ ನಾಗೇಶನ್ನ ಸೋಡ ಸರ್ಬತ್ ಒಂಜಿ ಮುಗಿಪ್ಪು ಜರತ್ತೇರು ಹಾಯ್ ಸತೀಶ್ ಪನಂದುಲೇರು ಸುಜಾತಕ್ಕ ಸತೀಶನ್ನ ಇಜ್ಜೇರಿ ಸುಜಾತಕ್ಕ ಸತೀಶನ್ನೇ ಉನಸ್ಸುಗ್ ಪೋಯೇರು ಸುಜಾತಕ್ಕ ಪಾರ್ಟಿ ಅಪ್ಪ ಅಂದ್ ಕೇನಂದುಲ್ಲೇರು ತುಲೇ ಜ್ಯೋತಿ ಅಕ್ಕ ಕೇನಂದುಲ್ಲೇರು ಪನ್ಲೆ ಸುಜಾತಕ್ಕ ಪಾರ್ಟಿ ಏಪಾಯೆ ಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ ಕೇನಂದುಲ್ಲೇರು ಪಾರ್ಟಿ ಏಪ ಕೇರು ಮನಿಪ್ಪು ಜರತ್ತ ಸುಜಾತಕ್ಕ ಉಲ್ಲಾರ ಇಜ್ಜಾರ ನಾಗೇಶನ್ನ ಥ್ಯಾಂಕ್ ಯು
ಗಂಗಸರಾವ ಜ್ಯೋತಿ ಅಕ್ಕ ಗಂಗಸರಾವಾಗೆ ಜ್ಯೋತಿ ಅಕ್ಕ నాగేశన్నకేనందులేరు గంగసరావాకేనందులేరు పార్టీ ఇచ్చిండ ఎంకుల్ పోప్ప ఇరు దూరం పరి జ్యోతి అక్క పార్టీ ఇచ్చిండ పార్టీ ఇచ్చిన దూర పోపారు ಅವು ಅರೆ ಗ್ಯಾಂಡ್ ನಾಗೇಶ್ ಅನ್ನ ಅವು ಇರೇ ಗ್ಯಾಂಡ್ಗೆ ಗಂಗಾ ಸರ್ ಇರೇ ಗ್ಯಾಂಡ್ ಪನೊಂದುಲೇರು ಜ್ಯೋತಿ ಅಕ್ಕ ಗಂಗಾ ಸರ ಪರ್ಲೆ ಇನಿ ಶನಿವಾರ ಅತ್ತಿ ಬೊಡಾಯಿನ ಆತು ಪರ್ಲೆ ನಾಗೇಶ್ ಅನ್ನ ಮನೆ ಪಂಜ್ చెప్పులే చెప్పులే జ్యోతి అక్క పోలే గంటే ఒరంబారే కరీని చెప్పులే పోలే నాగేశ్ అన్న థ్యాంక్ యూ ನನ್ನ ಯಾಲ್ಲ ಒಂಜಿ 5 ನಿಮಿಷ ಆತಿ ಬೊಕ್ಕ ಲೈವ್ ಎಂಡ್ ಮಲ್ಪುನ್ನ 5 ನಿಮಿಷ ಉಲ್ಲೆ ಸುಜಾತ ಅಕ್ಕಡ ಕೋಪ ಪನೊಂದುಲೇರು ಜ್ಯೋತಿ ಅಕ್ಕ ಅಂದೆ ಸುಜಾತ ಅಕ್ಕ ಅವು ಯಾರು ಎಕಾಡ್ ಇತ್ತೇರು ಆರ್ನ ಕಮೆಂಟ್ ಬರ್ನ ಬಾರಿ ಲೇಟ್ ಆಪುನು ಮಾರೆ ನಮ್ಮ ಇತ್ತದಲ್ಲ ಕೇಂಡ ಅವು ಕೆಲವು ಟೈಮ್ ಆಯಿ ಬೊಕ್ಕ ರಿಟರ್ನ್ ಬರ್ಪುಂಡು ದಾದ ಅಂದ್ ಗೊತ್ತುಜ್ಜಿ ಬಾರಿ ದೂರಡುಲ್ಲೇರು ಅಂದಾರು ಇರು ಕೋಪ ಮಲ್ಪೋರ್ಚೆ ಜ್ಯೋತಿ ಅಕ್ಕ ಆರು ಪಾರ್ಟಿ ಕೊರುವೆರು ಆರು ಎಡ್ಡೆ ಜನ ಸುಜಾತ ಅಕ್ಕ ಎಡ್ಡೆ ಅಕ್ಕಾರು ಅವೇ ಜ್ಯೋತಿ ಅಕ್ಕ ಸುಜಾತ ಅಕ್ಕ ಎಡ್ಡೆ ಅಕ್ಕ ಆರು ಪಾರ್ಟಿ ಕೊರುವೆರು ಅವೇ ಒಂಚೂರು ವೈಟ್ ಮಲ್ಪ್ಲೆ ಕೊರುವೆರು ಆರು ಎಡ್ಡೆ ಅಕ್ಕಾರು ಅಂಚಪುರ ಕೊರಂದೆ ಕುಲ್ಲುಜೇರು ಎಂಕ್ ಕೈತಾಲು ಉಲ್ಲೇರಿ ಯಾರು ಅಂದ ಮಾರೆ ನಿಗಿಲು ಇಲ್ಲಿ ಕೈತಾಲ ಇರ್ಲ ಮಟ್ಟುದಾರೆ ನಂದ ಪಂಡ ಏರೇ ಗೊತ್ತು ನಿಕ್ಲೆಗೆ ಗೊತ್ತು ಮಾರೆ ನಿಗಿಲ್ ಪೂರ ಓಲ್ ಪೂರ ಉಲ್ಲಾರ ಮೊಕ್ಕ ಅಂಚೆ ಮೀನು ಪತ್ತೊಂದು ಇಪ್ಪರ ಪುಂಡತೆ ಅಂದ ಪೊನ್ನು ತೂಲೆ ಅವೇ ಅಲ್ಲೇ ಜ್ಯೋತಿ ಅಕ್ಕ ಪಾರ್ಟಿ ಕೊರ್ಪೇರ್ಗೆ ಇಲ್ಲಗೆ ಪೋಡ್ಗೆ ಜ್ಯೋತಿ ಅಕ್ಕ ಉಲ್ಲಾರ ಸುಜಾತ ಅಕ್ಕ ಪಾರ್ಟಿ ಕೊರ್ಪೇರ್ಗೆ ಯಾರನ್ನ ಇಲ್ಲಗೆ ಪೋಡ್ಗೆ ಜ್ಯೋತಿ ಅಕ್ಕ ಇಜ್ಜೇರ ಅಂದ ಮಾರೆ ಉಲ್ಲೇರು ಏರೆಗೆ ಪೊನ್ನು ಎಂಕಿಯ ಜ್ಯೋತಿ ಅಕ್ಕ ಸುಜಾತ ಅಕ್ಕ ಒಂಜಿ ಮಟ್ಟದ ಪೊನ್ನು ತುಪ್ಪಿರ್ಗೆ ಒಟ್ಟಿಗೆ ಮೀನು ಬತ್ತಾರೆ ಆಪುಂಡತಿ ಅಂಚ ಆವು ಪಂಡೇನ್ ಮೀನು ಬತ್ತಾರಯ ಎಂಕೆ ಜ್ಯೋತಿ ಅಕ್ಕ ಉಲ್ಲೆ ಬಂದು ಉಲ್ಲಾರೆ ತುಲೆ ಸುಜಾತ ಅಕ್ಕ ಪಾರ್ಟಿ ಕೊರ್ಪೇರ್ಗೆ ಜ್ಯೋತಿ ಅಕ್ಕ ಕಾರಣ ಇಲ್ಲಗೆ ಪೋಡ್ಗೆ ಅವೇ ಇರೇ ಪಾರ್ಟಿ ಬೋರ್ಡ್ ಅಂಡ ಸೀದಾ ಸುಜಾತ ಅಕ್ಕನ ಇಲ್ಲಗೆ ಪೋಲೆ ಅಲ್ಲ బౌల ఆవియే జ్యోతి అక్క పొన్న అండు బౌల ఆపుండు మగవీర అండదానే పొన్నత్త జాతిపు రడ్డే జాతిపు నాన్ల పొన్నుల ఆ పుదార్ మాత్ర దీతును బొక్క అవుర కేన రెజ్జి పొన్ను ఇత్తుండా ఆవే ఓకే మనం ఓకే ಮೀನು ಪತ್ತಂಡ ಒಟ್ಟಿಗೆ ಹೋದು ಮೀನು ಬತ್ತಾರಾಪನ್ ಬೊಕ್ಕ
ಓಕೆ ನಾನೊಂದು ಜಾಲೆ ಅವು ಮೀನು ಬರ್ತಾರೆ ಮಟ್ಟದ ಮೀನು ಬರ್ತಾರ. ಆಲ್ ದಿ ಬೆಸ್ಟ್. ಓಹೋ ಆಲ್ ದಿ ಬೆಸ್ಟ್ ಪಂಡದಾವಣ ಮಾರೆ ಜ್ಯೋತಿ ಅಕ್ಕ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಥ್ಯಾಂಕ್ಸ್ ಜ್ಯೋತಿ ಅಕ್ಕ. ಸುಜಾತಕ್ಕ ಬಾಯ್ ಬಂದಿಲ್ಲ ಬಾಯ್ ಸುಜಾತಕ್ಕ ಈತ ಬರ್ತು ಲೈವ್ ಬತ್ನಾಯಕ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಇರೇಗವೇ ಸುಜಾತಕ್ಕ ಲೈಕ್ ಕೊಡ್ತಾರತ್ತೆ ಕೊರ್ಜಾರ್ಡ್ ಒಂಜಿ ರಡ್ಡು ಕೊರ್ದು ಬೋಲೆ ಅವೇ ಒಂಜಿ ರಡ್ಡು ಹೆಚ್ಚ ಕೊರ್ಲೆ. ಬಾಯ್ ಇರೇಗಲ ಗುಡ್ ನೈಟ್ ಸುಜಾತಕ್ಕ. ಜ್ಯೋತಿ ಅಕ್ಕಗಲ ಬಾಯ್ ಗುಡ್ ನೈಟ್. ಎಲ್ಲೇ ಬಲ್ಲೆ ಅವೇ ಲೈವ್ಗು ಎಲ್ಲ ಜಾಯ್ನ್ ಆಲೆ ಎಲ್ಲ ಲೈವ್ಗು ಬಲ್ಲೆ ಮಾತಿರ್ಲ ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪನು ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್. ಲೈವ್ಗು ಬತ್ತನ ಮಾತೆರೆಗ್ಲ ಗುಡ್ ನೈಟ್ ಮಾತೆರೆಗ್ಲ ಥ್ಯಾಂಕ್ಸ್. ರಡ್ಡು ಈರ್ನ ಬೆರಿಕ್ ಬೆರಿಕ್ ಹತ್ತು ಮಾರೆ ಲೈಕ್ ಕೊರ್ಲೆ ರಡ್ಡು ಬನ್ನಿ ಇರಂಜೇತ ಹಾಕುವಾರ ಮಾರೆ ಪಾಪದಾಗ್ಲಿತ್ತನ ಪೆಟ್ಟೆ ವಾಡ್ನತ ಇರು ಜ್ಯೋತಿ ಅಕ್ಕ ದಾದ ಮಾರೆ ಇರು ವಸಂತನ್ನೇ ಬತ್ತೇರು. ಓಕೆ ಬ್ರದರ್ ಬಂದಿಲ್ಲೇರು. ಓಕೆ ಓಕೆ ವಸಂತನ್ನ ಒಂಜಿ ಲೈಕ್ ಕೊರ್ಲೆ ವಸಂತನ್ನವೇ ಬತ್ತಾರತ ಇರು ಬರ್ನ ಲೇಟ್ ಆಂಡ ಅಂದು ವಸಂತನ ಒಂಜಿ ಲೈಕ್ ಕೊರ್ಲೇವೆ ಒಂದು ಲೈಕ್ ಕೊಡಿ ವಸಂತನ್ನ. ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್. ಯಾನ್ ಜೋರುಲ್ಲೇನಾ ಇರು ಜೋರೆ ಬೊಕ ಎಂಚಿನ ಕೇಂದ್ರ ರಡ್ಡು ಬೆರಿಕು ಅನ್ಪಾರು ಇರು ಜೋರ್ ಆಯ್ತ ಕುಡ್ಯಾನ ಅವನ್ ಬಾಯ್ ಬಿಡ್ದು ಪನೋಡ ಇರು ಜೋರೊಂದು ಒಂದು ಮಾರ್ರೆ ಯಾನ ಪಾತರ್ನಗಿರೆ ಗೊತ್ತಾಪುಜ ಕೂಡ ಬಾಯ್ ಬಿಡ್ದೆ ಪನೋಡ ಇರು ಜೋರೊಂದು. ವಸಂತನ ಲೈಕ್ ಕೊರಿಯಾರ ನಾವು ಯಾನ್ ಪಂಡಿಜನ ಇರು ಮೀನು ತಿನ್ಪುನು ತೆಲಿಪ್ಪುನು ಮಾರೆ ಬಂಗುಡೆ ತಿನ್ಪಾರು ಬಂಗುಡದ ಲೆಕ್ಕನೇ ತೆಲ್ಪುವಾರು ಬಂಗುಡದ ಲೆಕ್ಕನೆ ತೆಲ್ಪಿಯರು ಜ್ಯೋತಿ ಅಕ್ಕ. ಈರು ಆವಲಿ ಪನಂದುಲೇರು ಜ್ಯೋತಿ ಅಕ್ಕ ದಾದೆ ಆವಲಿ ಅಲ್ಲೇ ಜ್ಯೋತಿ ಅಕ್ಕ ಕೇನಂದುಲ್ಲೇರಿ ಸುಜಾತ ಅಕ್ಕ ಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ ಒಲ್ಪ ಮಟ್ಟುಡು ಯಾನ್ ಪಾಪಯೇ ಇರು ಪಾಪನಾ ಇರು ಪಾಪನ ಹೆಂಗೆ ಗೊತ್ತೇ ಅಜ್ಜಿ ಮಾರೆ ಜ್ಯೋತಿ ಅಕ್ಕ ಈರ್ನ ಒಲ್ಪಾಗೆ ಮಟ್ಟುಡು ಕೇನಂದುಲ್ಲೇರು ಸುಜಾತ ಅಕ್ಕ ಆರು ಮಟ್ಟುಡು ಅತ್ತಿಯೇ ಸುಜಾತ ಅಕ್ಕ ಆರು ಬೊಟ್ಟುಡಿಪ್ಪುನು ಸುಜಾತ ಅಕ್ಕ ಆರು ಮಟ್ಟುಡಿಜ್ಜೇರು ಜ್ಯೋತಿ ಅಕ್ಕ ಬೊಟ್ಟುಡಿಪ್ಪುನು ಅವಳು ಮಟ್ಟುಡು ಈರು ಮಾತ್ರ ಇಪ್ಪುನು. ಅಲ್ಪನೆ ಕೈತಾಲಿಗೆ ಅವೇ ಬೊಟ್ಟುಡತ್ತೆ ಸುಜಾತ ಅಕ್ಕ ಮಟ್ಟುಡು ಜ್ಯೋತಿ ಅಕ್ಕ ಬೊಟ್ಟುಡು. ಬೊಟ್ಟುಡೀರೆ ಇಪ್ಪುನಿಗೆ ಆತ ಈರಾತ ಮಟ್ಟುಡಿ ಇಪ್ಪುನಾರು ಬೊಟ್ಟುಡಿ ಇಪ್ಪುನ ಈರಾತ ಮಾರೆ ಅಲ್ಪನೆ ಕೈತಾಲ್ ಬೊಟ್ಟು ಇಪ್ಪುನತ ಮಟ್ಟದ ಬರೀ ಇಟ್ಟು ಬೊಟ್ಟುಗೆ MK ಗರ್ಲ್ ಹಾಯ್ ಹಾಯ್ MK ಗರ್ಲ್ ಹಾಯ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತನಂದ ಅತೇರು MK ಗರ್ಲ್ ಹಾಯ್ ಎಂಚೋಲ್ಲರು ಒನಸಂಡಿ ಜ್ಯೋತಿ ಅಕ್ಕ ಸುಭಾಷ್ ನಗರ ಸುಭಾಷ್ ನಗರ ಡಿಪ್ಪುನೇರು. ಓಕೆ ಓಕೆ ಜ್ಯೋತಿ ಅಕ್ಕ MK ಗರ್ಲ್ ಹಾಯ್ ಪನಂದುಲ್ಲೇರು ಹಾಯ್ MK ಎಂಚೊಲ್ಲರು ಒನಸಂಡೆ ಲೈವ್ ಒಂಜಿ ಲೈಕ್ ಕೊರ್ಲೇವೆ MK ಗರ್ಲ್ ಲೈವ್ ಒಂಜಿ ಲೈಕ್ ಕೊರ್ಲೇವೆ ಒನಸ್ ಆಂಡಿ MK ಈರ್ನಾಂಡೆ
ಎಂಕೆ ಈರ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆಗ್ತದಾಡ ಚಾನೆಲ್ ಕೊಂಚ ಕನೆಕ್ಟ್ ಆಲೆ ಈರ್ನ ಚಾನೆಲ್ ಉಂಡತೆ ಎಂಕಲ್ನ ಚಾನೆಲ್ ಕೊಂಚ ಕಮೆಂಟ್ ಆದ್ ವಿಡಿಯೋ ಕೊಂಚ ಕಮೆಂಟ್ ಪಾಡ್ಲೆ ಇರೆಗ್ಲ ಬೊಕ್ಕ ಗಿಫ್ಟ್ ಪಿರ ರಿಟರ್ನ್ ಕೊರ್ಕ ಗೊತ್ತಾಂಡ ಇರೆಗ್ ಏರ್ ಪಂಡದ ಇಜ್ಜಿ ಎಂಕೆ ಏವೆಂದು ಗೊತ್ತಾತುಜಿ ಇರು ಎಂಕಲ್ನ ಚಾನೆಲ್ಗೆ ಪೋದು ವಿಡಿಯೋ ಕೊಂಚ ಕಮೆಂಟ್ ಪಾಡ್ಲೆ ಚಾನೆಲ್ ಕನೆಕ್ಟ್ ಆತುಜಡ ಕನೆಕ್ಟ್ ಆಲೆ ಈರು ಏರೆಂದು ಗೊತ್ತಾತುಜಿ ಪೊನ್ನು ತುಯ್ಯ ಏಪ ಬರ್ಪಾರಿ ಪೊನ್ನು ತೂದಾಂಡೆ ರಾತ್ ಬಕ್ಕ ಇರೇನ್ ತುಯ್ಲೆಕ್ಕ ಇಜ್ಜಿ ಎಂಕೆ ಎಂಕೆ ಇರೇನೆ ತುಯ್ಲೆಕ್ಕ ಇಜ್ಜಿ ಪೊನ್ನು ತುಯ್ಯಾರ ಸುಜಾತಕ್ಕ ಏಪ ಬರೋಡು ಇರೆ ಪಲ್ಲೆ ಅನಿ ಬರ್ಕ ಈರ್ ತೂತಾರೆ ಎಂಕೆ ಜ್ಯೋತಿ ಅಕ್ಕ ಇರ್ ಬಲೆ ಫಿಕ್ಸ್ ಮಲ್ಪಾರ ಗವಿ ಜ್ಯೋತಿ ಅಕ್ಕ ಏಪಂದ್ ಪನ್ಪೆ ಇರ್ ಬಲೆ ಅವಿ ಇರ್ ಅಲ್ಪನ ಇಪ್ಪನತೆ ಕೈತಾಳ್ದೆ ಬೊಟ್ಟುಡು ಇರ್ ಬೊಟ್ಟುಡು ಇಪ್ಪನತ ಏಪಂದ್ ಪನ್ಪೆ ಆನಿ ಬತ್ತಾರ್ಡಾಂಡ್ ಇರ್ ತೂತಾರ ಅಮ್ಕೆ ಓಕೆ ಓಕೆ ಇರೇರ್ ಮಲ್ಲೆ ಮೀನೆ ತುಂಬನ ಪೊನ್ನು ಆವತ್ತ ಮೀನು ತುಂಬುನ ಪೊನ್ನು ಲಾವಿಯೇ ಎಂಕ್ಲೆ ಕೊಟ್ಟಾರೆ ಮೀನ್ ಇತ್ತಂಡಾಂಡ್ ಸುಜಾತಕ್ಕ ಎಂಕ್ಲೆ ಕೊಟ್ಟಾರೆ ಮೀನ್ ತಿಕ್ಕಂಡಾಂಡ್ ಆತೆ ಮೀನು ತುಂಬುನ ಲಾವು ಮೀನು ಪತ್ತುನ ಪೊನ್ನು ಲಾವು ಸುಜಾತಕ್ಕ ಹಾ ಹಾ ಪನಂದುಲ್ಲೇರು ಈರ್ ದಾದೆ ಹಾ ಪಂಪರ ಇರೆಗ್ ಗೊತ್ತಿಪ್ಪೊಡು ಇಜ್ಜಿ ಎಂಕೆ ಗರ್ಲೆ ಹೆಂಗ್ ಗೊತ್ತುಜಿ ರೇರೆಂದು ಗೊತ್ತುಜಿ ರೇರೆಂದು ಇರೇ ಪನ್ಲೆ ಈರ್ ಏರೆಂದು ಪಂಡ ಗೊತ್ತಾವು ಇಜಿಂದ ಗೊತ್ತಾವಂದು ಇರು ಚಾನೆಲ್ ಕೊಂಚ ವಿಸಿಟ್ ಆಲೆ ಅವೇ ಅಪ್ಪು ತುಳು ವ್ಲಾಗ್ಸ್ ಕೊಂಚ ವಿಸಿಟ್ ಆದ್ ವಿಡಿಯೋ ಕೊಂಚ ಕಮೆಂಟ್ ಮಾಡ್ಲೆ ಈರ್ನ ಚಾನೆಲ್ ಎತ್ತಂಡ ಇರೇನ ಚಾನೆಲ್ ವಿಸಿಟ್ ಆಪ ಎಂಕುಲು ಗಿಫ್ಟ್ ಕೊರ್ಪ ಅಕ್ಕ ಉಲ್ಲಲ್ ಮುಲ್ ಬರ್ಸ ಬತ್ತುಂಡಿ ಅಂಚ ಲಂಚ್ ಪೋಯಲಿತ್ತೆ ಬರ್ಸ ಜೋರ್ ಬರ್ಸ ಬರೊಂದುಂಡು ಈರ್ನವರುಡು ಬರ್ಸ ಇಜ್ಜೆ ಎಂಕೆ ಚಾನೆಲ್ ತೂಪೆ ಇರ್ನ ಎನ್ನ ಚಾನೆಲ್ ಇಜ್ಜೆ ಅಣ್ಣ ಇರ್ನ ಚಾನೆಲ್ ಇಜ್ಜೆ ಮೀನ್ ಪತ್ತುನ ಪೊನ್ನು ಅಂಡ ಕಡಲ್ಗೆ ಪೋಡು ಕಡಲ್ಗೆ ಪೋಯ್ ಸುಜಾತಕ್ಕ ಕಡಲ್ಡೆ ಉಂಡ ತೂಕ ಪೊನ್ನು
ಚಾನೆಲ್ ತೂಪೆ ಎನ್ನ ಚಾನೆಲ್ ಇಜ್ಜಿ ಅಣ್ಣ ಪನಂದುಲ್ಲೇರಿ ಎಂಕಿ ಸುಜಾತಕ್ಕ ಈರ್ ಕಟಪಾಡಿಗೆ ಬರ್ಪುಜಾರಿ ಹಾ ಯಾನ್ ಪೋತೆ ಕಟಪಾಡಿಗೆ ಜ್ಯೋತಿ ಅಕ್ಕ ಲೈವ್ ಇಲ್ಲಿ ಬರ್ಪೆದಾರ್ ಕಮೆಂಟ್ ಮಾಡಿ ವಿಷಯ ಕಮೆಂಟ್ ಪಾಡ್ದಲ್ಲ ಇನ್ನೇ ಫಸ್ಟ್ ಟೈಮ್ ಕಮೆಂಟ್